ಪ್ರಾರ್ಥನೆಯನ್ನು ಆರಂಭ ಮಾಡಲಿಕ್ಕಿದ್ದೇವೆ. ಪ್ರಾರ್ಥನೆಯನ್ನು ಕುಮಾರಿ ಗಾನ್ವಿ ಮತ್ತು ಭುವಿಕಾ ಇವರು ಪ್ರಾರ್ಥನೆಯನ್ನು ಮಾಡಲಿಕ್ಕಿದ್ದಾರೆ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಪಾಶಾಂಕುಶಧರ ಪಾಪ ವಿಮೋಚನ ಪಾಶಾಂಕುಶಧರ ಪಾಪ ವಿಮೋಚನ. ರಕ್ಷಿಸು ಎಮ್ಮನು ಗಜಾನನ ರಕ್ಷಿಸು ಎಮ್ಮನು ಗಜಾನನ. ಪಾಶಾಂಕುಶಧರ ಪಾಪ ವಿಮೋಚನ ರಕ್ಷಿಸು ಎಮ್ಮನು ಗಜಾನನ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಲಂಬೋದರನೆ ನಂಬಿದೆ ನಿನ್ನ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಪಾರ್ವತಿ ವರಸುತ ಗಜಾನನ ಪಾಲಿಸು ಎಮ್ಮನು ಗಜಾನನ. ಸ್ವಾಗತ ಮಲ್ಪರ ಜೀವನ್ ತೊಕ್ಕೊಟ್ಟು ಮೇರೆ ಬರಂದುಲ್ಲರು ಸುರಕಾದ ಮಾಗಣದ ಒಡೆಯನೆಂಚಿನ ಶ್ರೀ ಸೋಮನಾಥ ದೇವರನ್ನ ಮನಸಾರ ಪ್ರಾರ್ಥನೆ ಮಂತೊಂದು ಅವಲಕ್ಕನೆ ಈ ಸ್ಥಳ ಸಾನ್ನಿಧ್ಯದ ಮಾತ್ರೆಗಳ ಇಂಬು ಕೊರ್ಪುನಂಚಿನ ಶ್ರೀ ಮಲ್ರಾಯ ಅವಲಕ್ಕನೆ ಬಂಟ ಜುಮಾದಿ ಅಂಚಿನ ನಾಗದೇವರನ್ನ ಮಾತ ತರತಗ್ಗದ ಪ್ರಾರ್ಥನೆ ಮಂತೊಂದು ಅವಲಕ್ಕನೆ ನಮ್ಮ ಉರುಡುಪುನಂಚಿನ ಮಾತ ದೈವ ದೇವರನ ಕ್ಲಿನ ನೆನವರಿಕೆ ಮಂತೊಂದು ಇನಿ ಸುಮಾರು 80 ವರ್ಷದ ಇತಿಹಾಸ ಉಪ್ಪುನಂಚಿನ ಈ ಒಂಜಿ ಭಾರಿ ಒಂಜಿ ಪುರಾತನವೈನಂಚಿನ ದೈವಸ್ಥಾನ ಶ್ರೀ ಕ್ಷೇತ್ರ ಕೊಟ್ಟರಸ್ಥಾನ. ಈ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಅವಲಕ್ಕನೆ ಭಂಡಾರ ಮನೆತ ನಿರ್ಮಾಣ ಅವಲಕ್ಕನೆ ನನ್ನ ದುಮ್ಮದ ಮಾರ್ಚ್ ತಿಂಗಳು ನಡಪುನಂಚಿನ ಬ್ರಹ್ಮ ಕಲಶೋತ್ಸವದ ಭಾರಿ ಒಂಜಿ ಸಂಭ್ರಮದ ಒಂಜಿ ಕಾರ್ಯಕ್ರಮ. ನಮ್ಮ ಮಾತ ಊರ್ದ ಪೂರ ಭಕ್ತಾಭಿಮಾನಿಗಳು ಅವಲಕ್ಕನೆ ನಮ್ಮ ಊರ್ದ ಮಾತ ದೈವಸ್ಥಾನದ ಭಜನ ಮಂದಿರದ ಮಾತ ಸಂಘ ಸಂಸ್ಥೆದ ಪ್ರಮುಖರನ್ನ ಅಕ್ಲಿನ ಪೂರನಲ್ಲ ಅಕ್ಲಿನ ನಮ್ಮ ಈ ಒಂಜಿ ಇನ್ನಿತ ಪೂರ್ವಭಾವಿ ಸಭೆಗೆ ನಮ್ಮ ಈ ಆಡಳಿತ ಸಮಿತಿದ ಅಕ್ಲು ಪೂರ ಬಾರಿ ಒಂಜಿ ಪ್ರೀತಿಡ್ ಅಕ್ಲಿಗೆ ಆಹ್ವಾನ ಕೊಡ್ತೀನಿ ಅಂಚಿನ ನಿಮಿತ್ತಡ್ ನಿಕ್ಲಿ ಈತು ಮಲ್ಲ ಸಂಖ್ಯೆಡ್ ನಮ್ಮ ಮಾತೆಲ್ಲ ಬೈದ ಇನ್ನಿತ ಈ ಒಂಜಿ ಪೂರ್ವಭಾವಿ ಸಭೆ ಬಾರಿ ಒಂಜಿ ಯಶಸ್ವಿ ಎಂದು ಪಂಡ್ರೆ ದಯಪಂಡ ಈತು ಮಲ್ಲ ಮಟ್ಟಡ್ ಮಾತ ಒಂಜಿ ಪ್ರಮುಖರ ನಕ್ಕಲು ಈ ಒಂಜಿ ಸಭೆಗೆ ಬೈದರು. ಅಂಚಾದ ಪುನಗ ನಾನು ದುಂಬುದ ದಿನಟ್ ಆ ಒಂಜಿ ಮಲ್ರಾಯ ದೇವಸ್ಥಾನದ ಬ್ರಹ್ಮಕಲಶ ಬಾರಿ ಒಂಜಿ ಪೊರ್ಲುಡು ಬಾರಿ ಒಂಜಿ ವಿಜೃಂಭಣೆಡು ಆಪುಣು ಪಂಪಣಿಕೆ ಒಂಜಿ ಪ್ರಮುಖವೈನಂಚಿನ ಒಂಜಿ ಕಳೆ ಬೊಕ್ಕ ಒಂಜಿ ಪ್ರಮುಖವೈನಂಚಿನ ನಿದರ್ಶನ ಈ ಒಂಜಿ ಸಭೆಟ್ ತೋಜೊಂದುಂಡು. ಇನ್ನಿತ ಈ ಸಭೆ ಪ್ರಮುಖವಾದ ಬ್ರಹ್ಮಕಲಶೋತ್ಸವದ ಆ ಒಂಜಿ ಕಾರ್ಯಕ್ರಮ ಒಂಜಿ ಪುರ್ಲು ನಡಪಡು ಐತ ಒಂಜಿ ಸಮಿತಿದ ಒಂಜಿ ರಚನೆದ ಬೊಕ ಬೆತೆ ಬೆತೆ ಆ ಒಂಜಿ ಬ್ರಹ್ಮಕಲಶೋತ್ಸವದ ಬಗ್ಗೆ ಎಂಚ ನಡಪೊಲಿ ಎಂಚ ಅವಿನ ದುಂಬ್ಕೊಂಡ್ಲಿ ಬೊಕ ಆ ರೀತಿ ಮನ್ಪೊಲಿ ಪನ್ಪನ ಬಗ್ಗೆಲ್ಲ ನಿಕ್ಲ ಮಾತನ್ಲ ಪ್ರಮುಖವೈನಂಚಿನ ಸಲಹೆ ಇಂದೇನು ಪೂರ ತೆತ್ತೊಂಡ್ರೆ ಈ ಒಂಜಿ ಸಭೆನ ಎಂಕ್ಲಿ ಇಲ್ಲೇ ಆಯೋಜನೆ ಮಾಡ್ತಿತ್ತ. ಇನ್ನಿತ ಈ ಒಂಜಿ ಸಭೆತ ಪೂರ್ವಭಾವಿ ಸಭೆತ ನಮ್ಮ ಚಿರುಂಬ ಭಗವತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಂಚಿನ ಶ್ರೀ ಕಾರಣವೇರೆಲ್ಲ ಬೈದರೆ ಅರ್ಲ ದಯಮಂತದ ವೇದಿಕೆ ನಿಮಿತ್ತ ಬರೋದು ವಿನಂತಿ ಮಂತಂದಲ್ಲೇ ಈ ಒಂಜಿ ಪೂರ್ವಭಾವಿ ಸಭೆತ ಅಧ್ಯಕ್ಷತೆಯನ್ನು ಹಿರಿಯರು ಅವಲಕ್ಕನೆ ಈ ಮಲ್ರಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರು ಪಕ್ಕ ಈ ಒಂಜಿ ದೇವಸ್ಥಾನದ ಮುಲ್ಪ ಅಭಿವೃದ್ಧಿ ಕಾರ್ಯ ಆತ್ಮನ ಮಸ್ತ್ ಮುಲ್ಪದ ಕೆಲಸ ಕಾರ್ಯಗೆ ತನ್ನ ಸ್ವಂತ ಕಾಸಿನೇ ಕೊರ್ದು ಈ ಒಂಜಿ ದೇವಸ್ಥಾನದ ಅಭಿವೃದ್ಧಿಗೆ ಕಾರಣಕರ್ತರ ಹಿರಿಯರಾದ ಪುಣಂಚಿನ ಶ್ರೀಯುತ ಸುಂದರ್ ಉಳ್ಳಾಲ್ ಇನ್ನಿತ ಈ ಒಂಜಿ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಿದ್ರೆ ಅರೆಗೆ ನಿಕ್ಲ ಮಾತೆಲ್ಲ ಪರವಾದ ಈ ಒಂಜಿ ಲೇಸಿಗೆ ಯಾನು ಮೋಕಿಡು ಎದುಕೊಂಡೊಂದಿಲ್ಲ ಅರೆಗೆ ಶಾಲು ಪಾಡ್ದು ಆಡಳಿತ ಸಮಿತಿದ ಸದಸ್ಯರ ಸದಸ್ಯ ಲಕ್ಷ್ಮಣನ್ನೇ ಶಾಲು ಪಾಡ್ದು ಈ ಒಂಜಿ
ಪೂರ್ವಭಾವಿ ಸಭೆನ ಉದ್ಘಾಟನೆ ದೀಪ ಪ್ರಜ್ವಲನ ಮಂತದ ಉದ್ಘಾಟನೆ ಮನ್ಪುಣಂಚಿನಾರು ಈ ಮಲ್ರಾಯ ದೇವಸ್ಥಾನದ ಆ ಮಲ್ರಾಯ ದೇವನ ಚಾಕರಿ ಮಂತೊಂದು ಪುಣಂಚಿನಾರು ಪೂಜಾರಣ್ಯ ಎಂಚಿನ ಶ್ರೀ ಮುಂಡ ಲತೀಶ ಯಾನ ಮುಂಡ ಪೂಜಾರಿ ಅರೆಲ್ನ ನಿಖಲ ಮಾತೆಲ್ನ ಪರವಾದ ಈ ಯಾನ ಮೋಕೆಡು ಎದ್ಕೊಂಡೊಂದಿಲ್ಲ ಅರೆಗೆ ಶ್ರೀನಿವಾಸ್ ಕೊರಸನ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡ್ದು ವಿನಂತಿ ಮಂತದ ಅವಲಕ್ಕನೆ ಈ ಒಂಜಿ ಲೇಸದ ಮಿತ್ರ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾದ ಪುಣಂಚಿನಾರ ಅವಲಕ್ಕನೆ ಬಾಲಕೃಷ್ಣ ಮಂದಿರ ಕುಂಪಲ ಮುಲ್ತ ಅಧ್ಯಕ್ಷರಾದ ಪುಣಂಚಿನಾರು ಧಾರ್ಮಿಕ ಸಾಮಾಜಿಕ ಮುಂದಾಳದ ಪುಣಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ನಮ್ಮೊಟ್ಟಿಗಳ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕಡಿ ಎದ್ಕೊಂಡೊಂದಿಲ್ಲ ಅರೆಗೆ ನಿತಿನ್ ಉಳ್ಳಾಲ ಮೇರು ದಯಮಂತ ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಬಂತದಲ್ಲ. ಉಳ್ಳಾಲ ಚಾವಡಿ ಮನೆ ತಂದ ಅರ್ಚಕರ ನೆಂಚಿನ ಶ್ರೀ ಜಯಂತ್ ಭಟ್ ಉಳ್ಳರ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಸ್ವಾಗತ ಮಂತಂದಿಲ್ಲ. ಅವಲಕ್ಕನೆ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿ ಜಿಲ್ಲಾ ಸಮಿತಿದ ಉಪಾಧ್ಯಕ್ಷರಲ ಅಂಚನೆ ಕೋಟೆಕಾರ ವ್ಯವಸಾಯ ಬ್ಯಾಂಕ್ ದ ನಿರ್ದೇಶಕನೆಂಚಿನ ಶ್ರೀಮತಿ ಸುರೇಖ ಚಂದ್ರಸ್ ಆರ್ಲ ದಯಮಂತದ ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಂತದಲ್ಲ. ಇನ್ನಿತ ಈ ಒಂಜಿ ಪೂರ್ವಭಾವಿ ಸಭೆಟ್ ಶ್ರೀ ಚಿರುಂಬ ಭಗವತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಪುಣಂಚಿನಾರ ಶ್ರೀ ಮಂಜಪ್ಪ ಕಾರ್ನವರ ಈ ಒಂಜಿ ವೇದಿಕೆ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂಜಿ ಸಭೆಗೆ ಮೋಕೆಡಿ ಅನ್ನೋದು ಕೊಡೊಂದಿಲ್ಲ. ದಿನೇಶ್ ಆಲ ದಯಮಂತದ ವೇದಿಕೆದ ಮಿತ್ತು ಬರೋದು ವಿನಂತಿ ಬಂತಂದ್ರೆ ಈ ಒಂಜಿ ಲೇಸ ನಮ್ಮ ಒಟ್ಟಿಗೆ ಶ್ರೀ ಭಗವತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಶ್ರೀಯುತ ಸುರೇಶ್ ಭಟ್ನಗರ್ ನಮ್ಮ ಒಟ್ಟಿಗೆ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕೆಡು ಏನು ಎದ್ಕೊಂಡೊಂದಿಲ್ಲ ದಯಮಂತ ವೇದಿಕೆ ಮಿತ್ತು ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಬಂತಂದಿಲ್ಲ. ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನ ಉಳ್ಳಾಲ ಮುಲ್ತ ಪ್ರಮುಖರ ಹೆಂಚಿನ ಮಗವೀರ ಸಮಾಜದ ಪ್ರಮುಖರೆಲ್ಲ ಪುಣಂಚಿನ ಸದಾನಂದ ಬಂಗೇರ ಮಟ್ಟಿಗಳ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂಜಿ ಸಭೆಗೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ. ಅವಲಕ್ಕನೆ ಉಳ್ಳಾಲ ಗುತ್ತದ ಪ್ರಮುಖರಾದ ಪುಣಂಚಿನ ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಲಗುತ್ತು ನಮ್ಮೊಟ್ಟಿಗಳ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ. ಹರ್ಷವರ್ಧನ್ ದಯಮಂತದ ವೇದಿಕೆ ಮಿತ್ತು ಬರ್ತದೆ ಶಾಲ್ ಪಾಡ್ದು ಸ್ವಾಗತವನ್ನು ಪಡೆದು ವಿನಂತಿ ಬಂತಂದಿಲ್ಲ. ಶ್ರೀ ಮಲ್ರಾಯ ದೇವಸ್ಥಾನ ಅಲಂಕಾರ ಗುಡ್ಡೆ ಮುಲ್ತ ಪ್ರಮುಖರ ಹೆಂಚಿನ ರವೀಂದ್ರನಾಥ್ ರೈ ಉಳ್ಳೇರು ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕೆಡು ಎದ್ಕೊಂಡೊಂದು ರಾಜೇಶ್ ಕೆರಬೇಲ್ ದಯಮಂತದ ವೇದಿಕೆ ಬರ್ತದೆ ಶಾಲ್ ಪಾಡ್ದು ಅರೆಗೆ ಸ್ವಾಗತವನ್ನು ಪಡೆದು ವಿನಂತಿ ಬಂತಂದಿಲ್ಲ. ಶ್ರೀ ಕೋರ್ದಪ್ಪ ದೇವಸ್ಥಾನ ಪುಣ್ಕದಡಿ ಉಳ್ಳಲ ಮುಲ್ತ ಪ್ರಮುಖರ ಹೆಂಚಿನ ಚಂದ್ರಾಸ್ ಗುರಿಕಾರ ಉಳ್ಳೇರ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಮಲ್ರಾಯ ದೇವಸ್ಥಾನದ ಪರವಾದ ಈ ಒಂದು ಸಭೆಗೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ. ಅರೆಗೆ ಸುನೀಲ್ ದಯಮಂತದ ವೇದಿಕೆದ ಮಿತ್ತು ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಬಂತಂದಿಲ್ಲ. ಈ ಒಂದು ಹೆಸರು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರಂಚಿನ ಶ್ರೀಯುತ KT ಸುವರ್ಣ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ. ಅರೆಗೆ ಉದಯ್ ಆರ್ಕೆ ಯಾರು ವೇದಿಕೆ ಬತ್ತು ಶಾಲ್ ಪಾಡ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಬಂತಂದಿಲ್ಲ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಕಾರ್ಯಾಧ್ಯಕ್ಷರಲ್ಲಾದ ಪುಣಂಚಿನ ಆತ್ಮೀಯರಾದ ಪುಣಂಚಿನ ಶ್ರೀಯುತ ಸತೀಶ್ ಕರ್ಕೇರ್ ಉಳ್ಳೇರ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂದು ಲೇಸಿಗೆ ಮೋಕೆಡು ಎದ್ಕೊಂಡೊಂದಿಲ್ಲ. ಅರೆಗೆ ಸುರೇಶ್ ಜನಾರ್ದನ ದಯಮಂತ ವೇದಿಕೆ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಬಂತಂದಿಲ್ಲ. ಅವಲಕ್ಕನೆ ನಮ್ಮ ವೇದಿಕೆಡು ನಮ್ಮ ಈ ಒಂಜಿ ಬಾಗಡ ಸಾಮಾಜಿಕ ಧಾರ್ಮಿಕ ಮುಂದಾಳದ ಪುಣಂಚಿನ ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ ನಮ್ಮೊಟ್ಟಿಗಳ ಅರೆಗಳ ನಿಖಲ ಮಾತೆಲ್ನ ಪರವಾದ ಈ ಒಂಜಿ ಸಭೆಗೆ ಮೋಕೆಡು ಏನು ಎದ್ಕೊಂಡೊಂದಿಲ್ಲ. ಅರೆಗೆ ಹರೀಶ್ ದಯಮಂತದ ವೇದಿಕೆ ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಬಂತಂದಿಲ್ಲ.
ಅವಲಕ್ಕನೆ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಉಳ್ಳಲ ಮುಲ್ತ ಪ್ರಮುಖರಾದ ಪುಣಂಚಿನ ಮುಕ್ತೇಶ್ವರಾದ ಪುಣಂಚಿನ ಶ್ರೀಯುತ ಶ್ರೀಕರ್ ಕಿನಿ ನಮ್ಮೊಟ್ಟಿಗೆ ಅರೆಲ್ಲ ಈಗ ಮಾತೆಲ್ಲ ಪರವಾದ ಮೋಕೆಡು ಯಾನ ಎದುಕೊಂಡಂದಿಲ್ಲ ಅರೆಗೆ ಲಕ್ಷ್ಮಣ್ ಆಡಳಿತ ಸಮಿತಿ ಲಕ್ಷ್ಮಣ್ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಿಲ್ಲ ಟ್ರಸ್ಟದ ಅಧ್ಯಕ್ಷರ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಲಿಯಲ್ಲ ಅರೆಗಳ ನಿಖಲ ಮಾತೆಲ್ಲ ಪರವಾದ ಈ ಲೇಸಿಗೆ ಮೋಕೆಡು ಎದುಕೊಂಡಂದಿಲ್ಲ ಶ್ರೀ ವೀರಭದ್ರ ದೇವಸ್ಥಾನ ಮುಲ್ತ ಪ್ರಮುಖರಂಚಿನ ರಮೇಶ್ ಉಳ್ಳಾಲ ನಮ್ಮೊಟ್ಟಿಗೆ ಅರೆಗಳ ನಿಖಲ ಮಾತೆಲ್ಲ ಪರವಾದ ಈ ಲೇಸಿಗೆ ಮೋಕೆಡು ಎದುಕೊಂಡಲ್ಲ ಆಡಳಿತ ಸಮಿತಿ ಸದಸ್ಯರು ಅರೆಗೆ ಶಾಲು ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಿಲ್ಲ ಗಿರೀಶ್ ದಯಮಂತದ ವೇದಿಕೆ ಬರ್ತದ ಶಾಲ್ ಪಾಡ್ದು ವೇಣುಗೋಪಾಲ್ ಕೊಲ್ಲಿ ಮೇರನ ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಿಲ್ಲ ಉಳ್ಳಾಲ ಮುಲ್ತ ಅಧ್ಯಕ್ಷರಾದ ಪುಣಂಚಿನ ಶ್ರೀಕಾಂತ್ ಬಂಗೇರ ನಮ್ಮೊಟ್ಟಿಗೆ ಅರೆಗಳ ಇಕ್ಲ ಮಾತೆಲ್ಲ ಪರವಾದ ಈ ಒಂದು ಸಭೆಗೆ ಮೋಕೆಡು ಎದುಕೊಂಡಂದಿಲ್ಲ ಉಳಿಯ ಶ್ರೀ ಧರ್ಮಸ್ಥಳ ಕ್ಷೇತ್ರದ ಪ್ರಮುಖರಾದ ಪುಣಂಚಿನ ಶ್ರೀಯುತ ಸುಂದರ ಉಳಿಯ ಅರ್ಲ ದಯಮಂತದ ವೇದಿಕೆ ಬರೋಡು ಅರೆಗಳ ನಿಖಲ ಮಾತೆಲ್ಲ ಪರವಾದ ಈ ಒಂದು ಸಭೆಗೆ ಮೋಕೆಡು ಏನು ಎದುಕೊಂಡಂದಿಲ್ಲ ಸುಂದರ ಉಳಿಯ ದಯಮಂತದ ವೇದಿಕೆ ಬರ್ತದೆ ಸುಂದರ ಉಳಿಯ ಮೇಲಿನ ಸ್ವಾಗತ ಮನ್ಪಡೋದು ವಿನಂತಿ ಅಂತಂದ್ರೆ ಅವೆಲ್ಲಕ್ಕೇನೆ ಈ ಒಂಜಿ ಮಿತ್ತ ಚಾವಡಿಡ್ ನಮ್ಮ ಗ್ಯಾರಂಟಿ ಅನುಷ್ಠಾನ ಯೋಜನೆದ ಉಪಾಧ್ಯಕ್ಷರಾದ ಪುಣಂಚಿನ ಶ್ರೀಮತಿ ಸುರೇಖಾ ಚಂದ್ರಾಸ್ ನಮ್ಮೊಟ್ಟಿಗೆ ಅರೆಗಳ ಈ ಒಂದು ಲೇಸಿಗೆ ಮೂಕಿಡು ಎದುಕೊಂಡಂದಿಲ್ಲ ಅಂಚನೆ ಈ ಭಾಗದ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದ ಪ್ರಮುಖರಾದ ಅವೆಲಕ್ಕನೆ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಜಿಲ್ಲಾದ ಉಪಾಧ್ಯಕ್ಷರಾದ ಪುಣಂಚಿನ ನಿಶಾಂತ್ ಪೂಜಾರಿ ನಮ್ಮೊಟ್ಟಿಗೆ ಅರೆಗಳ ಈ ಸಂದರ್ಭದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ ಅರೆಗೆ ಪ್ರಶಾಂತ್ ದಯಮಂತ ವೇದಿಕೆ ಬರ್ತದೆ ಶಾಲ್ ಪಾಡೋದು ವಿನಂತಿ ಮಂತಂದಿಲ್ಲ ಅವೆಲಕ್ಕನೆ ಅಯ್ಯಪ್ಪ ದೇವಸ್ಥಾನದ ಅಯ್ಯಪ್ಪ ಭಜನಾ ಮಂದಿರದ ಪ್ರಮುಖರಾದ ಪುಣಂಚಿನ ದಿನೇಶ್ ನಮ್ಮೊಟ್ಟಿಗೆ ಅರೆಗಳ ಈ ಸಂದರ್ಭದ ಸ್ವಾಗತ ಮಂತಂದಿಲ್ಲ ಅರೆಗಳ ಆಡಳಿತ ಸಮಿತಿದ ಸದಸ್ಯರು ದಯಮಂತದ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಿಲ್ಲ ಪ್ರಮುಖರಂಚಿನ ರವಿ ಸುವರ್ಣ ದಯಮಂತದ ಅರ್ಲ ವೇದಿಕೆ ಬರೋಡು ಅರೆಗಳ ಮಲ್ರಾಯ ದೇವಸ್ಥಾನದ ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ಪೂರ್ವಭಾವಿ ಸಭೆತ ಈ ಒಂಜಿ ವೇದಿಕೆ ಅರ್ಲ ಬರ್ತದ ಆಸನ ಸ್ವೀಕಾರ ಮನ್ಪಡು ಅರೆಗಳ ಈ ಸಂದರ್ಭದ ಸ್ವಾಗತ ಮಂತಂದಿಲ್ಲ ಆಡಳಿತ ಸಮಿತಿದ ಸದಸ್ಯರು ಶಾಲ್ ಪಾಡ್ದು ಅರೆಗೆ ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಿಲ್ಲ ವೇದಿಕೆದ ದುಂಬು ನಮ್ಮ ಮಾತಾ ಬೆದಬೇತೆ ಸಂಘ ಸಂಸ್ಥೆದ ದೇವಸ್ಥಾನದ ಭಜನಾ ಮಂದಿರದ ಪ್ರಮುಖ ನಕಲು ಮಾತೆಲ್ಲ ಬೈದಿರ್ ಅಕ್ಲನ ಒಂಜಿ ಅವೆಲಕ್ಕೆ ನಮ್ಮ ಉಳ್ಳಾಲ ಗುತ್ತದ ಪ್ರಮುಖರಂಚಿನ ಸುಕೇಶ್ ಭಂಡಾರಿ ಅವೆಲಕ್ಕನೆ ದೀಕ್ಷಿತ್ ಭಂಡಾರಿ ಅಕ್ಲೆಲ್ಲ ಸ್ವಾಗತ ಮಂತಂದಿಲ್ಲ ಅವೆಲಕ್ಕನೆ ವಿದ್ಯಾನಂಜಯ ವ್ಯಾಯಾಮ ಶಾಲೆ ಉಳ್ಳಾಲ ಅಯ್ಯಪ್ಪ ಮಂದಿರ ಉಳ್ಳಾಲ ಗೋಪಾಲಕೃಷ್ಣ ಮಠ ಉಳ್ಳಾಲ ಅಲಂಕಾರಗುಡ್ಡೆ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಚಿರುಂಬ ಭಗವತಿ ವಿಷ್ಣು ಜಯಭಾರತಿ ಮಂದಿರ ರಕ್ತೇಶ್ವರಿ ದೇವಸ್ಥಾನ ಸೋಮೇಶ್ವರ ಶಿವಭಕ್ತ ವೃಂದ ದೇವಸ್ಥಾನ ಒಲಿಚಿಲ್ತಾಯ ದೇವಸ್ಥಾನ ಬಿಲ್ಲವ ಸಂಘ ಕೊಲ್ಯ ಭಾರತೀಯ ಉಳಿಯ ದೇವಸ್ಥಾನ ಅಂಚನೆ ಬೇತೆ ಪ್ರೇಮೋದಯ ಭಜನಾ ಮಂದಿರ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನ ವಿದ್ಯಾರಣ್ಯ ಕಲಾವೃಂದ ಸೋಮನಾಥ ಫ್ರೆಂಡ್ಸ್ ಧರ್ಮನಗರ ರಾಣಿ ಹಬ್ಬಕ್ಕ ಕಲಾವೃಂದ ಕೊರಗತನಿಯ ಸೇವಾ ಸಮಿತಿ ಸೇವಂತಿಗುಡ್ಡೆ ನವನೀತ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಅವೆಲಕ್ಕನ ರಾವು ಗುಲಿಗ ಸಮಿತಿ ದಾಖಲು ಕೊರಗಜ್ಜ ಸೇವಾ ಸಮಿತಿ ಬೀರಿ ಅವೆಲಕ್ಕನ ಕೆರೆಬೈಲು ಅಯ್ಯಪ್ಪ ಭಕ್ತವೃಂದ ಉಳ್ಳಾಲ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಳ್ಳಾಲ ಅಂಚಿನ ಬೆತಬೇತೆ ಕಳೆತ ದೇವಸ್ಥಾನದ ಪ್ರಮುಖ ನಕಲರು ಅಂಚನೆ ವೇದಿಕೆದ ದುಂಬುಡು ಬೆತಬೇತೆ ಪ್ರಮುಖರು ಅಪ್ಪನಕಲ ಮಲ್ಲ ಸಂಖ್ಯೆಡು ಸೇರಿದ್ದಾರೆ ಮಾತೆಲ್ಲ ಪುದರ್ ಪಂಡ್ರಪಣ್ಣ ಮಸ್ತ್ ಉದ್ದ ಅಪ್ಪಣ ಇದಕ್ಕೋಸ್ಕರ ಕಾರ್ಯಕ್ರಮ ನಮ್ಮ ಬೇಗಡೆ ಮುಗಿಪಡಿದ ಹತ್ರ ಮಿಕ್ಲಿಗೆ ಮಾತೆಗಳ ಪೂರರಿಗಳ ಒಂಜೇ ಪಾತ್ರೆಡು ಈ ಒಂಜಿ ಪೂರ್ವಭಾವಿ ಸಭೆಗೆ ಮೂಕೆಡಿಯನ್ನು ಎದುಕೊಂಡಂದಿಲ್ಲ ಮಾತೆರೆಗಳ ಆ ದೇವರನ್ನ ಅನುಗ್ರಹ ಉಪ್ಪಡಂದು ಪಣಂದು ಈ ಒಂಜಿ ಸ್ವಾಗತ ಭಾಷಣ ಮುಕ್ತಾಯ ಮಂತಲೇ ಜೈ ಹಿಂದ್ ಚೇಕನ್ ನಾನು ತುಂಬಗೂ ಈ ಒಂಜಿ ಪೂರ್ವಭಾವಿ ಸಭೆತ ಉದ್ಘಾಟನೆ ದೀಪ ಪ್ರಜ್ವಲನದ ಮೂಲಕ ಈ ಒಂಜಿ ಕ್ಷೇತ್ರದ ಪೂಜಾರಿಣದ ಪ್ರಂಚಿನ ಶ್ರೀ ಲತೀಶ ಯಾನ ಮುಂಡ ಪೂಜಾರಿ ಅರುಣಂಜ ಅಮೃತಾಸ್ತರು ಅಂಚನ ವೇದಿಕೆ ಪ್ರಂಚಿನ ಮಾತೆಲ್ಲ ಗಣ್ಯನ್ನಕ್ಕಲು ಒಟ್ಟು ಸೇರಿ ಕಡೆ ಈ ಒಂಜಿ ಉದ್ಘಾಟನಾ ಸಮಾರಂಭದ ದೀಪ ಪ್ರಜ್ವಲನೆ ಮನ್ಪಡೊಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಂತಂದ್ರೆ
ಪ್ರಜ್ವಲದ ಮೂಲಕವಾದ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲು ಉದ್ಘಾಟನೆ ಆತನು. ಈ ಸಂದರ್ಭಡ್ ಈ ಒಂಜಿ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವಾದುಪ್ಪು ಈ ಕ್ಷೇತ್ರದ ಬಗ್ಗೆ ಒಂಜಾತ್ ಪೊಲಪುನು ನಿಕ್ಲ ದುಂಬುಗು ಧೀರುಳ್ಳೇರು. ಈ ಒಂಜಿ ಮಲ್ರಾಯ ದೇವಸ್ಥಾನದ ಆಡಳಿತ ಸಮಿತಿದ ಸದಸ್ಯರಾದ ಪುನಂಚಿನ ಶ್ರೀಯುತ ಮಧ್ವರಾಜ್ ತೊಕ್ಕೊಟ್ಟು ಮೇರು ಪ್ರಾಸ್ತಾವಿಕದ ಮೂಲಕ ಒಂಜಾತ್ ನಮ್ಮ ದೇವಸ್ಥಾನದ ವಿಚಾರಣ ಅಂಚನೆ ನನ್ನ ದುಂಬುಗು ನಡಪುನಂಚಿನ ಈ ಬ್ರಹ್ಮಕಲಶೋತ್ಸವದ ಬಗ್ಗೆಲ್ಲ ನಿಕ್ಲೆಗೆ ದುಂಬುಗು ಮಾಹಿತಿನ ಕೊರ್ರಲಿರು ಪ್ರಾಸ್ತಾವಿಕದ ಮೂಲಕ ಅವೆಲಕನೆ ಈ ಒಂಜಿ ಸಭೆಗೆ ಬೈದಿನಂಚಿನ ಪತ್ರಿಕಾ ಬಕ ದೃಶ್ಯ ಮಾಧ್ಯಮದ ಮಿತ್ರನಕ್ಲೆಲ್ಲ ಈ ಸಂದರ್ಭಡ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದ್ರೆ ದುಂಬುಗು ಮಧ್ವರಾಜ್ ತೊಕ್ಕೊಟ್ಟು ಮೇರೆದ ಪ್ರಾಸ್ತಾವಿಕದ ನುಡಿಲು. ಮಾತೆರೆಗಳ ದುಂಬತ್ತ ನಮಸ್ಕಾರವನ್ನು ವಂದಿಸೋ ಒಂದು ಮಿತ್ತ ಚಾವಡಿತ್ತಿನ ಮಾತಾ ಗಣ್ಯರೆಗಳ ಗೌರವಿತವಾದ ವಂದನೆ ಮಂತೊಂದು ಶ್ರೀ ಕ್ಷೇತ್ರದ ಹಿನ್ನೆಲೆ ಅಂಚನೆ ನಡ್ತೊಂದು ಬತ್ತಿನ ಸಾದಿ ನಿಕ್ಲ ದುಂಬುದ್ದಿ ಹೊಂದಿಲ್ಲ. ನೇತ್ರಾವತಿ ನದಿ ಸಮುದ್ರದ ಈ ಸಂಗಮಡು ಸಮೀಪ ಕೈತಲುಪುನ ತನ್ನ ದಕ್ಷಿಣ ದಂಡೆದ ಕ್ರಮಟು ಕವಲೊಡೆದು ಬತ್ತಿನ ಈ ನದಿ ಪರಡದು ಪುನಃ ಪೊರ್ತುಡು ಉಲ್ಲಾಲದ ಬಯಲು ಪ್ರದೇಶಕ್ಕೂ ಕೊಟ್ಟಾರ ಪಂಡದು ಪುದರುಂಡು. ಈ ಕೊಟ್ಟಾರು ಪ್ರಶಾಂತವಾದ ಅಪೂರ್ವವಾದ ಪ್ರಕೃತಿದ ಬಡಿಲ್ಡು ಈ ನೆಲೆಗೊಂಡಿದ್ದಿತ್ತು. ಅಂಚಿನಲ್ಪ ಈ ಶ್ರೀ ಮಲರಾಯ ದೇವಸ್ಥಾನ ಒಂದೇ ಶ್ರೀ ಕ್ಷೇತ್ರ ಕೊಟ್ಟಾರ ಸ್ಥಾನ ಪಂಡದು 80 ವರ್ಷದ ಇತಿಹಾಸ ಉಂಟು. ಒಂಜಿ ಕಾಲಡು ಉಲ್ಲಾಲಡು ರಾಣಿ ಚೌಟದಿ ಅಬ್ಬಕ್ಕ ರಾಣಿ ಪಂಡ ಚೌಟದಿ ವಂಶತನ ಅರಸುತನ ಮಂತೊಂದಿತ್ತಲ್ಲ. ಈ ಸಂದರ್ಭಡು ಒಂಜಿ ದಿನ ಈ ಕೊಟ್ಟಾರ ಪಂಡ ಆಯರ್ದು ಏರು ಮುಟ್ಟ ನಂಗೆ ದುಂಬತ್ತ ಬಂದರು ಪ್ರದೇಶ ಆದಿತ್ತು. ಅಂಚಿನಲ್ಪ ಈ ರಾಣಿ ವಿಹಾರಗೊಂದು ತನ್ನ ಸೈನಿಕರೊಟ್ಟಿಗೆ ಬತ್ತದು ತಿರುಗದು ಬಣ್ಣಗ ಒಂಜಿ ದಿನ ವಿಶ್ರಾಂತಿ ಮನ್ಪುನ ಪೊರ್ತುಡು ಅರ್ನ ವಜ್ರದ ಮೂಗುತ್ತಿ ತೋಜಂದೆ ಪೋಂಡು. ಆ ತೋಜಂದೆ ವಜ್ರದ ಮೂಗುತ್ತಿ ಬಣ್ಣ ಆರು ವಿಶ್ರಾಂತಿ ಬಣ್ಣದು ಒಂಜಿ ಕೆರೆಟ್ ಜತದು ಅಲ್ಪ ಪಂಡ ಈ ಬಂಡಸಾಲೆ ಪನ್ಪುನ ಪ್ರದೇಶ ಇತ್ತು. ಆ ಬಂಡಸಾಲೆಡಿ ಕೆರೆ ಇತ್ತು. ಆ ಕೆರೆಟ ಆರು ವಿಶ್ರಾಂತಿ ತೆತ್ತದು ಕೈಕಾರ ತೆಕ್ಕದು ತೂನಗ ಅರ್ನ ಮೂಗುತ್ತಿ ಇಜ್ಜಿ. ಈ ಮೂಗುತ್ತಿನ ಕಲೆಯನ್ನು ಪೊರ್ತುಡು ಅರ್ನೊಟ್ಟಿಗೆ ಇತ್ತಿನ ಸೈನಿಕರು ಬಂಡೇರು ಮೂಲೊಂಜಿ ಆಲೆಯಾಡೊಂಜಿ ಇಲ್ಲುಂಡು. ಅವಳೊಂಜಿ ದೈವನ ಆರಾಧನೆ ಮಂತದ ಪೂಜಾರಿ ಬಂಡದುಲ್ಲೇರು ಬೈದ್ಯನಾಯ ಅದು ಅಂಚ ಆರೆಗು ಆ ಆಸ್ಥಾನ ಸೈನಿಕರು ಪೂರ ಅಡಪೋದು ಪಂಡದು ಆ 3 ಆಸ್ಥಾನವು ಬರ್ತದ. ಆ ಪೂಜಾರಿ ಇಂಚಿಂಚಿನ ಪ್ರಶ್ನೆ ಆಂಡು ಎಂಗ್ಲ ವಸ್ತು ತೋಜ್ಜಿ ಇಂದೆತ್ತ ಈ ಮಲ್ರಾಯಗ ಅಲ್ಪ ಇತ್ತಿನ ದೈವ ಬಂಡ ಮಲ್ರಾಯ ಆ ಮಲ್ರಾಯಗ ಪರಕೆ ಬನ್ನು ಅಂಚಿನ ಪೊರ್ತುಡು ಆ ನಮ್ಮ ಅಲ್ಪ ಆಲುಕೆ ಬಂದ ಮೇರು ಪೂಜಾರಿ ತನ ಮಂತೊಂದಿತ್ತಿನ ಪೂಜಾರಲು ಅರೆಗು ಸ್ವಾಧ್ಯ ಆಂಡು ದಾದ ಬಂಡ ಇಂಚಿನ ಒಂಜಿ ಪ್ರಶ್ನೆ ದುಂಬತ್ತ ಬೈದಿನಂದು ಅಂಚಾದು ಪುನಃ ಆರು ಅವೇನು ಎಂಚಿನ ಪನ್ಪುನು ಪಂಡದವರೆ ಗೊತ್ತಿಜಂದೆ ಆನಿದ ದಿನ ಕರಿಂಡು ಅರೆಗು ದೈವ ಅಪ್ಪನೆ ಕೊರ್ನು ಕನ ಸ್ವಪ್ನೋಡು ಪಂಡ ಕನ ಯಾರು ಓಲು ದಕ್ಕದು ಪೋತುಂಡ ಆ ಸೊತ್ತು ಅವಲೇ ಪೋದು ತೂ ಅಡಗೊಂಡು ಅಂಚಿನಲ್ಪ ಮನದಾನಿ ಪೋತುನಗ ಆ ಮೂಗುತ್ತಿ ಅಲ್ಪನೆ ತೋಜಂದುಂಡು ಕೆರೆಟ್ ಅಂಚಿನಲ್ಪ ಆಸ್ಥಾನ ಆ ಓಲೆ ಪೋಂಡು ರಾಣಿ ಬತ್ತದು ತೂಯೇರು ಆ ರಾಣಿಗೆ ಖುಷಿಯಾಂಡು ಭಾರಿ ಆ ಸಂದರ್ಭಡು ಈ ದೈವಗು ದಾದಾನಲೊಂಜಿ ಕ್ಷೇತ್ರ ಕಟ್ಟೋಡು ಪನ್ಪಿನ ಉದ್ದೇಶಡು ಈ ಬಯಲು ಪ್ರದೇಶ ಕೊಟ್ಟಾರೋಡು ತನ್ನ ಕ್ಷೇತ್ರೋಡು ನಿರ್ಮಿಸಾದ ಕೊರಿಯರು ಇಂದೆತ್ತ ಉಂಬಲಿಗೆ ಓಡಾದು ಉಲ್ಲಾಲದ ಗೋಲಿದಡಿರ್ದು ತೊಕ್ಕೋಟು ರೈಲ್ವೆ ಸ್ಟೇಷನ್ ಮುಟ್ಟಲ್ಲ ಈ ಬಯಲು ಪ್ರದೇಶ ಆರಿಂಚಿನ ಈ ಕ್ಷೇತ್ರದ ಉಂಬಲಿಗೆ ಓಡಾದ ಆರು ಬುರ್ದು ಕೊರಿಯರು ಆನಿ ಈ ಇತ್ತು ಪೂರ ಇತ್ತಡು ಅಂಡ ಇತ್ತೆ ಉಪ್ಪುನಂತೆ ಆಸ್ತಿ ಮಾತ್ರ ಅಂಚಿನಡೆಗಿತ್ತ ಈ ಕ್ಷೇತ್ರ ಕೊಟ್ಟಾರ ಬಣ್ಣದು ನಿರ್ಮಾಣ ಆಂಡೆ ಮೂಲು ರಾಣಿ ಅಬ್ಬಕ್ಕನ ಕಾಲಡು ಅಂಚ ನೆತ್ತ ಈ ಕ್ಷೇತ್ರದ ಸ್ವಾಧೀನನು ಪೂಜಾರಿ ಮನೆತನದಕ್ಲೆ ಬುರ್ದುಗೊರಿಯರು ದುಂಬದ ವಿನಿಯೋಗ ಬಾಡ ದುಂಬಲಿಗೆ ಈ ಜಾಗನು ಕೊರ್ದು ತನ್ನ ಕಾಲಕ್ರಮೇಣ ಈ ವಿನಿಯೋಗಡು ದಾಲ ಮೂಲು ಇಜ್ಜಿ ಕುಲ್ಲಿನಕ್ಲ ಪೂರ ಸೊತ್ತಾದು ಬೋಂಡು ಅಂಚಿನಲ್ಲಿ ಬಿತ್ತ ಕೆಲವೇ ಸೊತ್ತು ಮಾತ್ರ ಉಪ್ಪುನು ಆಯ್ದು ಬೊಕ್ಕ ನಮ್ಮ ಈ ಪೂರ್ವಜರನ ಕಾಲಡು ಒಂಜಿ ಸಿಡುಬು ರೋಗ ಭಾರಿ ಪ್ರಮಾಣ ಈ ಕ್ಷೇತ್ರ ಬಂದು ಈ ಊರುಡು ನಡೆತೊಂದಿತ್ತು. ಈ ರೋಗ ಮಾರಿಯಮ್ಮನ ಪ್ರಕೋಪರ್ದು ಬೈದಿನೂ ಬಂಡದ ನಂಬಿಕೆಡು ನಮ್ಮ ಹಿರಿಯಾಕ್ಲು ಪೂರ ಇತ್ತೇರು. ಈ ಪೊರ್ತುಡು ಈ ಪ್ರಕೋಪನು ತಗ್ಗಾಯರ ಬೋಡೋದು ಭೂತಗಡಗಳಿಗೆ ಊರ ದೇವರಿಗೆ ಪೂರ ಆಧಿಪತ್ಯಡು ಈ ಊರದ್ದು ಈ ಮಾರಿನ ಗಿಡಪಡು ಬಂದು ಮಲ್ರಾಯನ ಮರಪತ್ತಿಯರು
ಅಂಚೆ ಈ ಮಲ್ರಾಯನ ಅಧಿಪತ್ಯೋಡು ಈ ಕಾರ್ಯಕ್ರಮ ಪೂರ್ವಜರನ ಕಾಲೋಡು ಈ ನಡತದನ್ನು ಮಾರಿಗಿಡಪ್ಪನ ಒಂಜಿ ಕಾರ್ಯಕ್ರಮ ಎಲ್ಲ ಇತ್ತು ಮಲ್ಲರಾಯ ದೈವದ ಅಧಿಪತ್ಯೋಡು ಅಂಚೆ ಈ ಮಾರಿಗಿಡಪ್ಪನ ಬರ್ತದ ಈ ಒಂಜಿ ವಿಷಯಡು ನಮ್ಮ ಈ ಊರು ಒಂಜಿ ಕಾಲೋಡು ಸಿಡುಪುರಾಗ ಪಂಡ ಕೊಟ್ಲೆ ಅಂಚಿನ ಒಂಜಿ ಮೇಯ್ಟು ಪೂರ್ಣ ಅಂಚಿನ ಒಂಜಿ ಸಂದರ್ಭ ಎಲ್ಲ ಮಸ್ತ್ ನಡತಂಡು ಅದಕ್ಕೆ ಮರ್ದಿಜ್ಜಂದೆ ನರಮೇಧನೆ ಆಂಡು ಮೂಲು ಕೆಲವು ಜನ ಹಿರಿಯಾಕಲು ಜೋಕುಲು ಮಾತ್ರ ತೀರೋದು ಪೋಯರು ಅಂಚಿನ ಪೊರ್ತುಗು ಈ ದೈವ ಬತ್ತು ಪ್ರಾರ್ಥನೆ ಮಂತದ್ದು ಈ ದೈವದ ಅಂಗನೋಡು ಮುಲ್ತ ಮಣ್ಣನ್ನು ಕೊರಂದು ಪಾಡಿಯರು ಅವು ಸಂಜೀವಿನಿ ಅದು ಪಳಿತು ಬತ್ತನು ಈ ಮುಲ್ತ ಮಣ್ಣು ಈ ಮಲ್ಲರಾಯ ದೈವನದ ಅಂಗನೋಡು ನಮ್ಮ ಹಿರಿಯಾಕಲು ದುಂಪನ ಅಂತಿರು ಒಂಜಿ ಗುರಿ ಆದೇ ಪೋತು ಈ ಮಣ್ಣನ್ನು ಕೊನೊಂದು ಪ್ರಸಾದ ಪಾಡ್ಯ ಅಲ್ಪ ಆ ಸೀಕು ಪೂರ ಗುಣ ಅದು ಆರೋಗ್ಯ ಮಾತಿರ್ಲಿತ್ತಿರು ಅಂಚಾದು ದೈವನು ನಂಬಿನಲ್ಪ ಈ ರಾಜನ್ ದೈವ ನಂಬಿನಲ್ಪ ತನ್ನ ಭಕ್ತರಿಗೆ ನಂಬಿನಕ್ಕೆ ಕೈ ಬುರ್ತಿಜಿ ಈ ದೈವ ಪನ್ಬಿನ ಅಚಲವಾಯಿನ ಈ ನಂಬಿಕೆ ನಮ್ಮ ಊರದ ಜನಗಳ ಮಾತಿರ್ತೇನೆ. ದೇವಸ್ಥಾನದ ಗರ್ಭಗುಡಿಟ್ಟು ವರಾಯಮುಖಿಯನ್ನು ಚತುರ್ಭುಜಲ ವರಾರೂಪ ಹೊಡಿತೀನಿ ಈ ಪಂಚಲೋಹದ ಮೂರ್ತಿಗೆ ಪೂಜೆ ಪುರಸ್ಕಾರ ಸಂದೊಂದಿತ್ತು. ಗರ್ಭಗುಡಿತ ಬರಿಟ್ ಅಶ್ವತ್ಥ ಕಟ್ಟೆ ಅಂಜನೆ ನಾಗನ ಗುಡಿ ಅಂಜನೆ ಆಯ್ತ ಬರಿಟ್ಟು ಗುಲಿಗರ್ಜನ ಕಟ್ಟೆ ಎದುರು ಗೋಪುರದ ಹೊರಭಾಗಡು ರಣಕಂಬಲ ಇತ್ತು. ದೇವಸ್ಥಾನ ನೈಋತ್ಯ ಭಾಗಡು ಒಂಜಿ ಉಪಕಟ್ಟಡ ಪಂಡ ಒಂಜಿ ಕಟ್ಟೋಣ ಇತ್ತು. ಆ ಕಟ್ಟೋನೋಡು ಬಂಡಿದ ಮಿತ್ತುಗಳು ವರಾರೂಪ ಆಯ್ನ ವರಾಯಿ ರಕ್ತ ಬೀಜಾಸನ ಸಂಹಾರಗೋಸ್ಕರ ಭದ್ರಕಾಳಿ ರೂಪವನ್ನು ತಲೆದು ಆ ಬಂಡಿಡು ಪ್ರತ್ಯಕ್ಷ ಆದ ಊರ್ದ ಮಾತ ಭಕ್ತಿ ಇರಲ್ಲ ಮತ ಧರ್ಮದಕ್ಲ ಸೇರಿದು ನೀನು ವಿಜೃಂಭಣೆಡು ಬಂಡಿದ ಉತ್ಸವವನ್ನು ನಡಪ ಹೊಂದಿತ್ತೇರು. ಈ ಉತ್ಸವಗೆ ಬಂಡಿ ಉತ್ಸವ ಒಂದು ಪುದರ್ಲ ಬೈದನು ಅಂಚನೆ ಈಗ ಬಂಡಿ ಉಂತರ ಬೋಡಾದ ಒಂಜಿ ಕೊಟ್ಟೆದ ಅವಶ್ಯಕತೆಯನ್ನು ಆ ಕೊಟ್ಟೆಲ್ಲ ಕಟ್ಟದು ಈ ಬಂಡಿ ಕೊಟ್ಟೆಗೂ ಬಂಡಿ ಕೊಟ್ಟೆ ಪನ್ಪುನ ಒಂಜಿ ಪುದರ್ಲ ಈ ಪ್ರದೇಶವು ಬತ್ತನು. ನಮ್ಮ ಕೊಟ್ಟಾರ ಸಾಣ ಏಪದು ನಾವು ಬುಲ್ಲಾಲ ಪಂಡದಿತ್ತಿನ ಈ ಬಂಡಿ ನಂಕು ಆಯಿ ಬೊಕ್ಕ ಈ ಬಂಡಿ ಕೊಟ್ಟೆ ಪನ್ಪುನ ಈ ಪುದರಡು ಈ ಉಲ್ಲಾಲ ಕೊಟ್ಟಾರ ಸ್ಥಾನ ಮೆರೆಯೊಂದುಂಡು. ಈ ಪಾಪೆ ಬಂಡಿನ ನಮ್ಮ ಉಲ್ಲಾಲ ಪೇಟೆದ ದೊಡ್ಡ ಮನೆ ಪಂಡ ಸಾರಸ್ವತ ಮನೆತನದಕ್ಲು ಸಾರಸ್ವತ ಮನೆತನದ ಪಂಡ ಇತ್ತ ಸೇನೆರ ಬಯಲ್ಡುಪ್ಪು ನಂಚಿನ ಸೇನೆರ ಚಾವಡಿ ಅಕ್ಲು ತನ್ನ ಕಷ್ಟ ನಿವಾರಣೆಗೆ ಓಡಾದು ದೈವ ಪರಕೆ ಬಣ್ಣಿರದ ಹತ್ರ ಅಕ್ಲನ ಕಷ್ಟ ನಿವಾರಣೆ ಆತನು ಈ ಪರಕೆಗೆ ಬೋಡಾದ ಅಕ್ಲು ಈ ಬಂಡಿನ ನಂಗೆ ಒಪ್ಪಿಸಾದೇರು. ಆ ಕಾಲೋಡು ಬಂಡಿ ಒಪ್ಪಿಸಾದಿನ ಈ ಮನೆತನ ಪಂಡ ಸಾರಸ್ವತ ಚಾವಡಿ ಪಂಡ ದೊಡ್ಡ ಮನೆ ಉದಯಶಂಕರ ರಾವನ ತರವಾಡು ಸೇನೆರ ತರವಾಡು ಎಂಬುನ ಇತಿಹಾಸ ನಮ್ಮ ಈ ಕ್ಷೇತ್ರಡುಂಡು. ಶ್ರೀ ಕ್ಷೇತ್ರವು ಸಂಬಂಧಿತ ಅಂಚನೆ ಪೆರ್ಮನ್ನೂರು ಗ್ರಾಮಡು ಉಲ್ಲಾಲ ಗುತ್ತದ ಮನೆತನದ ಉಲ್ಲಾಲ ಗುತ್ತದ ಚಾವಡಿದ ಉಯ್ಯಾಲೆಡು ತಮ್ಮ ಮನೆದೇವರಾದ ಮಲ್ಲರಾಯ ಬಂಟೆ ಗುರು ಹಿರಿಯರನ ಕಾಲೋದಿಂಚೆಲ್ಲ ಆರಾಧನೆ ಮಲ್ತೊಂದು ಬರೋನುಲ್ಲೇರು. ಇದಕ್ಕೆ ವರ್ಷ ಪ್ರತಿ ಉಲ್ಲಾಲ ಗುತ್ತು ಮನೆತನದಕ್ಲು ಮುಡಾಯಿ ಪರಿಬಾಕಿಲು ಪಂಡದು ಹೊಸ ಹೆಚ್ಚಿ ನೇಮ ಪಂಡ ದೊಂಪದ ಬಲಿ ಉತ್ಸವನು ನಡಪ ಒಂದು ಬೈದಿರು. ಅಂಚನೆ ಸುಮಾರು ಇತಿಹಾಸಗಳು ಉಲ್ಲಾಲ ಸೇನೆರ ಮನೆತನೋಡ್ಲ ದೊಂಪದ ಬಲಿ ನಡತಿದ್ದ ಇತಿಹಾಸ ಉಂಡು. ಅವು ಸುಮಾರು ಕಾಲದಿಂದ ಉಂತದಿತ್ತುಂಡು ಇತ್ತೊಂಜಿ 20-25 ವರ್ಷದಿಂದ ಪಿರಾವೇನು ಮಲ್ತೊಂದುಲ್ಲೇರು. ಅಂಚಾದು ಪುನಗ ನಮ್ಮ ಉಲ್ಲಾಲಪೇಟೆ ದೊಡ್ಡ ಮನೆ ಉದಯಶಂಕರ ರಾವನ ನೇತೃತ್ವಡು ಅವುಲ್ಲ ದೊಂಪದ ಬಲಿ ನಡತುಂಡು. ದೇವಸ್ಥಾನಗಳು ಪಗ್ಗು ತಿಂಗಳ ಸುರುತ ದಿನತಾನಿ ಪಂಡ ಸೌರಮಾನ ಯುಗಾದಿ ಬಿಸು ನಂಕು ಬಿಸು ಹೊಸ ವರ್ಷ. ಆ ಹೊಸ ವರ್ಷ ಸೌರಮಾನ ಯುಗಾದಿ ದಿನೊಟ್ಟು ಈ ಜಾತ್ರೆಗೆ ಕೋಲಿಕುಂಟ ಪಂಡ ಬಿಸು ಕನಿತಾನಿ ಕೋರಿಕುಂಟ ಪಾರ್ದು ಪಾಪೆಗೆ ಬಂಗಾರ ಏರಿಸದ ಮುಹೂರ್ತ ಬಂತದ್ದು ನಂಕು ಆ ಪಗ್ಗು ತಿಂಗಳ 10ನೇ ದಿನ ತಾನಿ ಧ್ವಜಾರೋಹಣ ಆಪುಂಡು ಪಂಡ ಕೊಡಿ ಏರಿದು ನೇಮ ಆಪುಂಡು. ಧ್ವಜಾರೋಹಣ ಅದು 1 ದಿನದ ಕೊಟ್ಟೆದಾಯನ ಉತ್ಸವ 2 ದಿನದ ಬಂಡಿ ಉತ್ಸವ ವರ್ಷಂ ಪ್ರತಿ ಜರಗುನ ಕಟ್ಟು. ಈ ವರ್ಷಾವಧಿ ಬಂಡಿ ಉತ್ಸವ ನಡುಪುನ ಕಟ್ಟಡು ಮಾತಾ ಭಕ್ತಾದಿಗಳ ಬಂಡಿ ಹೋಯ್ತದು 2 ದಿನ ಸುರುತ ಬಂಡಿ ಪ್ರಥಮ ಬಂಡಿ ಬಂಡದೊಂಡ ಅರ್ಧ ಬಂಡಿಯಿಂದ ಪುಗರ್ತೇನು ಪಡೆಯುತ್ತಂಡು
ರಡ್ಡನೇ ದಿನ ತನ್ನ ನಡಪುನ ಪೂರ್ಣ ಪಂಡಿ ಉತ್ಸವ. ಈ ಪೂರ್ಣ ಪಂಡಿ ಉತ್ಸವಡು ಪಾಲ್ದು ತಂದು ಮಾತೆರ್ಲ ಸಂತುಷ್ಟರಾದ ದೈವದ ಕೃಪೆ ಪಾತ್ರ ಅರ್ದುಲ್ಲೇರು. ಅಂಚನೆ ದೇವಸ್ಥಾನಡು ನಡಪುನ ವಿಶೇಷವಾದ ಪರ್ವ ಬಂಡ ಅವೇ ಸುರುತ ಏಪ್ರಿಲ್ ತಿಂಗಳು ನಡಪುನ ಬಂಡಿ ಉತ್ಸವ. ಐದು ಪಕ್ಕ ನಮ್ಮ ಪತ್ತನಾಜದ ಪರ್ವ ಈ ಕ್ಷೇತ್ರ ನಡಪೊಂದುಂಡು. ಅಂಚನೆ ಚೌತಿ ದಿನತ್ತಾನಿ ಚೌತಿ ಪೂಜೆ ಹತ್ತಂದೆ ಕುರಲ್ ಪರ್ಬಲ ನಡುತ್ತುಂಡು. ಕುರಲ್ ಪಾಡ್ನ ಒಂಜಿ ಪೊರ್ತು ಪಂಡ ಮಾತಾ ಈ ಗ್ರಾಮದಿಲ್ಲದಕ್ಕೆಲ್ಲ ಇಡಬಾತದು. ಈ ಕ್ಷೇತ್ರೋಡು ಕುರಲ್ ದಿಂಜಾಯ ಬೊಕ್ಕ ಕುರಲ್ ಅನ್ಕೊನೋದು ತನ್ನ ಇಲ್ಲಡು ಚೌತಿ ಕರ್ಪುನಂಚಿನ ಕ್ರಮಲ್ಲ ಉಂಡು. ಅಂಚನೆ ಚೌತಿರ್ದು ಬೊಕ್ಕ ಆಟಿ ತಿಂಗಳು ದೇವಸ್ಥಾನಕ್ಕೆ ಬಾಕಿಲು ಪಾಡ್ಲು. ಅಂಚನೆ ಸೋನದ ತಿಂಗಳು ಬಾಕಿಲು ದೆಪ್ಪುನು. ಈ ಸೋನ ತಿಂಗಳು ಪಂಡ ಒಂಜಿ ತಿಂಗಳು ಪ್ರತಿದಿನಲ ಪೂಜೆ ನಡುತ್ತೊಂದುಂಡು. ಈ ದುಮ್ಮದ ಕಾಲ ನಮ್ಮ ಈ ಪೂಜೆ ಪುರಸ್ಕಾರ ನಡಪೊಡಂದಾಂಡ ಪ್ರತಿಯೊಂದು ಗ್ರಾಮದಿಲ್ಲದಲ್ಲ ಒಂಜಿ ಕೊಂಡೆ ಎಣ್ಣೆ ಬರೋಂದಿತ್ತು. ಒಂಜಿ ಲೀಟರ್ ಆಡು ಅರ್ಧ ಲೀಟರ್ ಹೌದು ಇತ್ತದ ಕಾಲೋಡು ಅಂದು ದುಂಬುಗಳು ಒಂಜಿ ಕೊಂಡೆ ಬಂಡ ಒಂಜಿ ಎಣ್ಣೆ ತಾರೆದೆಣ್ಣೆ ಪ್ರತಿ ಇಲ್ಲದಲ್ಲ ಕಡ್ಡಾಯವಾದ ನಮ್ಮ ಆ ಕಾಲದ ಹಿರಿಯರನಕ್ಕಲು ದೊತ್ತೊಂದಿತ್ತೇರು ಬರೋಂತುಡು ಮಲ್ತೊಂದಿತ್ತೇರು ಪೂಜೆ ಪುರಸ್ಕಾರ. ಅಂಚ ಈ ಇತ್ತೆಲ್ಲ ಸಾಧಾರಣ ಕ್ರಮಟ್ಟು ಅವೇನು ನಮ್ಮ ಹಿರಿಯಕ್ಕಳು ಎನ್ನದು ಇಡ ಕಡಪುರೊಂದುಲ್ಲೇರು ಬರೋದುಂಡು. ನನ್ನ ದುಂಬಗಳ ನಮ್ಮ ಮಾತೆರ್ಲ ಸೇರಿ ಸೋಣದಿಂಗಳು ಮಾತ ಒಂಜಿ ಎಣ್ಣೆ ಕೊರ್ಪುನ ಕಾರ್ಯಕ್ರಮ ದುಂಬುಟ್ಟಿಂಜ ನಡತದನಿಗೆ ನನ್ನ ನಡಪೋಡು ಬಣ್ಣದ ನಿಕಲ್ಡ ವಿನಂತಿ ಬಂತೊಂದುಲ್ಲೆ. ಅಂಚನೆ ಐದು ಪಕ್ಕ ಬರ್ಪುನ ನವರಾತ್ರಿ. ಈ ನವರಾತ್ರಿ ನಮ್ಮ ವರಾಯಿ ಶಕ್ತಿ ಇಂಚಿನ ದೇವಿ ಶಕ್ತಿ ಇಕ್ಲೆ ಮಾತ ಗೊತ್ತಿತ್ತಿರ್ಲಕನೆ ದೇವಿನ ಅಂಶವಾದಿತ್ತಿನ ಈ ವರಾಯಿ ಮೂರ್ತಿಗೆ ನವರಾತ್ರಿದ ಪೂಜೆ ಉಂಟು. ನವರಾತ್ರಿದ ಈ ವರ್ಮ ದಿನದ ಪೂಜೆ ವರ್ಮ ಮನೆತನಗೂ ಸಂದೊಂದು ಮಲ್ತೊಂದುಲ್ಲೇರು ವರ್ಮ ಮನೆತನದ ಅಕ್ಲು ಪಂಡ ದುಂಬುದ ಕಾರ್ಯ ದುಂಬುದ ಇತಿಹಾಸಡು ಸುರೂತ ಪೂಜೆ ಪಟ್ಲೆಯರ್ನಕ್ಲನ ಪಂಡ ನೂಲು ಪಾಡ್ನ ಬ್ರಾಹ್ಮಣ ಜಾತಿದ ಕೂಸಪ್ಪಯ್ಯರ್ನ ಪೂಜೆ ಪಟ್ಲೆಯರ್ನಕ್ಲ ಅವು ಕೆಲವು ವರ್ಷದಿಂದ ಅಕ್ಲ ಬರಂದಿನದ ಹತ್ರ ಇತ್ತೆ ಈ ವರ್ಷ ಭಂಡಾರದ ಬೇಲೆ ಸುರುಮದಿ ಪಕ್ಕ ಅಕ್ಲ ಈ ವರ್ಷದ ನಂಗೆ ಈಡೆ ಬೈದ್ಯರು ಅಕ್ಲ ಪೂಜೆ ನಡತ್ತದ ಆಯ್ತಾ ನಡುಟ್ಟು ಆ ವರ್ಷದ ಪೂಜೆನು ನಮ್ಮ ಭಂಡಾರದಲ್ಲ ಬಕ್ಕ ನಮ್ಮ ಉಲ್ಲಾಲ ತೋಟದಲ್ಲದ ಕಲ್ಲಾಪದ ತೋಟದಲ್ಲ ಮಾಬಲ್ ಸೆಟ್ರಲ್ನ ಒಟ್ಟು ಸೇರಿ ಗಿಡ ಅವ್ನು ನಡೆದು ಇತ್ತು ಆಂಡ ಈ ವರ್ಷದ ಮಟ್ಟ ಪಟ್ಲೆಯರು ಕೈ ಸೇರಿದಿರು ಬರ್ತದು ಅಂಚ ಪೂಜೆ ಅರ್ನ ನೆಟ್ಟು ನಡತದುಂಡು. ಅಂಚನೆ ರಡ್ಡನೇ ಪೂಜೆ ಉಲ್ಲಾಲ ಗುತ್ತೂರು ಸಂದೊಂದುಂಡು. ಮೂಜನೇ ಪೂಜೆ ಸೇವಂತಿ ಗುತ್ತೂರು ಸಂದೊಂದುಂಡು. ನಾಲ್ಕನೇ ಪೂಜೆ ಮಂಚಲ ಗುತ್ತೂರು ಸಂದೊಂದುಂಡು. ಐದನೇ ಪೂಜೆ ಕೆರಬೈಲದ ಸಂದೊಂದುಂಡು. ಆಜಿನ ಪೂಜೆ ಪಯ್ಯದಿಲ್ಲದು ಪಂಡ ಅಕ್ಲೆ ಒಂಜಿ ಪುದಾರ ಉಂಡು ದುಂಬ ಒಂಜಿ ಪುದಾರ ಅವು ಎಂಕ್ ನೆನಪಾರ ಪೂಜೆ ಅಂಚ ಪಯ್ಯದಿಲ್ಲ ಸಂದುಂಡು. ಏಳನೇ ಪೂಜೆ ನೇಲೆಲ್ಲಿ ಪಂಡ ನಂಗೆ ಸಂಬಂಧಪಟ್ಟಿನ ಒಂಜನೆ ಗುರಿಕಾರಣ ಇಲ್ಲ ಅಲ್ತವು ಸಂದೊಂದು. ಎನ್ಮನೆ ಪೂಜೆ ನಮ್ಮ ಊರದ ಗ್ರಾಮದ ಮಾತಾ ಪತ್ತಪ್ಪೆ ಜೋಕಲ್ನ ಮಾತ 10 ಮಂದಿ ಪೂಜೆ ಬಂದ ಎನ್ಮನೆ ಪೂಜೆ ಪುಗರ್ತೇನು ಪಡೆಯೊಂದು. ಹೊರ್ಮನೆ ಪೂಜೆ ನವರಾತ್ರಿದ ಸೇನೆರ ಚಾವಡಿದ ಆಪುಂಚಿನ ಪೂಜೆ ಸೇನೆರ ಮಂತ್ರ ಆಪುನ ಪೂಜೆ ಅಂಚೆ ಈತು ಪೂಜೆ ನಂಗೆ ನವರಾತ್ರಿಡು ವಿಜೃಂಭಣೆ ನಡುತ್ತುಂಡು. ಇತ್ತ ಕೆಲವು ಒಟ್ಟು ಇಂತ ನಮ್ಮ ಸಮಿತಿದಾಗಲು ಅನ್ನದಾನ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಅಂಚಿನಲ್ಪ ಪ್ರತಿ ಐತಾರ ಬಕ ಮಂಗಳವಾರ ವಾರ್ಷಿಕ ಕ್ಷೇತ್ರಡು ಪೂಜೆ ನಡುತ್ತೊಂದುಂಡು. ಅಂಚನೆ ನಾಗರ ಪಂಚಮಿ ದಾನಿ ನಾಗರ ಪೂಜೆ ನಡುತ್ತೊಂದುಂಡು. ಇತ್ತು ಮಾತ ನಮ್ಮ ಈ ಕ್ಷೇತ್ರಡಾಪುನ ಪೂಜೆಲು ಅಂಚನೆ ದೇವಸ್ಥಾನದ ಅಭಿವೃದ್ಧಿ ಕಾರ್ಯ ಕಳೆದ ಕರೀನ 4 ದಶಕ ಪಂಡ ನಂಜಿ ಇನಿಮುಟ್ಟೆ ಎನ್ನ ಅಂದಾಜಿನ 49 ವರ್ಷ ಅಂದ. ಈ 49 ವರ್ಷ ಪಂಡ ಕಾಲಕ್ರಮೇಣ ದುಂಬುದ ನಮ್ಮ ಹಿರಿಯಾಕಲು ಪೂಜೆ ಪುರಸ್ಕಾರ ಮಂತೊಂದಿತ್ತೇರು. ಕಾಲಕ್ರಮ ಬಡತನೋಡು ಒಂಚೂರು ಪುನಃ ಪುರ್ತಲ ಬತ್ತುಂಡು ಆ ಬಡತನೋಡು ಪೂಜೆ ನಡುತ್ತೊಂದಿತ್ತುಂಡು. ಪೂಜೆ ನಡುತ್ತೊಂದಿತ್ತಲ್ಲ ಪರ್ವ ಅಂಚಿನ ಈ ಜಾತ್ರೆ ಪೂರ ಉಂತುದಿತ್ತಿನ ಪೊರ್ತು ಸಾಧಾರಣ 1966 76 ಮುಟ್ಟ 10 ವರ್ಷ ಜಾತ್ರೆ ನಡತೀಜಿ. ಆ ಪೊರ್ತೋಡು ನಮ್ಮ ಊರ್ದ ಈ ಪರಿಸರದ ಹಿರಿಯಾಕಲು ಮಾತ ಸೇರಿದು ಒಂದು ಇಂಚನೇ ಬುಂಡಾವನ್ನು ನಮ್ಮ ಒಂಜಿ ಜಾತ್ರೆ ನಡಪಡು ಪನ್ಪುನ ಉದ್ದೇಶಡು ಈ ಇಂದುವೇ ಕಂಡೋಡು ಕುಲುದು ಮಾತ ಒಟ್ಟು ಸೇರಿದು ನಮ್ಮ ಈ ಬಿಲ್ಲವ ಜನಾಂಗದ ಮಾತ ಹಿರಿಯರ್ನಕ್ಲ ಸೇರಿದು ಒಂಜಿ ಸಂಸ್ಥೆಯನ್ನು ಕಟ್ಟದು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಿಲ್ಲವ ವೇದಿಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಿಲ್ಲವ ಸಂಘ ಪಂಡದು ಸಂಸ್ಥೆಯನ್ನು ಕಟ್ಟದು. ಆ ಇಟ್ಟು ಮಾತುಕತೆ ನಡುತ್ತೊಂದು
ಈ ನಮ್ಮ ಭಂಡಾರ ಐತಿ ಇಲ್ಲದಕ್ಲೆಲ್ಲ ಮಾತುಕತೆ ನಡೆತದ್ದು ನಂಗೆ ಪಂಡ ಐಟೊಂಜಿ 5 ಜನಕ್ಲೇನು ಪೆಜ್ಜಿದು ಆ ಭಂಡಾರ ಮಾತು ಒಪ್ಪಿಸದೇರು ಐದು ಬೊಕ್ಕ ನಮ್ಮ ಆ ಭಂಡಾರ ಸಹ ನೋಡಿತ್ತಂದು ಸಾಧಾರಣ ಸರಿ ಸುಮಾರು 92ನೇ ವರ್ಷಡು ಸರಿ 75ನೇ ಸೈಡ್ ಶುರು ಆಯ್ನ ಜಾತ್ರೆ ಇಟ್ನೇಟೆಲ್ಲ ನಡ್ತೊಂದುಂಡು ಅಂಚಿನ ಅಲ್ಪ ಸರಿ ಸುಮಾರು 75ನೇ ಇಸವಿರ್ದು 85 ಇಸವಿ ಮುಟ್ಟೆ ನಮ್ಮ ಮುಕ್ತೇಶ್ವರರಾದ ಶ್ರೀ ಶಿವಾನಂದ ಅಂಚನ್ ಅರ್ನಾಕ 10 ವರ್ಷದ ಸೇವೆ ನಡುತ್ತಂದು ಐದು ಬೊಕ್ಕ ಆ ಪೊರ್ತುಡ್ಲ ನಮ್ಮ ಸುಂದರುಲ್ಲಾಲ್ ಉಳ್ಳೇರು ಐದು ಬೊಕ್ಕ ಈ 85 ಬೊಕ್ಕ ಇನಿ ಮುಟ್ಟಲ್ಲ ಉಲ್ಲಾಲ್ ಸುಂದರ್ ಪನ್ಪುನಿ ಪುಗರ್ತಿನ ಪಡೆಯಿನ ನಮ್ಮ ಸಂಸ್ಥೆದ ಅಧ್ಯಕ್ಷರು ಇನಿ ಮುಟ್ಟಲ್ಲ 40 ವರ್ಷ ಮುಟ್ಟಲ್ಲ ಅವ್ರನ್ನ ಸೇವೆನ ಸಂದಾಯಿತ ಮಲ್ತೊಂದುಳ್ಳೇರು ಅದಕ್ಕೆ ದೇವರು ನಲ್ಲಾತು ಆಶೀರ್ವಾದ ಕೊಡದು ಅವ್ರನ್ನ ಆಯುರಾರೋಗ್ಯ ಭಾಗ್ಯನ ಕರುಣಿಸಿ ಆಡೋದು ನಾನು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಇನಿ ಮುಟ್ಟಲ್ಲ ಪೊರ್ಲುಡು ನಡ್ತೊಂದುಂಡು ಈ ದೇವಸ್ಥಾನದ ಕಾರ್ಯಭಾಗ ಪೂರ 5 ಜನ ಅಪ್ಪಗ 85 ವರ್ಷ ಮುಟ್ಟ 5 ಜನದ ಆಡಳಿತ ಸಮಿತಿ ಇತ್ತುಂಡು 5 ಬೊಕ್ಕ ಬತ್ತಿನ ಆಡಳಿತ ಸಮಿತಿ ಪಂಡ ಅವು ಸುಂದರುಲ್ಲಾಲ್ನ ಮುಕ್ತೇಶ್ವರಡು ಇನಿ ಮುಟ್ಟಲ್ಲ ಇತ್ತೆ 9 ಜನದ ವ್ಯವಸ್ಥಾಪನಾ ಸಮಿತಿ ಪಂಡದ ಒಂದು ಸರ್ಕಾರದ ನಿಯಮ ಉಂಡು ಅಂಚ 9 ಜನ ವ್ಯವಸ್ಥಾಪನಾ ಸಮಿತಿ ಪಂಡದ ಆರ್ಲ ಸೇರುವೆರು ಅಧ್ಯಕ್ಷ ಅದು ವ್ಯವಸ್ಥಾಪನಾ ಸಮಿತಿದ ಸುಂದರುಲ್ಲಾಲ್ ಉಳ್ಳೇರು ಅಂಚನೆ ಕಾರ್ಯಕಾರಿ ಪಂಡದ ಸುಮಾರು ಜನ ನಮ್ಮ ಊರದ ಜವನೇರುಳ್ಳೇರು ಆಂಡ ಈ ಕ್ಷೇತ್ರದ ಪೂರ ಪೂಜಾ ವಿಧಿ ಉತ್ಸವ ಕಾರ್ಯಕ್ರಮ ಮಲ್ಪುನಲ್ಲ ಈ ಒಂದು ಬಿಲ್ಲವ ಸಮಾಜದ ಜವನರು ಇನಿ ಮುಟ್ಟಲ್ಲ ಆ ನೀರು ದಿನ ಮುಟ್ಟಲ್ಲ ಆಯ್ತು ಚಾಕೇರಿ ಮಂತೊಂದುಳ್ಳೇರು ಕರಿನ 4 ದಶಕ ಬಂದ ದೇವಸ್ಥಾನ ನಿರಂತರವಾದ ಅಭಿವೃದ್ಧಿ ಕೆಲಸ ನಡ್ತೊಂದು ಬೈದಿನಿ ಮಲ್ಲ ಮಟ್ಟದ ಪ್ರಚಾರವನ್ನು ನೀಡದೆ ಪರಂದೆ ಮಲ್ಲ ಮಟ್ಟದ ಪ್ರಚಾರದಲ್ಲಿ ದೈವಗ ಬೋಡಿತ್ತಿನ ಮೂಲಭೂತ ಅವಶ್ಯಕತೆಯನ್ನು ಮಲ್ತೊಂದು ಬೈದ ಸಾರತ್ತ ಹೊರಮನುತ ಸಂಪತ್ ರಡ್ಡೆಟ್ಟು ಗರ್ಭಗುಡಿಯ ನವೀಕರಣ ಮಲ್ತದ್ದು ಗರ್ಭಗುಡಿಗೆ ತಾಮ್ರದ ತಗಡು ಪಾರ್ದು ಇತ್ತ ಮಲ್ಪಂಜಿನ ಭಂಡಾರ ಇಲ್ಲು ಬಂಡ ದುಂಬದ ಭಂಡಾರದ ಇಲ್ಲು ಸಂಪತ್ ರಡ್ಡೆಟ್ಟು ನಿರ್ಮಾಣ ಆತಂದು ಅವೇ ದೇವಸ್ಥಾನದ ಗರ್ಭಗುಡಿತ ಬರಿಟಿತ್ತಿನ ಕಟ್ಟಡ ಬೊಕ್ಕ ನೂತನ ಪೂಜಾ ಮೂರ್ತಿ ಧ್ವಜಸ್ತಂಭ ಬಂಡಿಯ ರಥ ನಿರ್ಮಾಣ ಬಂಡಿಗೊಟ್ಟೆ ನಿರ್ಮಾಣ ಒಂದು ಪೂರ ಸಂಪತ್ ರಡ್ಡೆದ ಈ ಇಸವೀಡು ನಡೆದಿಂಚಿನ ಬ್ರಹ್ಮಕಲಶೋತ್ಸವ ಆತಂಡು ಸಂಪತ್ ರಡ್ಡೆಟ್ಟು ಅಂಚನೆ ನಂಗೆ ದೈವಗು ಮಲರಾಯ ದೈವ ಬಂಗಾರದ ಕಿವಿಯೋಳೆ ಬಂಗಾರದ ತಲೆಪಟ್ಟಿ ಬೆಳ್ಳಿಯ ಆಯುಧ ಧೂಮಾವತಿ ಬಂಟ ದೈವಗಳ ಬೆಳ್ಳಿಯ ತಲೆಪಟ್ಟ ಹಾಗೂ ತಲೆಮಣಿ ಬೊಕ್ಕ ಇತ್ಯಾದಿ ಪಂಡ ಸಾಧಾರಣ ನಮ್ಮ ಈ ಬಂಡಿ ವೈಪುನ ಕಂಡೋಗು ರಡ್ಡು ಪೀಟ್ ಎತ್ತರದ ಅಥವಾ ಒಂಜಿ ಮಣ್ಣು ಪಾರ್ದ ಅವೊಂಜಿ ಖರ್ಚು ಏರೆಲ್ಲ ತೋಜ್ಯವು ದುಂಬುರ್ದಿಂಚ ಖರ್ಚು ಬಂದ ಸರಾಗ ಖರ್ಚು ಮಂತೊಂದು ಬೈದ ಬ್ರಹ್ಮಕಲಸರದ ಬೊಕ್ಕಲ ಜೀರ್ಣೋದ್ಧಾರ ಇನಿಮುಟ್ಟ ಮಲ್ತೊಂದು ಬೈದ ಅವು ಅಂಚನೆ ಹತ್ತಂದ್ರೆ ಉಲ್ಲಾಲ ಗುತ್ತು ಮಂತನವ್ರದ್ದು ಬಂಗಾರದ ತಲೆಮಣಿ ಬೊಕ್ಕ ಮರದ ಪಲ್ಲಕ್ಕಿಗೆ ಬೆಳ್ಳಿಯ ಓದಿಕೆ ಹಾಗೂ ಇತ್ಯಾದಿ ಕೆಲಸ ಪುರ ಆ ಮನೆತನವ್ರದ್ದು ನಂಗೆ ಬೈದನು ಕ್ಷೇತ್ರವು ಅವು ಹತ್ತಂದ್ರೆ ಸೇನೆರ ಮನೆತನವ್ರದ್ದು ಹಾಗೂ 10 ಸಂವತ್ಸರದ ಬೆಳ್ಳಿಯ ಹನಿ ಬೊಕ್ಕ ಬೆಳ್ಳಿದ ಪ್ರಭಾವಲಿ ಆಯ್ತ ಪರಿಕರ ಅಂಚಿನ ಪೂರ ವ್ಯವಸ್ಥೆಯಲ್ಲಿ ಪೂರ ಸೇನೆರ ಮನೆತನವ್ರದ್ದು ಬೈದನು ಅಂಚನೆ ನೂತನವಾದ ಗೋಪುರ ನಿರ್ಮಾಣ ಅವು ಸಾಧಾರಣ 2000 ಎನ್ಮನೆ ವಿಷಯ ಆತನು ಈ ಗೋಪುರ ನಿರ್ಮಾಣ ಎಲ್ಲ 5 ಪಕ್ಕ 18 ಲಕ್ಷ ವೆಚ್ಚೋಡು ನಡೆತಿಂತಾನೆ ಈ ಗೋಪುರ ಅವಳ ಪೊರ್ಲುಡಿ ಆಡಳಿತ ಮಲ್ತೊಂದು ಆ ಪೊರ್ತುಡು ನಮ್ಮ ಶಿವಾನಂದ ಅಂಚನ್ನ ಮೆಗ್ಗೆ ಸದಾನಂದ ಅಂಚನ್ ಆರು ಒಂಜಿ ಆರ್ಕಿಟೆಕ್ಟ್ ಡೆಸ್ಕೋನ್ ಆರ್ಕಿಟೆಕ್ಟ್ ಬಂದ ಕಂಕನಾಡಿ ಇಂಪಾಲ ಬಿಲ್ಡಿಂಗ್ ಉಂಡು ಆರ್ಲಂದಿಕ್ಕೆ ಬೊಡನಾದ ಸೇವೆ ಸಂದಾಯ ಮಲ್ತದೇರು ಆದ್ರೆ ಇನಿ ಒಂಚೂರು ಆರೋಗ್ಯ ಸರಿ ಇದ್ದಾನೆ ಅದ ಬೈಜ್ಯರು ಆರ್ಲ ಬರಡಿತ್ತು ಅರೆಲ್ಲ ಈ ಪೊರ್ತುಡೆ ಅಂಗ್ಲ ನೆನಪು ಅಂತಂದಿಲ್ಲ ಅಂಚನೆ ಸ್ಥಳ ಖರೀದಿ ಈ ಬಂಡಿಗೆ ಹೋಯ್ತದ ಬಂಡಿ ಉಂತವನ್ನ ಜಾಗ ಅಲ್ತದ ಬಂಡಿದ ಕೊಟ್ಟೆರ್ದು ಇಡ ಮುಟ್ಟಲ್ಲ ನಮ್ಮ ಖರೀದಿ ಮಂತಿನ ಅಂಚನೆ ಒಂದು ಇತ್ತೆ ಕುಲ್ದು ಇನ್ನಿತ ಕಾರ್ಯಕ್ರಮ ಹಾಕೊಂಡು ಈ ಬಂಡಿ ಸಂತೆ ಗದ್ದೆ ಬಂಡದು ಅವಲ ಬಂತದ ಅವತ್ತಂದ್ರೆ ಇತ್ತೆ ಈ ಭಂಡಾರದ ಕೊಟ್ಟೆ ಹೊಸತ್ತು ಭಂಡಾರದ ಕೊಟ್ಟೆ ಒಂದು ಇಪ್ಪುಂಡು ಈ 10 ಸೆನ್ಸ್ ಜಾಗ ಈ 10 ಸೆನ್ಸ್ ಜಾಗ ನಮ್ಮ ಅನ್ಯ ಧರ್ಮದ ಕೈಟಿತ್ತನಲ್ಲ ನಮ್ಮ ಏನು ಅಕ್ಕಲು ಒಂಜಿ ಪೊರ್ತುಡು ಅಕ್ಲೆ ಮಲ್ಪೆರ ಒಂದೇ ಬ್ಯಾಂಕ್ಗೆ ಅಡವಿತ್ತು ಅವು ಸುಮಾರು ಒಂಜಿ 45 ಲಕ್ಷ ಮುಟ್ಟ ಪೋದಿತ್ತು ಅಂಚಾದ ನಮ್ಮ ಈ ಅಧ್ಯಕ್ಷರು
ಈ ಪೊರ್ತುಡು ನಂಗೆ ಬ್ಯಾಂಕ್ ಒಂಜಿ ಆಪ್ಷನ್ ಕೊರಂಡು ಅವೇನು ನಮ್ಮ ಅಧ್ಯಕ್ಷರ ಪಾತೆರ್ದ ಪದದಲ್ಲಿ ನಂಗೆ ಕೊಂಚ ಸಾಧಾರಣ ಒಂಜಿ ಎಳ್ಳ ಮಟ್ಟದ ರೂಪಡ ಅವು ತಿಕ್ಕದುಂಡು ಈ ಪೊರ್ತುಡು ಅವು ಭಂಡಾರದ ಮನೆ ಸೂಕ್ತಗೂ ಪಂಡದ ದೈವ ಅಪ್ಪನೆ ಕೊರಿನಿಟ್ಟ ಹತ್ರ ನಮ್ಮ ಇತ್ತ ಈ ಭಂಡಾರದ ಮನೆ ಹೊಸ ಭಂಡಾರದ ಮನೆ ನಿರ್ಮಾಣ ಮಂತೊಂದುಲ್ಲ ಇತ್ತ ನಿರ್ಮಾಣ ಆತನು ಈ ನಿರ್ಮಾಣ ಕ್ಷೇತ್ರ ತಂತಿ ಬ್ರಹ್ಮಶ್ರೀ ನೀಲೇಶ್ವರ ಉಚ್ಚಿಲಾತಾಯ ಪದ್ಮನಾಭದ ತಂತ್ರಿನ ಮಾರ್ಗದರ್ಶನದಡು ಅಂಚನೆ ಆಗಮಶಾಸ್ತ್ರ ವಾಸ್ತುಶಿಲ್ಪಿ ಕೃಷ್ಣರಾಜ ತಂತ್ರಿನ ಸಲಹೆಯನ್ನು ಪಡೆದು ನಿತಿನ್ ರಾಜ್ ಅಸೋಸಿಯೇಟ್ ಇವರಿಂದ ಈ ಮೇರೆದು ನೀಲನಕ್ಷೆ ಮತ್ತು ಸುಮಾರು 1,25,00,000 ವೆಚ್ಚಗಳು ಇನ್ನು ನಟುತ್ತೊಂದುಂಟು ಜೀರ್ಣೋದ್ಧಾರ ಸಮಿತಿ ರಚನೆ ಮಾಡ್ತಿದ್ರು ಭಂಡಾರ ಕಾರ್ಯಗೂ ಜೈದ್ದ ಇದಕ್ಕೆ ನಿಕ್ಲ ಈ ನಲ್ಲ ಕೆಲಸ ಕಾರ್ಯ ಬಾಕಿ ಉಂಟು ಕಾಸುದ ಅಂತ ಪಣದ ಕೊರತಿತ್ತಿನಿಟ್ಟು ಬ್ರಹ್ಮಕಲಶೋತ್ಸವ ದಿನನಿಗಂಟಿ ಮಂತದ್ದು ತಂತ್ರಿನ ಮಾರ್ಗದರ್ಶನಗಳು ನಟುತ್ತೊಂದಿಲ್ಲ ಮಾರ್ಚ್ ತಿಂಗಳ 28-30 ಮೂಜಿ ದಿನ ಬ್ರಹ್ಮಕಲಶೋತ್ಸವ ಕಾರ್ಯ ನಡಪೆರಂಡು ಇದಕ್ಕೆ ಪೂರ್ವಭಾವಿ ನಿಕ್ಲೆ ಮಾತಲೇ ಇದ್ದ ಭಜನಾ ಮಂದಿರ ಸಂಘ ಸಂಸ್ಥೆ ದೇವಸ್ಥಾನ ಮತ್ತಿತರ ಸದಸ್ಯರು ಮಾತಲ್ಲಿರ್ತದೆ ಈ ಬ್ರಹ್ಮಕಲಶೋತ್ಸವ ಪಾಲು ಪಡೆಯುತ್ತದೆ ಪೊರ್ಲು ಸಾಕಾರ ಕೊರ್ದು నేను ಕೈ ಜೋಡಿಸೋದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಂತ್ಕೊಳ್ಳೋದು ಈ ಮಕ್ಕಳ ವಿನಂತಿ ಮಂತಂದು ಈ ಕಾರ್ಯಕ್ರಮವನ್ನು ಪ್ರಸ್ತಾವನೆ ನಿಕ್ಲ ದುಂಬುಲಿರುತ್ತೆ ಮಹಾದೇವಲ್ಲ ಇದ್ದಾರೆ ಶ್ರೀ ಕ್ಷೇತ್ರ ಕೊಟ್ಟರ ಸ್ಥಾನ ಶ್ರೀ ಮಲ್ರಾಯ ದೇವಸ್ಥಾನ ಉಳ್ಳಲ ನಿತ ಇತಿಹಾಸ ಅಂಚಿನ ದುಂಬು ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಬಗ್ಗೆ ಪ್ರಾಸ್ತಾವಿಕವಾದ ನಿಕ್ಲೆ ಮಾತೆರೆಗಳ ಮಾಹಿತಿ ಕೊರಿನಂಚಿನ ಮಧ್ವರಾಜ್ ಚೊಕ್ಕೊಟ್ಟು ಮೇರೆಗೆ ವಂದನ ದುಂಬುಗು ಈ ಒಂಜಿ ಪೂರ್ವಭಾವಿ ಸಭೆನ ಉದ್ದೀಪನ ಮಂತಿನಂಚಿನ ಲತೀಶಾ ಯಾನೆ ಮುಂಡ ಪೂಜಾರಿ ಒಂಜಿ ರಡ್ಡ್ ಆಶೀರ್ವಾದದಿಂದ ಪಾತ್ರ ವಿನಂತಿ ಮಂತಂದುಲ್ಲೆ ಅವಿಲಕ್ಕನೆ ವೇರೆಗಳ ಸ್ವಾಗತ ಮಂತಂದುಲ್ಲೆ ಅವಿಲಕ್ಕನೆ ಶ್ರೀ ಶಂಕರ್ ಹೊಯ್ಗೆ ಮನೆ ಉಳ್ಳಾಲ ಮಕ್ಕಳಿಗೆಲ್ಲ ಮೇರೆಗಳ ಈ ಒಂಜಿ ಸಂದರ್ಭದ ಸ್ವಾಗತ ಮಂತಂದುಲ್ಲೆ ವಂದನೆ ಮಂತೊಂದು ಗ್ರಾಮ ದೇವರಣ ಸೋಮನಾಥೇಶ್ವರನ ದುಬ್ಬುದಿ ಒಂದು ವರಾಯ ಶಕ್ತಿಯ ಇಂಚಿತ್ತಿನ ಅಮ ದುರ್ಗಿರ್ಕಲ ಮಲರಾಯ ಬಂಟಡ ಪ್ರಾರ್ಥನೆ ಮನ್ಪುಂದಾನು ಬಂದು ಇನ್ನಿತ ದಿನೊಟ್ಟು ನಮ್ಮ ಭಂಡಾರದಿಲ್ಲದ ಜೀರ್ಣೋದ್ಧಾರದ ಕಾರ್ಯಭಾಗ ಒಂದುಂಟು ಐತ ಪೂರ್ವಭಾವಿ ಸಭೆ ನಮ್ಮ ಬ್ರಹ್ಮಕಲಶ ಉತ್ಸವದ ದಿನಾಲ ನಿಗದಿ ಬಂತದ ಇತ್ತ ಮಾತ ಓದುದು ಪಂಡೇರಿ ಅಂಚ ಅದು ಪುನಗ ಆ ಪೂರ್ವಭಾವಿ ಸಭೆಗೆ ಇನ್ನಿತ ದಿನಟು ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದಿನ ಬಾರಿ ಖುಷಿತ ಸಂಗತಿ ಅಂಚ ಅದು ಪುನಗ ಆ ಮಲರಾಯ ದೇವರು ನಿಕ್ಲೆ ಮಾತ ಎಡ್ಡೆ ಆರೋಗ್ಯನ ಕೊರ್ದು ಆಯುಷ್ಯನ ಕೊರ್ದು ಮಾತ ಅಭಿವೃದ್ಧಿನ ಮಾತ ಒಂತೊಂದು ಅಂಚಿನ ನಿಕ್ಕಲು ಧನ ಸಹಾಯ ಸಹಕಾರ ವಸ್ತು ರೂಪಡು ಮಾತ ಕೊಡ್ತಾರೆ ನನಾತ್ ಶಕ್ತಿನ ಕೊರ್ಲೆ ಅಂಚನೆ ಆ ಕೆಲಸ ಕಾರ್ಯಗೂ ಭಾಗಿಯಾತಿನ ಪ್ರತಿ ಒರಿಯಗಲ ನಾನು ಆ ವರಾಯ ಶಕ್ತಿಯ ಪೆಡ ಮಲರಾಯಡ ಪ್ರಾರ್ಥನೆ ಮಂತೊಂದು ವೇದಿಕೆ ನಿತ್ತಿನ ನಮ್ಮ ಭಗವತಿದ ಹರ್ಷಕೆರೆ ಅಂಚನೆ ಮಠದ ಕೃಷ್ಣ ಮಠದ ಸ್ವಾಮಿಲ ಅಂಚನೆ ಸೇರ್ದಿನ ಮಾತ ಗಣ್ಯರುಳ್ಳೇರಿ ದೇವಸ್ಥಾನದ ಅಧ್ಯಕ್ಷರಾಯಣ ಸುಂದರುಳ್ಳಾರ್ನ ಆ ಇತಿಹಾಸ ಪಂಡೇರಿ ಯಾರು ಎಲ್ಲಿಯರು ದಿಂಚಲೇ ಅನ್ನು ತುಪ್ಪೆ ಒಂಜಿ ಶಬ್ದ ಪಾತೆರೆ ಅಂದೆ ಈ ಕೆಲಸ ಬಂತೇರಿ ಅಂಚೆನೆ ಇಂಕ್ಲೇನು ಮಾತ ಒಟ್ಟಿಗೆ ಸೇರಾದು ಅನ್ನ ಹಿರಿಯರಾಯನ ಸದಾಶಿವ ಪೂಜಾರಿ ಬೇರೇನು ಯಾನು ಸ್ಮರಣೆ ಮಂತೊಂದು ಆರ್ಲ ಒಂಜಿ 24 ವರ್ಷದ ಸೇವೆ ಮಂತೇರಿ ಆಯ್ತಾ ಆ ಹಿರಿಯಕ್ಕನ ಆಶೀರ್ವಾದಡು ಎಂಕ್ ಈ ಒಂಜಿ ಸೇವನ ಮಣ್ಪುನ ಭಾಗ್ಯ ತಿಕ್ಕಿತು ಅಂಚೆನೆ ತೊಟ್ಟಿಗೆ ಮಾತಿರ್ನಲ ಸಹಕಾರಡು ಅಕ್ಕನ ಮಾರ್ಗದರ್ಶನಡು ಎನ್ನ ಚಾಕರಿ ನೇನು ಮಂತೊಂದುಲ್ಲೆ ಅಜ್ಜ ಅದು ಪುನಗ ಮಾತೇರೆಗಳ ಎಡ್ಡೆ ರೀತಿ ಈ ಕ್ಷೇತ್ರ ಪಣ್ಣಗ ಮಲರಾಯನ ಆ ಪುಣ್ಯ ಭೂಮಿದು ನಾನೇ ಪಣ್ಣ ಹಿರಿಯಾಕಲು ಪಣ್ಪುಣಗೆ ಅಂದೇನು ಮಾತ ಪಂಡ ಮುಲ್ತ ಮಣ್ಣನ್ನು ಕೊಡೋದು ಆ ಕಾಯಿಲೆನ ಪುರ ಗುಣಾತಿನ ಇತಿಹಾಸಲ ಮಾತ ಇಲ್ಲೇ ಪುಣಗನೆ ಎಗ್ಲೆಗೆ ಅದು ಉಂಡು ಅಂಚ ಅದು ಪುಣಗ ಪೊರ್ಲುಡೆ ನಾಲ ಒಂಜಿ ತೊಂದರೆ ಇಜ್ಜಂದೆ ಈ ಕೆಲಸ ಕಾರ್ಯಗೂ ಜೈದನು ಎಗ್ಲೆತ್ತೆ ಭಾರಿ ಖುಷಿತ ವಿಷಯ ನಂಗೆ ಮಾತ ಉಳ್ಳಾಲ ಗ್ರಾಮಡು ಮಲರಾಯನ ಬಂಡಿ ಬಣ್ಣಗ ಮುಲ್ಪ ಒಳ್ಳೆಜ್ಜಿ ನಮ್ಮ ನೇಟು ಅಂಚ ಅದು ಪುಣಗ ಮಲರಾಯನ ಬಂಡಿ ರಡ್ಡಿಂತ ಉತ್ಸವ ಅಂಚೆನೆ ಇತ್ತೆ ಈ ಭಂಡಾರದಿಲ್ಲದ ಇತ್ತೆ ದುಂಬದ ಪೂರ್ವಜರ್ನ ಕಾಲಡು
ಬೇತೆ ಬೇತೆ ಜಾಗಿಡ್ ಭಂಡಾರ ಇತ್ತಿನ್ನಲ್ಲ ಇತ್ತೆ ಮೂಲು ಪತ್ತೆರಗಿ ಸೇರ್ದು ಒಂಜಿ ಭಂಡಾರದ ಕೊಟ್ಟಿ ಆಪುಡಿ ಪಡ್ನಾಗ ಭಾರಿ ಕೊಶಿತ ಸಂಗತಿ ಅಂಚ ಅದು ಪುನಃ ಈ ಒಂಜಿ ವೇದಿಕೆಡು ಮಾತೆರಿ ನಮ್ಮನ್ನು ಸೇರಾದು ಉರುಳುಡೆ ನಮಕ್ ಮಾತ ಭಾಗ್ಯಾದ ಅಪ್ಪೆನ ಮಲ್ರಾಯನ ಸೇವೆನು ನಮ್ಮ ಐಟು ಮನ್ಪಾವನ ಭಾಗ್ಯ ಎಲ್ಲ ತಿಕ್ಕಿದ್ದನು ಮಾತೆರೆಗಳ ಎಡ್ಡೆ ಆವಡನ್ನು ಇನ್ನ ಎರಡು ಪಾತೆರನು ಉಂತಾವೆ ನಮಸ್ತೆ ఆయన ಮುಂಡ ಪೂಜಾರಿ ಅರೆಗೆ ಒಂದಲ್ಲ ನಮ್ಮ ತುಂಬಗೂ ಈ ಒಂದು ಬ್ರಹ್ಮಕಲಶೋತ್ಸವದ ಈ ಪೂರ್ವಭಾವಿ ಸಭೆಟ್ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಒಂದು ಅಧ್ಯಕ್ಷರನ್ನ ಒಂದು ಘೋಷಣೆ ಮನ್ಪ ಇದು ಬೊಕ್ಕ ಬಾಕಿದ ಪೂರ ಕಮಿಟಿದ ಪೂರ ಸಮಿತಿದ ಘೋಷಣೆ ನನ್ನ ಬೊಕ್ಕ ದುಮ್ಮದ ಒಂದು ದಿನಟ್ ಇನ್ನಿತ ಅಧ್ಯಕ್ಷರನ್ನ ಘೋಷಣೆ ಬೊಕ್ಕ ಅದನ್ನು ಪೂರ ಒಟ್ಟಿಗೆ ಸೇರಿದು ಮಾತೆರನ್ನ ವಿಶ್ವಾಸತೆ ತಂದು ಪೂರ ಸಂಘ ಸಂಸ್ಥೆಗಳನ್ನು ಪೂರ ದೇವಸ್ಥಾನಗಳನ್ನು ಪ್ರಮುಖರನ್ನು ಪೂರಲ್ಲ ಈ ಒಂದು ಬ್ರಹ್ಮಕಲಶೋತ್ಸವದ ಸಮಿತಿ ಸೇರ್ಪಡಿಲ್ಲ ಇನ್ನು ಮುಖ್ಯವಾದ ಈ ಒಂದು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರನ್ನ ಘೋಷಣೆಯನ್ನು ನಮ್ಮ ಮಲ್ರಾಯ ದೇವಸ್ಥಾನ ಉಳ್ಳಾಲ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಶ್ರೀಯುತ ಸುಂದರ್ ಉಳ್ಳಾಲ್ ನಿಕ್ಲ ದುಂಬು ಘೋಷಣೆ ಮಂತ್ರಿಗಳು ಮಲರಾಯ ದೇವಸ್ಥಾನದ ದುಂಬುದೀವು ಒಂದು ಸೋಮನಾಥೇಶ್ವರನ ದುಂಬುದೀವು ಒಂದು ಊರ್ದಕ್ಲೇನ ಮಾತೇರಿನ ಹಿರಿಯಕಲೇನ ದುಂಬುದಕ್ಲೆ ನಡಪೊಂದು ಬೈದನಕ್ಲೆ ಹಿರಿಯಕಲೇನ ದುಂಬುದಿಯದು ದುಂಬು ನಡಪೊಂದನಕ್ಲೆ ಭಾರಿ ಕಷ್ಟ ನಡಪದು ತೇರ್ಪೊಂದೆಲ್ಲ ಎಂಕ್ಲೆ ಗೊತ್ತುಂಡು ಅಂಚೆ ಇತ್ತೆಲ್ಲ ಅವೇ ಟೈಪ್ ನಡತೊಂದುಂಡು ಎಡ್ಡ ರೀತಿ ನಡತೊಂದು ಇತ್ತೆ ಮಾತೆಲ್ಲ ಸೇರೊಂದುಲ್ಲೇರು ದುಂಬು ಏರ್ಲ ಸೇರಿದ್ದು ಇದ್ದೇರು ಅಂಚೆ ಪೊರ್ಲುಡು ನಿಕ್ಲೆ ಸೇರಿಯರ ಮಾತ ಸೇರ್ತಾರೆ ಅಂಚೆ ಅದು ಏನು ಮಾತೆರೆಗಳ ಮಲ್ಪೊಂಡೆ ಮಂಡನೆ ಎಂಕ್ಲೇನು ಪೊರ್ಲುಡು ನಿಕ್ಲು ಈ ಬೇಲೆಯನ್ನು ಕಂಪ್ಲೀಟ್ ಮಲ್ಪದು ಕೊರಡು ದಯಪಂಡ ದೈವ ಪ್ರತಿ ಸರ್ತಿಲ ದೈವ ಎಂಗ್ಳಿಗೆ ಬಂಡಾರ ಜತದು ಬರಡು ಅಂದರೆ ಇಂದು 40 ವರ್ಷ ಕೇನಿಗೆ ಎಂದು ಸಾಕಾದು ಅವು ದಾನ ಮಲರ ಲೇಟ್ ಮಾಡೋದು ಆ ಒಂದು ಜಾಗ ತಿಕ್ಕನ ಎಂಗ್ಳಿಗೆ ಆ ಜಾಗ ತಿಕ್ಕಿನೇಟು ಮಲರ ಬಂದು ಗುರು ಮೂಲೆ ಮಲ್ಪಲ್ಲ ಎರಡಲ್ಲ ಕೇನು ನೋಡ್ತೀನಿ ನಿಕ್ಲಿಂದ ಎಂಗ್ಳಿಗೆ ಎಂದು ರೆಡಿ ಮಲ್ತೊಂದಿಲ್ಲ ಅವು ಮಲ್ತೊಂದುಂಡ ನಿಕ್ಲನ ಸಾವು ಕೊಟ್ಟು ಮಲ್ತೊಂದಿಲ್ಲ ಎಂಕ್ಲು ಮಲ್ಪನ ಎತ್ತೋ ನಿಕ್ಲು ಮಲ್ಪನ ದೈವದ ಮಲ್ತೊಂದುಂಡು ಅಂಚಾದು ಎಂಕ್ ಈ ಮಾತೆಲ್ಲ ನಿಕ್ಲಿ ಸಾಯ ಮಲ್ಪಲೆ ಪಣದ ನಿಕ್ಕಿಂದ ಎನ್ನು ಒಂಜಿ ಪಾತ್ರ ಅಂತ ಅಧ್ಯಕ್ಷರು ಸತೀಶ್ ಗುಂಪಾಲ ಐತೆ ಪಾತಿರೊಂದುಲ್ಲೇರು ಅದು ಬಾರಿ ಅರ್ಜೆಂಟ್ ಅವ್ರು ವಿಧಾಯಕರು ಬರೋಂದುಲ್ಲೇರು ಬ್ರಹ್ಮಕಲಶದ ಬ್ರಹ್ಮಕಲಶದ ಅಧ್ಯಕ್ಷರಾದ ಸತೀಶ್ ಗುಂಪಾಲ ಅಂಚಿನ ಬ್ರಹ್ಮಕಲಶೋತ್ಸವದ ಬಾರಿ ಪೊರ್ಲುದ ಗೌಜಿದ ಆ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಸತೀಶ್ ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರ ಕುಂಪಲ ಮಲ್ತ ಅಧ್ಯಕ್ಷರಲ್ಲ ಅವಲಕ್ಕನೆ ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ಅವಲಕ್ಕನೆ ಫೆಬ್ರವರಿ ತಿಂಗಳು ನಮ್ಮ ಉಮಾಪುರಿ ಕಾಪಿಕಾಡು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ನಡಪಣಂಚಿನ ಬ್ರಹ್ಮಕಲಶೋತ್ಸವದ ಐತಲ ಅಧ್ಯಕ್ಷರಾದ ಸೇವೆ ಮಂತೊಂದು ಪುಣಂಚಿನ ಸತೀಶ್ ಕುಂಪಲ ನಮ್ಮ ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದ ಆರು ಪೊರ್ಲುಡು ಒಪ್ಪುದರು ಅರೆಗೆ ನಿಕ್ಲ ಮಾತೆಲ್ಲ ಬರೋದು ಕುಡರ ಒಂಜಿ ತಾಟಿ ಹೊರಟು ಅದನ್ನು ಅಭಿನಂದಿಸ್ಕ ತುಂಬಗೂ ಅರೆಗೆ ಬೆತೆ ಕಾರ್ಯಕ್ರಮದ ಒತ್ತಡ ಇತ್ತಿನಲ್ಲ ಇನ್ನು ಕರೆಕ್ಟಾದ ಕಾಣಿನ ಬೈದರು ಅರೆಗೆ ಬೇತೆ ಕಾರ್ಯಕ್ರಮ ಪೋಪಿನ ಬಾರಿ ಈ ಒಂಜಿ ಅಧ್ಯಕ್ಷ ಸ್ಥಾನ ವಯಸ್ಸಿನಂಚಿನ ಸಂದರ್ಭ ಆರು ನಮ್ಮನ್ನು ಉದ್ದೇಶಿಸಿದ ಎರಡು ಪಾತ್ರ ಅವಲೇಖನೆ ಬ್ರಹ್ಮಕಲಶೋತ್ಸವ ದುಮ್ಮೂರು ಇಂಚ ನಡಪವಲಿ ಸಮಿತಿ ರಚನೆದ ಬಗ್ಗೆ ಒಂದಾತು ಮಾಹಿತಿನ ಕೊರಡು ಬಂದು ವಿನಂತಿ ಬಂತ ಅವಲೇಖನೆ ವೀರಭದ್ರ ದೇವಸ್ಥಾನ ಮುಲ್ತ ಪ್ರಮುಖರಂಚಿನ ಐತಪ್ಪ ಶೆಟ್ಟಿಗಾರ್ ಮಿರಲು ಉಪಸ್ಥಿತಿಯಲ್ಲಿ ಅರ್ಣ ಉಪಸ್ಥಿತಿನ ಗುರುತಿಸೊಂದು ಅರೆಗ್ಲ ಈ ಒಂಜಿ ಸಂದರ್ಭದ ಸ್ವಾಗತ ಮಂತಂದುಲ್ಲ ಗ್ರಾಮದ ಸೋಮನಾಥ ದೇವರನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚನೆ ಮೂಲು ನಿತ್ಯ ನಿರಂತರ ಆರಾಧನೆ ಮಲ್ಪನಂಚಿನ ಮಲ್ರಾಯ ದೇವಸ್ಥಾನದ ಮಲ್ರಾಯ ದೈವ ಬಕ್ಕ ಪೂರ್ವಪ್ಪನಂಚಿನ ಪರಿವಾರ ದೈವಲ್ಡ ಮುಖ್ಯವಾದ ಪ್ರಾರ್ಥನೆ ಮಲ್ತೊಂದು ಈ ಸಭೆಟ್ ಬಾರಿ ವರ್ಷೋರ್ದಿಂಚ ಈ ಒಂಜಿ ದೈವಸ್ಥಾನ ನಡಪವನ ಒಟ್ಟಿಗೆ ನೇತ ಕೆಲಸ ಕಾರ್ಯನ ಅತ್ಯಂತ ಪ್ರಾಮಾಣಿಕವಾದ ಮಲ್ತನಂಚಿನ ಅಧ್ಯಕ್ಷರು ಸನ್ಮಾನ್ಯ ಸುಂದರ್ ಉಳ್ಳಾಲ್ರು ಅಂಚನೆ ಈ ಒಂಜಿ ದೈವಸ್ಥಾನದ ಮುಖ್ಯ ಅರ್ಚಕರಾಯನಂಚಿನ ಲತೀಶರು ಅಂಚನೆ ಯಾನು ವಿಶೇಷವಾದ ಈ ಒಂಜಿ 75 ವರ್ಷದ ಕಾಲ ಮುಟ್ಟಲ ನಿರಂತರವಾದ ಈ ಒಂಜಿ ದೈವದ ಪ್ರಾಮಾಣಿಕ ಸೇವೆ ಮಲ್ತನಂಚಿನ ಸದಾಶಿವ ಪೂಜಾರಿನ ಖಂಡಿತ ನಮ್ಮ ಮಾತೆಲ್ಲ ನೆನಪು ಮಲ್ಪೋಡು ಈ ಒಂಜಿ ವೇದಿಕೆಡು ನಮ್ಮ ಮಠದ ಭಟ್ರುಲ್ಲೇರು ಬಾಲಕೃಷ್ಣನ್ನುಲ್ಲೇರು KT ಸುವರ್ಣರುಲ್ಲೇರು ನಮ್ಮ ಮಾತೆರ್ನಲ್ಲ ಪ್ರೀತಿದ ಭಗವತಿ ದೇವಸ್ಥಾನದ ಪೂಜಾರನ್ನುಲ್ಲೇರು ಅಂಚನೆ ರವೀಂದ್ರನಾಥ್ ಶೆಟ್ಟರುಲ್ಲೇರು ನಮ್ಮ ಕೋರ್ದಬ್ಬ ದೈವಸ್ಥಾನದ ಮುಖ್ಯಸ್ಥರು ಸತೀಶ್ ಕರ್ಕೇರು ನಮ್ಮ ಮೊಗವೀರ ಸಮಾಜದ ಅಧ್ಯಕ್ಷರು ಸದಾನಂದ ಬಂಗೇರು ಚಂದ್ರಾಸ್ ಉಳ್ಳಾಲ್ರು ರವಿ ಅನ್ನೆ ದಿನೇಶರು ಸುರೇಖಕ್ಕ ನಿತೇಶರು ರಮೇಶರು ಶ್ರೀಕರ್ ಕಿನ್ನಿ ವೇಣನ್ನೆ ಶ್ರೀಕಾಂತ್ ಅನ್ನೆ ಸುಂದರನ್ನೆ
ದೀಪಕ್ ಪಿಲಾರ್ ಅಂಚನೆ ಸುಕೇಶರು ಸೇರಿದ ಮಾತು ಆತ್ಮೀಯರು. ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ಜವಾಬ್ದಾರಿ ನಿದೇತ ನೋಡೊಂದು ಎನ್ನ ಕೈತಡೆ ನಿಜವಾದ ಮುಲ್ತ ಪೂರ ಬೈತೀನಿ ಬೇತ ಜನತ ಪುದಾರ್ನ ಪಾತ್ರ ಬತ್ತಿತ್ತೀನಿ. ಯಾನಾರೇನು ಒಪ್ಪಿಸಾರೆ ಮಸ್ತ್ ಪ್ರಯತ್ನ ಮಲ್ತೆ ಅರೇನು ಇರು ಒಪ್ಪಿಯೋಡೋನು ಈರು ಈ ದೇವಸ್ಥಾನದ ಒಂಜಿ ನೆಕ್ ಇರು ಒಪ್ಪಿಲೇನು ಮುಕ್ಕುಲ್ ಕಂತದ್ದು ಎನ್ನನೇ ತರೇಕು ಪಾಡುವೆಂದು ಹೆಂಗೆ ಗೊತ್ತಿಜಾನ್ ಒವುಲ ಯಾನ ಏನದಲ್ಲ ಮಲ್ಲ ತರೇಕು ದೆತೋನೋಜಿ ನಿಜವಾದ ಇನ್ನಿತ ದಿನ ಮಸ್ತ್ ಬೇತೆ ರಾಜಕೀಯವಾದ ಯಾನ ಜಿಲ್ಲಾಧ್ಯಕ್ಷ ಏನ ಹತ್ರ ಮಸ್ತ್ ಭಾರಿ ಮಲ್ಲ ಜವಾಬ್ದಾರಿ ಉಂಟು. ನಾನು ಇತ್ತೆಲ್ಲ ಅರ್ಧ ಗಂಟೆಗೆ ಪಂಡದು ಬೈದಿನಿ ನಾನು ಕಾಂಡವರ ನಿತಿನ್ಗೆ ಪಂಡೇನು ಅವರ ಬತ್ತು ಪೋಪೆ ಮಾರೆ ಬೇತೆ ಏನೇನಲ್ಲ ಮಲ್ಪಲೆ ಇದಲ್ಲ ಹೆಂಕದಲ್ಲ ತೊಂದರೆ ಇಜ್ಜಿನ್ ನಾನು ಬಾಲಕೃಷ್ಣ ಮಂದಿರದ ಒಂಜಿ ಪೂರ್ಣ ಪ್ರಮಾಣದ ಜವಾಬ್ದಾರಿ ಉಂಡ ಬೇತೆ ಮಾತಮೇಡ್ಲ ಬೆನ್ಪುನ ಯಾವಡೊಂದು ಯೋಚನೆ ಮಲ್ತು ಕೆಲಸ ಮಲ್ತೊಂದು ಬೆತ್ತನೆ ಪೋದು ಮುರಣಿ ಪೋಯ್ ಸರಿ ಉಮಾ ಮಹೇಶ್ವರಿ ಆಂಡ್ ಬೇತೆಲ್ಲ ಒಂಜಿ ಮುದಿ ನಾಲೈನ್ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಜವಾಬ್ದಾರಿನ ದೇವರು ನಿಭಾಯಿಸ್ಯಾರೆ ಎಂಕ್ ಅಂಚಿನ ಒಂಜಿ ಅನುಗ್ರಹ ಮಲ್ದೇರು ದೇವರನ್ನ ಯಾನ್ಲ ನಂಬುದಿನಿ ರಾಜಕೀಯದ 1000 ಪಾಲ್ಗೆ ದೇವಸ್ಥಾನದ ಕೆಲಸನೇ ಪೊರ್ಲು ಈ ರಾಜಕೀಯಡ್ ಮಲ್ತದ ಪಿರ ತಿರುಗೋಡು ನನ್ನ ದಾದನ ಅರ್ಪಣೆ ದೇವಸ್ಥಾನಡ್ ಅವು ಇಜ್ಜಿ ದೇವಸ್ಥಾನಡ್ ಎಂಜಿನ ಮಲ್ತನಲ್ಲ ಏರು ಪಾತ್ರನಲ್ಲ ದೇವರಿಗೆ ಗೊತ್ತುಂಡತ್ತ ಅಂತ ಪಂಡದು ಮನಸ್ಸು ನೆಮ್ಮದಿ ಯಾಪಲ್ಲ ಬದುಕೇರೆ ಆಪುನೆ ಏನನ್ನು ಇನಿ ಮುಟ್ಟಲ ಏನನ್ನು ಬದುಕಾದಿನಿ ದೇವರೇ ಶ್ರೀಕೃಷ್ಣ ಪರಮಾತ್ಮನೇ ಬದುಕಾದಿನಿ ತಗೊಂಡು ಅವು ಎಂಚಿನ ಇತ್ತನಲ್ಲ ಅವಳು ಹೋದು ನಂಬುದೆ ಎಂಚಿನ ಸಾವಿರಾರು ಕಿರಿಕಿರಿ ಬತ್ತನಲ್ಲ ದೇವರೇ ಈರಿ ಏನನ್ನು ಕೈ ಬಿಡು ಹಚ್ಚಿಂದು ಪಂಡದು ನಂಬುದು ಬೈದನೆ ಅಂಚಾದ ಏನನ್ನು ದೇವರು ಈ ಎತ್ತರ ಮುಟ್ಟ ಕನತೇರು ಏನೊಂಜಿ ಸಾಮಾನ್ಯ ಬಾರಿ ಎಲ್ಲಿಯ ಬಡತನದ ಒಂಜಿ ಬೀಡಿ ಕಟ್ಟುನ ಕುಟುಂಬದ ಬತ್ತಂಡಲ್ಲ ಒಂಜಿ ಸಮಾಜಡ್ ಎಡ್ಡ ರೀತಿಡು ಪೋಂಡ ಶ್ರಮ ವಹಿಸಿದ ಕೆಲಸ ಮಲ್ತಂಡ ಮನಸ್ಸುಡು ಪ್ರಾಮಾಣಿಕವಾದಿತ್ತಂಡ ಈತ್ ಮಲ್ಲ ಜವಾಬ್ದಾರಿಗಳ ಬರ್ರೆ ಉಂಡು ಅಂತ ಪನ್ಪನೆ ಹೆಂಗೆ ದೇವರ ಹೆಂಗೆ ತೋಜ ಅದು ಕೊಡ್ತೇರು ಅಂಚಾದ ಎನ್ನ ಮನಸ್ಸುಡ್ಲ ಸಾವಿರಾರು ಭಾವನೆಲುಂಡು ಸಾವಿರಾರು ವ್ಯತೆ ದುಃಖ ಅಂದು ಪೂರ ಉಂಡು ಐತ ನಡುಟು ಖುಷಿಲ ಉಂಡು ದೇವರನ್ನ ಕೆಲಸದ ಒಟ್ಟಿಗೆ ಇತ್ತನ ಅಂಚಿನ ಖುಷಿ ಬ್ಯಾತೆ ಸಾಮಾಜಿಕ ಕೆಲಸ ಅಡ್ಲೆ ಜಿಂದು ಮಾತ್ರ 100% ಸತ್ಯ ದೇವರನ್ನ ದೈವಲನ ನಂಬುದು ಪೋಂಡು ಅಂಡ ಅಕ್ಕಲು ನಮ್ಮನ್ನು ಯಾಪ್ಪಲ ಬಡುಪುಜೇರು ಅಂಚಾದ ಬೊಕ್ಕ ಎನ್ನ ಮನಸ್ಸಿಗೆ ಆಂಡು ತೊಂದರೆ ಇಜ್ಜಿ ದೇವರನ್ನ ದೈವಲ್ನ ಈ ಕೆಲಸಲೇನು ಮಲ್ಪನಂಚಿನ ಸೌಭಾಗ್ಯ ಬಿನಿ ಹೆಂಗೆ ತಿಕ್ಕದು ಮಲ್ಪನಂಚಿನ ಅವೇ ಅಂಚನೆ ಇತ್ತಂದಾಂಡ ದಾಲ ತೊಂದರೆ ಇಜ್ಜಿ ಪನ್ಪನ ರೀತಿಡು ನನ್ನ ಸುಂದರನ್ನ ಒತ್ತೊಂದ ಸುರೇಶನ್ನ ಎಂಕ್ ಗೊತ್ತುಂಡು ಬಂಡಿಕೊಟ್ಟಿಯ ಪನ್ಪನಂಚಿನ ಒಂದು ಇತಿಹಾಸ ಪ್ರಸಿದ್ಧವಾಯನಂಚಿನ ಈ ದೈವಸ್ಥಾನ ನೇಕ್ ಉಳ್ಳಾಲದ ಪೂರ ವರ್ಗದ ಜನಕ್ಕುಲ್ಲ ನೇತೊಟ್ಟಿಗೆ ಉಳ್ಳೇರು ಮಾತ ಜನಕ್ಕಲ್ನ ಸಾಕಾರಡಿ ಇಡೇ ಮುಟ್ಟ ಬತ್ತದ ಎತ್ತದಂಡ್ರೆ ಇನ್ನು ಜೀರ್ಣೋದ್ಧಾರದ ಈ ಹಂತಕ್ಕೆ ಬತ್ತದ ಎತ್ತದಂಡ್ರೆ ದೇವರನ್ನ ಕೆಲಸ ಮಲ್ಪನಾಗ ಬ್ರಹ್ಮಕಲಶೋತ್ಸವದ ಸಂದರ್ಭ ಯಾನ್ ಯಾಪಲ ಪನ್ರನ್ ದೇವರಿಗೆ ಉಲಾಯಿ ಇತ್ತನಂಚಿನ ದೈವ ದೇವರಿಗೆ ಬ್ರಹ್ಮಕಲಶ ಆಪುನತ್ ಇಡೀ ಊರಿಗೆ ಆಪುನಿ ರವೀಂದ್ರನಾಥನ್ನ ಊರಿಗೆ ಎಂಚಾಪುಣ ಬಂಡ ಊರದ ಪೂರ ಜನಕ್ಕಳು ಒಟ್ಟಿಗೆ ಅದು ಒಂಜೇ ಮನಸ್ಸು ಬೇಲೆ ಮಲ್ಪನೇ ಬ್ರಹ್ಮಕಲಶ ಇನಿ ಬಂಡಿ ಕೊಟ್ಟಾಡಿ ಈ ಜಾಗಡ್ ಆತನದು ಎನ್ನಿದೆ ಇಡೀ ಊರದಾಗ್ಲು ಪೂರ ಇರಲೊಲ್ಲೇರು ಪೂರ ಸೇರ್ದೇರು ಮಾತರ್ನ ಮನಸ್ಸಿಡ್ಲ ಒಂಜೇ ಮನಸ್ಸುಡುಂಡು ಈ ಬ್ರಹ್ಮಕಲಶೋತ್ಸವ ದೇವರನ್ನ ಕಾರ್ಯ ಅಡ್ಡಡಿ ರಾವಡನ್ ಪನ್ಪನ ಭಾವನೆ ಉಂಡು ವೇದಿಕೆಡು ಯಥಾ ಜನ ನಲ್ಲ ಕುಲ್ಲರೆ ಯೋಗ್ಯತೆ ಎತ್ತನಕ್ಲು ಮಸ್ತ್ ಜನ ತಿರ್ತಲೊಲ್ಲೇರು ಪೂರ ಮೂಲ್ಕುಲ್ದನಕ್ಲು ಮಾತ್ರ ತಿರ್ತಲ ಯಥಾ ಜನ ಅವೇ ಸ್ಥಾನಕ್ಕೆ ಅವೇ ಒಂಜಿ ರೀತಿ ಸಾರ್ವಜನಿಕ ಜೀವನದ ಕೆಲಸ ಮಲ್ಪನಕ್ಲು ಮಸ್ತ್ ಜನ ತಿರ್ತಲೊಲ್ಲಾರು ಅಂಚಾತು ಮೂಲು ಮಿತ್ತು ಕುಲ್ದನಾಯ ಬೇತೆ ತಿರ್ತು ಕುಲ್ದನಾಯ ಬೇತೆ ಆಗೊಂಜಿ ಬೇತೆ ಬೇಗೊಂಜಿ ಬೇತೆ ಅಂದು ಪೂರ ದಾಲಜ್ಜಿ ಯಾನು ಒಂಜೇ ಪನ್ಪನು ಯಾನ ನಿಕ್ಲಿನೊಟ್ಟಿಗೆ ಅಧ್ಯಕ್ಷ ಆದತ್ತು ಯಾನೊಂಜಿ ನಿಕ್ಲಿನೊಟ್ಟಿಗೆ ಸಾಮಾನ್ಯ ಕಾರ್ಯಕರ್ತೆ ಆದ ಕೆಲಸ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೆ ಆತೇ ಬೋಡಿತೀನಿ ಈತು ವರ್ಷ ಈತು ಪೊರ್ಲುಡು ನೇನು ಶ್ರಮ ವಹಿಸಿದ ನೇತ ಕತೆ ವ್ಯತೆ ದುಃಖ ಅರೊಂಜಿ 5 ಪೇಜಿ ಓದುದು ಪಂಡೇರು ಸುಲಭದಲಜ್ಜಿ ಒಂಜಿ ದೇವಸ್ಥಾನ ನಡಪವನ ಒಂಜಿ ದೈವಸ್ಥಾನ ನಡಪವನ ಒಂಜಿ ಸಂಘ ಸಂಸ್ಥೆ ನಡಪವನ ಅಂದು ಪೂರ ಸುಲಭ ಇಜ್ಜಿ ಎನ್ನ ಜೀವನದ ಆತನಂಚಿನ ಪೂರ ಅನುಭವನು ತುಂಡಂದು ಆಲ ಸುಲಭನೇ ಇಜ್ಜಿ ಸುಂದರಣ್ಣನ ಒಂಜಿ ಹಿರಿತನದ ಒಂಜಿ ನೇತೃತ್ವಡು ನಿಕ್ಲು ಮಾತೆಲ್ಲ ನೇನು ಕೊನಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದಾರು ಐಕೆ ಒವೇ ರೀತಿದ ಚ್ಯುತಿ ಬರಂದನ ರೀತಿ ನಮ್ಮ ಮಾತೆಲ್ಲ ಕೆಲಸ ಮಲ್ಪಗ ಏನಡ್ದು ಒವೇ ರೀತಿದ ವ್ಯತ್ಯಾಸ ಅನಗ ಅಂಚಾದ ಇಂಚಾದ ಪಂಡ ಕೇನು ನಂಚಿನ ಸ್ವಭಾವ ಎಂಕಲುಂಡು ಅಂಚಾದ ಮಾತೆಲ್ಲ ಒಟ್ಟಾದ ಕೆಲಸ ಮಲ್ಪಗ ನಂಗೆ ಒಟ್ಟು ಬೋಡುಪುನ ಎಂಜಿನ ಪಂಡ ಏರು ನೆಟ್ ಅಧ್ಯಕ್ಷನ ಏರು ಕಾರ್ಯದರ್ಶಿಯ ಏರು ಜನ ವೇದಿಕೆ ಕುಲ್ದನಾಯ ಮುಖ್ಯ ಅತ್ತು ನಮ್ಮ ಊರದ ಮಲ್ರಾಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಬಾರಿ ಪೊರ್ಲುಡು ಆತನಿಗೆ ಅಂತ ಪನ್ಪನ ಮಾತ್ರ ನಂಗೆ ಬೋಡಿತೀನಿ ಆ ಉಲಾಯಿತನ ದೈವಾಗ ಅತ್ಯಂತ ಸಂತೃಪ್ತಿ ಆನಂದಾಂಡ ದೈವಾಗ ಸಂತೃಪ್ತಿ ಆನಂದಾಂಡ
ಊರುಡಿತ್ತಿನ ಪೂರ ಜನಕ್ಲಿಗೆ ಸಂತೃಪ್ತಿ ಅಂಡ ಅಪ್ಪಗ ಮಾತ್ರ ನಂಗೆ ಮಾತ ಕೆಲಸ ಮಲ್ತನಕ್ಲಿಗೆ ಸಂತೃಪ್ತಿ ಆಪನಿ ಆ ರೀತಿ ನಮ್ಮ ಮಾತೆಲ್ಲ ಕೆಲಸ ಮಲ್ಪಗ ಇನಿ ನಿಜವಾದ ಮಸ್ತ್ ಬಂಡ ಮಸ್ತ್ ಮುಲ್ತುಡ್ದು ಯಾನು ಪುತ್ತೂರು ಮೂಡಬಿದ್ದರೆ ಬೆತೆ ಬೇತೆ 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 ಕ್ಷೇತ್ರ ಕಾತೋಂದುಲ್ಲೇರು ಬೆತೆ ಬೇತೆ ಮೇಯ್ಕೆ ಪೋಡು ಯಾನು ಪೋಪುನ ಸಮಯ ಪೂರ ಮೂಲುಲ್ಲ ಎಂಕ ಬಗ್ಗೆ ನಿಕ್ಲು ಈತು ಪೂರ ಪಂಡಿ ಬಕ್ಕ ಒಂತ ಈತು ಪೊರ್ತು ಉಂತಿಜಿನ ಸರಿಯಾಪುಜಿಂದ ಪನ್ಪನಲ್ಲ ಎನ್ನ ಮನಸ್ಸುಡುಂಡು ಅಂಚಾದ ಯಾನು ಖಂಡಿತ ದುಂಬುದ ದಿನಕ್ಲೆಡು ಯಾನು ನಿತಿಂಡ ಬಕ್ಕ ಮಧುರಾಜರಡ ಪುರ ಪಂತೆ ಬಾರಿ ಮಲ್ಲ ಪ್ರಮಾಣದ ಸಮಾನ ಸಮಯ ಕೊರೆ ಎಂಕ ಕಷ್ಟ ಆಪುಂಡು ಅಂಡ ಎನ್ನ ಈತಿ ಮಿತಿದೊಲೈ ಆ ದೇವರು ದೈವ ಮನಸ್ಸು ಮಂತಂಡ ಪೂರ ಸಮಯ ಎಂಕ ತಿಕ್ಕೊಂಡು ಆತೆ ಉಪ್ಪುನಿ ಆತ ಐನೇ ನಂಬುದು ಉಪ್ಪುನು ಅಂಚ ಅದು ಖಂಡಿತ ಬಾರಿ ಪೊರ್ಲುಡು ಮಲ್ಪನೆಗೆ ಪೂರ ರೀತಿದ ಕೆಲಸ ಪೂರ ಒಟ್ಟಿಗೆ ಸೇರಿದ ಮಲ್ಪಗ ಐತೊಟ್ಟಿಗೆ ಉಮಾಮಹೇಶ್ವರಿ ದೇವಸ್ಥಾನದಲ್ಲ ಬ್ರಹ್ಮಕಲಶೋತ್ಸವ ಉಂಡು ಅಲ್ಪಲ ಪೂರ ಶೇಖರನ ಅಕ್ಲ ಪೂರ ಒಂಜಿ ಪ್ರೀತಿಗೋಸ್ಕರನೇ ಒತ್ತೊಂದಿನಿ ನಿಜವಾದ ತಿರ್ತು ಕುಲ್ಲುದು ಕೆಲಸ ಮಲ್ಪನೇ ಪೊರ್ಲು ಮಿತ್ತು ಕುಲ್ಲುನೇ ಕಷ್ಟ ಪೂರರೆಗ್ಲ ಇಂಚ ಬಿರಿಯಲ್ ತೋಜಾರ ಆಪುನ ಅನ್ನ ನಮಗೆ ತಿರ್ತು ಕುಲ್ಲುದು ಕೆಲಸ ಮಂತ್ರ ಏರ್ಲ ದಾಲ ಮಲ್ಪೆರೆ ಪೂರ ಕೆಲಸ ಮಲ್ತೋ ಒಂದು ಉಪ್ಪೆರೆ ಆಪುನ ಆ ರೀತಿ ನಮ್ಮ ಕೆಲಸ ಮಲ್ಪಗ ಒಂಜೇ ರೀತಿಡು ಒಂಜೇ ದಿಕ್ಕಿಡು ಒಂಜೇ ಯೋಚನೆಡು ಒಂಜೇ ಮನಸ್ಸುಡು ನಮ್ಮ ಕೆಲಸ ಮಲ್ಪಗ ನಮ್ಮ ಎಣ್ಣಿನ ರೀತಿಡು ಆ ತಾರೀಕಿಗೆ ಸರಿಯಾದ ಪೂರ್ಣ ಪ್ರಮಾಣಡು ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲೋತ್ಸವದ ಪೂರ ಕೆಲಸ ಬಾರಿ ಪೊರ್ಲುಡು ಮಲ್ಪೆರೆ ನಿಕ್ಲು ಮಾತೆಲ್ಲ ಸಾಕಾರ ಕೊರ್ಲೆ ನಮ್ಮ ಒಟ್ಟಾದ ಒಂಜಾದ ಕೆಲಸ ಮಲ್ಪಗ ಅಂತ ಪನೊಂದು ಮಾತೆರೆಗಳ ಧನ್ಯವಾದ ಸಲ್ಲಿಸದೇನ ಪಾತೆನಂತವೇ ಜೇಕರ್ ಶ್ರೀ ಮಲ್ರಾಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷತೆನ ತೆತ್ತೊಂದು ಬಾರಿ ಪೊರ್ಲುಡು ಐತ ದೇವಸ್ಥಾನದ ನನ್ನ ದುಂಬು ನಡಪಣಂಚಿನ ಆ ಪ್ರತಿಯೊಂಜಿ ಕಾರ್ಯಗಳ ಒಂದಾತ ಸಮಯನ ಕೊರದು ಈ ಒಂಜಿ ಬ್ರಹ್ಮಕಲಶೋತ್ಸವನ ಬಾರಿ ಪೊರ್ಲುಡು ನಡಪೆರೆ ಯೋಗ್ಯವೈನಂಚಿನ ಒಂಜಿ ಸಮರ್ಥವೈನಂಚಿನ ಒಂಜಿ ವ್ಯಕ್ತಿ ಐನಂಚಿನ ಸತೀಶ್ ಕುಂಪಲ ಬಾರಿ ಪೊರ್ಲುಡು ಅನ್ನ ಅನುಭವದ ಬಕ ನನ್ನ ದುಂಬು ನಡಪಣಂಚಿನ ಕಾರ್ಯಕ್ರಮದ ಬಗ್ಗೆ ವಿಚಾರನ ಪ್ರಪಂಡಿನ ಸತೀಶ್ ಕುಂಪಲ ಮೇರೆಗೆ ಸೊಲ್ಮೆಲು ನಮ್ಮೊಟ್ಟಿಗೆ ಸತೀಶ್ ಕುಂಪಲ ಅರೆಗೆ ಬೆತೆ ಬೇತೆ ಕಾರ್ಯಕ್ರಮ ಬೆತೆ ಬೇತೆ ಸಂದರ್ಭ ಕಾರ್ಯಕ್ರಮ ಉಪ್ಪಿನ ಹತ್ರ ಒಂಜಾತ್ ದುಂಬು ಈ ಕಾರ್ಯಕ್ರಮ ನಿರ್ಗಮಿಸಿದ್ರೆ ಅರೆಗೆ ನಿಕ್ಲ ಮಾತೆಲ್ಲ ಪರವಾದ ಸೊಲ್ಮೆ ಸಂದೇಹ ಅಂತಂದಿಲ್ಲ ನಾನು ದುಂಬು ದಿನಟ್ಟಾರು ಈ ಬ್ರಹ್ಮಕಲಶೋತ್ಸವದ ಸಮಿತಿದ ರಚನೆ ಇಡ್ಲ ಒಟ್ಟಿಗೆ ಇತ್ತದ ಅರ್ನ ಮುಖಾಂತರವಾದ ಪ್ರತಿಯೊಂದು ಬೆತೆ ಬೇತೆ ಸಮಿತಿದ ಜವಾಬ್ದಾರಿದ ರಚನೆ ಯಾರುಂಡು ಹೇಮಂತದ ಬಾಕಿ ದಕ್ಕಿಬ್ರೆಲ್ಲ ಪೋಚಿ ದುಂಬುಗಳು ನಮ್ಮ ಭಗವತಿ ಚಿರುಂಬ ಭಗವತಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರ ನೆಂಚಿನ ಮಂಜಪ್ಪ ಕಾರ್ನವರ ರೆಡ್ ಶುಭ ನುಡಿನ ಯಾನ ಆರಾಧನೆ ಮಲ್ಪನಂಚಿನ ಅಪ್ಪೆ ಭಗವತಿನ ಪಾದಗೂ ವಂದನೆ ಮತ್ತೊಂದು ಗ್ರಾಮದ ದೇವರು ಸೋಮನಾಥ ದೇವರನ್ನ ಪಾದಗೂ ತರೆತಗ್ಗ ಒಂದು ಅಂಚನೆ ಬಂಡಿ ಕೊಟ್ಟೆಡು ಆರಾಧನೆ ಮಲ್ಪನಂಚಿನ ಆ ಮಲ್ರಾಯ ಸಾನ್ನಿಧ್ಯಗೂ ಅಂಚನೆ ಇನ್ನಿತರ ಪರಿವಾರ ದೇವರುಗಳು ವಂದನೆ ಮಲ್ತೊಂದು ಈ ಪರಿಸರ ಆರಾಧನಾ ಪೂರ ಶಕ್ತಿಯನ್ನ ನೆನವರಿಕೆ ಮಲ್ತೊಂದು ಈ ನಿತ್ಯ ನಂಕಿತ್ತೆ ಊರುಡೊಂಜಿ ಖುಷಿದ ದಿನ ನಮ್ಮ ಊರುಡು ಹಲವಾರು ಕ್ಷೇತ್ರಗಳುಲ್ಲ ಅಪ್ಪೆನ ಭಗವತಿ ಕ್ಷೇತ್ರಪ್ಪು ಅಂಚನೆ ಉಲ್ಲಾಲ್ದಿನ ಕ್ಷೇತ್ರಪ್ಪು ಅಂಚನೆ ವ್ಯಾಘ್ರ ಚಾಮರೇಶ್ವರಪ್ಪು ಅಂಚನೆ ವೀರಭದ್ರಪ್ಪು ಅಂಚನೆ ಪೂರ ನರಸಿಂಹ ದೇವಸ್ಥಾನಪ್ಪು ಅಂಚನೆ ಪೂರ ದೇವಸ್ಥಾನ ಈ ಮಣ್ಣುಂಡು ಅಂಚನೆ ನಂಗೆ ಪೂದಾರ್ತೆದ ಏನ್ಮನೋದು ವರ್ಷದ ಇತಿಹಾಸ ಒಪ್ಪುನಂಚಿನ ಆ ಮಲ್ರಾಯ ದೇವಸ್ಥಾನದ ಈ ಸಾನ್ನಿಧ್ಯಡಿನಿ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭ ಪನ್ಪಣ್ಣನೆ ನಂಗೊಂಜಿ ಪೂರ ಊರ್ದಾಕಲಿಗಳ ಇನಿ ಖುಷಿದ ವಿಷಯ ಆ ಖುಷಿದಾಯಗಾತನ ಬಂಡ ಇನಿ ಪೂರೆಲ್ಲ ಸೇರಿದ ತೂನಗನೆ ನಂಗೊಂಜಿ ಖುಷಿ ಇನಿ ಬ್ರಹ್ಮಕಲಶ ಎಂಚಾ ಪೋಪನದು ಪನ್ಪಣ ಸರಿಯ ನಂಗೆ ತಿಳಿಯಂದು ಆನ ಇನಿ ಈ ಸಮೂಹವನ್ನು ತೂನಗನೆ ನಂಗೆ ಇನಿ ಆ ಬ್ರಹ್ಮಕಲಶ ವಿಜೃಂಭಣೆ ಆಪುಂಡು ಈ ಉಲ್ಲಾಳದ ಈ ಮಲ್ರಾಯನ ಈ ಕ್ಷೇತ್ರ ನಲ್ಲಾತ್ ಬೆಲಗುಂಡು ಅಂಚನೆ ನಮ್ಮ ಈ ಪರಿಸರ ನಮಕ್ ಮಾತೆರೆಗಳ ಆ ಮಲ್ರಾಯನ ಸಾನ್ನಿಧ್ಯಗಳ ನಂಗೆ ಪೂರ್ಣ ಅನುಗ್ರಹ ತಿಕ್ಕೊಂಡು ಅಂಚನೆ ಇನಿ ವೇದಿಕೆಡು ಮಾಮಲ್ಲ ಗಣ್ಯರು ಪೂರ ಉಳ್ಳೇರು ಇನಿ ಗಣ್ಯರು ಇತ್ತಿನಲ್ಲ ಎಂದ ಗಡ್ಡ ಪಾತೆರ ಅವಕಾಶ ಮಲ್ತು ಕೊರ್ನೆಕಲಿ ಅವಕಾಶ ಮಲ್ತು ಕೊರ್ನೆಕೆ ನಿಖಲೆ ಮಾತೆರ ಹೊಂದಿಸವೆ ಇನಿ ನಿಖಲ್ ಪೂರೇರು ನಮ್ಮ ಮಾತೆರ್ಲ ಕೈ ಜೋಡಿಸದೆ ಈ ಎಡ್ಡೆಪ್ಪದ ಈ ಕೆಲಸನ ನಮ್ಮ ಮಾತೆರ್ಲ ಒಂಜೆಪ್ಪನ ಜೋಕು ಲೆಕ್ಕ ಈ ಮಣ್ಣದ ಮಲ್ಪಗ ಈ ಮಣ್ಣದ ಕೀರ್ತಿನ ಬೆಲಗಾಗ ಪನ್ಪಣ ಉದ್ದೇಶ ದಿವೊಂದು ರೆಡ್ಡ ಪಾತೆರ ಕೊರ್ನೆಕೆ ನಿಖಲೆಗೆ ಮಾತೆರೆಗಳು ಹೊಂದಿಸ ಒಂದು ರೆಡ್ಡ ಪಾತೆರ ಅಂತವೆ ಜೈ ಮಲ್ರಾಯ ಸುಲ್ಮೆಲು ಮಂಜಪ್ಪ ಕಾರ್ನವರ ಮೇರೆಗೆ ದುಂಬುಗು ಈ ಒಂದು ಸಭೆಟ್
ನಮ್ಮ ಸುರೇಶ್ ಭಟ್ನಗರ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಂಚಿನ ಸುರೇಶ್ ಭಟ್ನಗರ ರೆಡ್ಡು ಪಾತೆರ ಅರ್ನ ಧಾರ್ಮಿಕ ಒಂಜಿ ಪರಿಷತ್ತದ ನಿಧಿಟ್ಲ ಎಂಕ್ಲೆಗ್ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜೀರ್ಣೋದ್ಧಾರದ ಭಂಡಾರದ ಇಲ್ಲದಕ್ಲ ಒಂಚೂರು ಅನುದಾನ ದೆತ್ತದು ಕೊರಡು ಬಂದು ಈ ಸಂದರ್ಭ ವಿನಂತಿ ಮಂತಂದು ರೆಡ್ಡು ಪಾತೆರನ್ನು ವಿನಂತಿ ಮಂತಂದು ಸುರುಕಾದು ಅಪ್ಪೆ ಭಗವತಿಗೆ ಸಾಷ್ಟಾಂಗ ಅಡ್ಡಬೋರು ಅಂಚನೆ ಕ್ಷೇತ್ರ ಕೊಟ್ಟಾರದ ಮಲ್ರಾಯ ದೇವರುಗಳ ಸಾಷ್ಟಾಂಗ ಅಡ್ಡಬೋರೊಂದು ಇನಿ ಕ್ಷೇತ್ರದ ಭಂಡಾರ ಮನೆತ ನಿರ್ಮಾಣದ ಬ್ರಹ್ಮಕಲಶೋತ್ಸವದ ಪೂರ್ವಭಾವಿ ಸಭೆ ಇನಿ ನಡತೊಂದುಂಡು ಎಡ್ಡೆ ಗಳಿಗೇಡು ಎಡ್ಡೆ ದಿನ ನಡತೊಂದುಂಡು ದಾಯಪನ್ನಾಗ ಇನಿ ಹಲವಾರು ಕಾರ್ಯಕ್ರಮ ಇತ್ತಲ್ಲ ಈತ ಜನ ಸೇರ್ತೇರು ಪನ್ಪುಣಕ್ಕೆ ಬ್ರಹ್ಮಕಲಶ ಪೊರ್ಲುಡು ಆಪುಣ ಪನ್ಪುಣ ಒಂಜಿ ಸೂಚನೆ ನಂಗೆ ಈ ಸಭೆಟೆ ತಿಕ್ಕಿದ್ದೇನೆ ಅಂಚನೆ ಇನ್ನಿತ ವೇದಿಕೆ ಉಪ್ಪುನ ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಅಧ್ಯಕ್ಷರು ಅಂಚನೆ ಎನ್ನ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಅಂಚನೆ ಎಂಕಲ ಪೂರ ಈ ವಿವಿಧ ಧಾರ್ಮಿಕ ಕ್ಷೇತ್ರದ ಗಣ್ಯಾತಿಥಿಗಳು ಅಂಚನೆ ಪೂರ ಕ್ಷೇತ್ರದ ಕುಲ್ಲರು ಮುಲ್ತ ಪೂರ ಕಾರ್ಯಕರ್ತರು ಪೂರಗಳ ಯಾನು ಪನ್ಪುಣೀಯತೆ ಇಂದೊಂಜಿ ಇತಿಹಾಸ ಇತ್ತಿನ ದೇವಸ್ಥಾನ ಆ ಇತಿಹಾಸನ ನಮ್ಮ ಒರಿಪೋಡು ಹೆಂಚಿನ ಆಧುನಿಕತೆ ಮಲ್ತನಲ್ಲ ಆ ಇತಿಹಾಸನ ಒರಿಪೋವನಂಚಿನ ಕೆಲಸನ ನಮ್ಮ ದುಂಬದ ಪೀಳಿಗೆಗೆ ತೋಚ್ಪಾದ ಕೊರಡು ಪಂಡದ ದಾಯಪನ್ನಾಗ ಈ ಕ್ಷೇತ್ರದ ದುಂಬುಡ್ದಿಂಚ ನಮ್ಮ ಹಿಂದೂ ಸಮಾಜದ ಒಂಜಿ ವರ್ಗವಾಯಿನ ಬಿಲ್ಲವ ಸಮಾಜದ ಅಡಿಟ್ಟು ಅಕ್ಕಲೆ ಮಲ್ತೊಂಚಿನ ಅಂಚಿನ ಕ್ಷೇತ್ರ ಅಂಚಾದ ಪುನಗ ಯಾನು ನಮ್ಮ ಸಮಾಜದ ಪೂರ ಧರ್ಮ ನಮ್ಮ ಸಮಾಜದ ಬೇತೆ ಬೇತೆ ಜಾತಿಲುಂಡು ಆಂಡ ಪೂರ ಜಾತಿದ ಕೆಳಗೆ ಯಾನೊಂಜಿ ಧಾರ್ಮಿಕ ಪರಿಷತ್ ನೆಲೆಟ್ಟು ಪನ್ಪುಣೆಂಜಿನ ಪನ್ನಾಗ ಒಂಜೊಂಜಿ ಸಮುದಾಯದ ದೇವಸ್ಥಾನ ಒಂಜೊಂಜಿ ಸಮುದಾಯಕ್ಕೆ ಸೇರಿದಿತ್ತಲ್ಲ ಆ ಸಮುದಾಯದ ದೇವಸ್ಥಾನ ಒರಿಪೋನಂಚಿನ ಕೆಲಸ ಮಲ್ಪುಗ ದಾಯಪನ್ನಾಗ ನಮ್ಮ ಐಕ್ ಪೂರ ಕೈಪಾಡ್ದು ಐನು ಪೂರ ಹಾಲು ಮಲ್ಪನಂಚಿನ ಬುಚ್ಚ ಆ ಸಮುದಾಯದ ಎಂಚ ದುಂಬುಡ್ದು ಪಾರಂಪರ್ಯ ಬೈದಿಲ್ಲ ಐನು ಒರಿಪೋನಂಚಿನ ಕೆಲಸ ವಾ ಸರ್ಕಾರ ಬತ್ತಲ್ಲ ಒರಿಪೋನಂಚಿನ ಕೆಲಸ ನಮ್ಮ ಮಲ್ಪುಡು ದಾಯಪನ್ನಾಗ ಇನ್ನಿ ಸಮಾಜಡ್ ಕುಳಂಜಿ ವರ್ಗ ಕುಳಂಜಿ ದೇವಸ್ಥಾನ ಉಂಡು ಕುಳಂಜಿ ವರ್ಗ ಕುಳಂಜಿ ದೇವಸ್ಥಾನ ಉಂಡು ಬೇತೆ ಬೇತೆ ವರ್ಗ ಬೇತೆ ಬೇತೆ ಜಾತಿಗೆ ಬೇತೆ ಬೇತೆ ದೇವಸ್ಥಾನ ಉಂಡು ನಮ್ಮ ತಲೆಟ್ಟು ಬೋಡು ನಮ್ಮ ಅಂಚೊಪ್ಪುನಾಗ ಒಂಜೊಂಜಿ ಸಮುದಾಯ ಉಲಿಯ ಉಂಡು ಎಂಕಲ್ನ ಭಗವದ್ ದೇವಸ್ಥಾನ ಉಂಡು ಅಂಚನೆ ನಿಖಲ ಕ್ಷೇತ್ರ ಉಂಡು ಅಂಚನೆ ಪೂರ ಸಮುದಾಯಗಳು ಒಂಜೊಂಜಿ ಕ್ಷೇತ್ರ ಉಂಡು ಬಂಟ್ರೆ ಕೆಲವು ದೇವಸ್ಥಾನ ಅಕ್ಲಿಗೆ ಉಂಡು ಅಂಚಾದ ಪುನಃ ನಮ್ಮ ಐನು ಪೂರ ಪಾರಂಪರ್ಯನ ಒರಿಪೋನಂಚಿನ ಕೆಲಸ ನಮ್ಮ ಒವೇ ಸರ್ಕಾರ ಬರಡು ಏರೇ ಬರಡು ರಾಜ್ಯಕ್ಕೆ ಕಣಪನ ಬರ್ಚಿ ಆ ಪಾರಂಪರ್ಯನ ಒರಿಪೋನಂಚಿನ ಒಂಜಿ ವಿಷಯನ ಮಲ್ತೊಂದು ಆ ಕ್ಷೇತ್ರಡು ಏರು ಉಲ್ಲೇರು ಐಟು ಎಡ್ಡೆ ಜನಕ್ಲಿ ನಾಡಿಸಾದು ಅವೇ ಸಮುದಾಯದ ಮಲ್ತದ ಐಟು ಐನು ಮಿತ್ತು ಕಣಪನಂಚಿನ ಕೆಲಸ ಮಲ್ಪೆರೆ ಏರ್ಲ ಐಕ್ ಅಡೆತಡೆ ಕೊರಂದ ಐನು ಸುಸಗ್ರವಾಗಿ ನಡಪನಂಚಿನ ವ್ಯವಸ್ಥೆ ಮಲ್ಪಾಡು ಇತ್ತ ಸುಂದರನೆ ಮಸ್ತ್ ವರ್ಷದಿಂಚ ಮೂರು ಐಟು ಅರೆಡ್ದು ಆಪನಂಚಿನ ಸೇವೆ ಮಲ್ತಿನಾರು ಅರ್ನ ಈತ ನಡುಂಡು ಇನಿ ಆರು ಉಪ್ಪನಾಗ ಬ್ರಹ್ಮಕಲಶ ಆಪನಂಚಿನ ನಿಜವಾದಲ್ಲ ಒಂಜಿ ಒಂಜಿ ಎಡ್ಡೆ ವಿಷಯ ದಾಯಪನ್ನಾಗ ಅರ್ನ ಒಂಜಿ ಜೀವನ ತೂಪನಂಚಿನ ಒಂಜಿ ಭಾಗ್ಯ ಇನಿ ನಿಖಲು ಪೂರ ಅರೆಗಲ ಸೇರ್ದು ಕೋಪರತ್ತ ಅವಲ ಒಂಜಿ ಮಲ್ರಾಯಗ ಸಂದುನಂಚಿನ ಒಂಜಿ ಎಡ್ಡೆ ನಿಖಲ್ನ ಕೆಲಸ ಬಂದು ಪನ್ನೊಂದು ಇನ್ನಿತ್ತ ಕೆಲಸಗೆ ಎನ್ನ ವಿಧಿ ಇಲಾಖೆಡ್ದು ಎಂಚಿನ ಪೂರ ಉಂಡು ಇನ್ನು ತೂದು ಸಮಿತಿ ಮಲ್ಪನಾಗ ಅಕ್ಲೆ ಗೊತ್ತುಂಡು ಅಕ್ಲೆಗೆ ಎಂಚ ಬೋಡು ಅಂಚನೆ ಐನು ಪೂರ ವಿಷಯ ಇಡ್ಲ ಎಲ್ಲ ಸಹಕಾರ ಅಕ್ಲೆ ಕೊರತೆ ಅಂಚನೆ ಈ ಬ್ರಹ್ಮಕಲಶಗೆ ಎಂಚಿನ ಉಂಡು ಅಂಚನೆ ಎಂಕಲ್ನ ಶಾಸಕರ ಪಾತೆರ್ದು ಐಕೆ ಎಂಚಿನ ಆಪುಣ ನನ್ನರ ಪಾತೆರ್ದು ಐಕೆ ಆಪುಣ ಸರ್ಕಾರದ ಎಂಚಿನ ಆಪುಣ ವಿಷಯನು ಯಾನು ಮುತುವರ್ಜಿ ವಹಿಸಿದ ಮಲ್ಪ ಬಂದು ಪನೊಂದು ಇನಿ ಯಾನು ಎನ್ನರಡ್ಡು ಪಾತೆರ ಮುಗಿಬೇಕು ದಾಯಪನ ಎಂಕ್ಲೆಗೆಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಉಂಡು ಆಂಡ ಇನಿ ಎಂಕ್ಲೆಗೆ ದೇವರನೊಂಜಿ ಕೆಲಸ ಮಲ್ಪನಂಚಿನ ಒಂಜಿ ಅಂದೇನು ಕೊರತೇವೆ ಅಂಚಾದ ಪುನಃ ಎಂಕಲು ಬತ್ತಿಜಿನ ತಪ್ಪಾಪುಣ ಅಂಚನೆ ಎಲ್ಲ ಕ್ಷೇತ್ರಡ್ದು ಎಂಕಲ್ನ ಭಗವತಿ ಕ್ಷೇತ್ರಡ್ದು ಎಂಚಿನ ಪೂರ್ವ ಸಹಕಾರ ಎಂಕಲು ಎಂಕಲ ಬ್ರಹ್ಮಕಲಶ ಕಾವಡು ಎಂಕಲೆಲ್ಲ ಜಾತ್ರೆ ಆನಿ ಆಂಡಲ್ಲ ಎಂಕಲೇರ್ದು ಎಂಚಿನ ಆಪುಣ ಸಹಕಾರನ ಎಂಕಲು ಕೊರಪ ಎಂಕಲ ಚಂದ್ರಾಸುಲ್ಲ ಉಳ್ಳೇರು ಎಂಕಲ ಸಮಾಜ ಪೂರೆಲ್ಲ ಸೇರಿದು ಎಂಕಲು ನಿಖಲ ಕ್ಷೇತ್ರಗೆ ಆಪನಂಚಿನ ಆ ಕ್ಷೇತ್ರಗೆ ಆಪನಂಚಿನ ಒಂಜಿ ಸಹಕಾರ ಎಂಕಲು ಕೊರಪ ಒಂದು ಪನೊಂದು ಏನಾರಡ್ಡು ಪಾತೆರನ್ನ ನಾನು ಮುಗಿತು ಸೋಮೇಲ ಸುರೇಶ್ ಭಟ್ನಗರ ಮೇರೆಗೆ ಈ ಒಂಜಿ ಸಭೆಟ್ ನಮ್ಮೊಟ್ಟಿಗೆ ಕೋರ್ದಬ್ಬ ದೇವಸ್ಥಾನ ಕೆರೆಬೆಲ್ ಮುಲ್ತ ಅಧ್ಯಕ್ಷ ಹೆಂಚಿನ ಸೋಮನಾಥ್ ಕೆರೆಬೆಲ್ ಅರೆಗಳ ಅರ್ನ ಉಪಸ್ಥಿತಿನ ಗೌರವಿಸಂದು ಅರೆಗಳ ಸ್ವಾಗತ ಮಂತಂದ್ರೆ ಅವೆಲಕನೆ ಸಾಯಿ ಪರಿವಾರದ ಗಣೇಶ್ ಅಂಚನ್ಲೇರು ಅವೆಲಕನೆ ಬ್ರದರ್ಸ್ ಯುವಕ ಮಂಡಲದ ರಾಜೇಶ್ ಪುತ್ರನ್ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲದ ಪ್ರಮುಖರನಕ್ಲ ಈ ಒಂಜಿ ಸಭೆಟ್ ಉಪಸ್ಥಿತಿ ಉಳ್ಳೇರು ಅವೆಲಕನೆ ವೈದ್ಯನಂಚಿನ ಮಾತೆರೆಗಳ ಈ ಒಂದು ಸಂದರ್ಭದ ಅಕ್ಲೆಗಳ ಸ್ವಾಗತ ಮಂತಂದ್ರೆ
ಅವಲಕ್ಕನೆ ಸಾಯಿ ಪರಿವಾರದ ಪ್ರವೀಣ್ ಕೊಂಪಲ ನಮ್ಮೊಟ್ಟಿಗೆ ಅರೆಗಳ ಅವರ ಉಪಸ್ಥಿತಿನ ಗೌರವಿಸುವ ಅರೆಗಳ ಸ್ವಾಗತ ಮಂತು ನನ್ನ ದುಂಬಗು ಈ ಒಂದು ಸಭೆಟ್ ಉಳ್ಳಾಲ ಗೊತ್ತದ ಬಾಲಕೃಷ್ಣ ಶೆಟ್ರ್ ರೆಡ್ ಪಾತೆರ ಮದಿಪನ ಕೊರಡುದು ವಿನಂತಿ ಮಂತಂದಲ್ಲ. ಮಾಗಣಪತಿ ದೇವರಿಗೆ ತರೆತಗ್ಗ ಒಂದು ಮಾಗಣ ದೇವರಾಯನ ಸೋಮನಾಥ ದೇವರಿಗೆ ಈ ಸ್ಥಳೊಟ್ಟು ನೆನವರಿಗೆ ಮಂತೊಂದು ಅಂಚೆನೆ ಅಪ್ಪೆ ಭಗವತಿನ ಉಳ್ಳಾಲ್ದಿ ಧರ್ಮಸೂರ್ಯನು ಅಂಚೆನೆ ಆ ವ್ಯಾಘ್ರ ಚಾಮುಂಡಿ ದೈವಳೇನು ಈ ಸ್ಥಳಕ್ಕೂ ಸಂಬಂಧಪಟ್ಟ ಮಾತ ದೇವದೇವರೆಗಳ ತರೆತಗ್ಗ ಒಂದು ಆಲ್ಯಾರ ಕೊಟ್ಟಾರ ಸ್ಥಾನೋಡು ನನ್ನ ಮಲರಾಯ ಬಂಟಿ ಜುಮಾದಿ ಬಂಟಿ ನಿಲಾಯಿಂಚಿತ್ತಿನ ಗೊಂತು ನಮ್ಮ ಹಿರಿಯಾಕಲ್ನ ಕಾಲೋಡು ಆ ಕಾಲೋಡು ಮೂಡಾಯಿ ಪರಿಬಾಕಲ್ಡು ಉಳ್ಳಾಲ್ದ ಗುತ್ತು ಪಡ್ಡೇ ಪರಿಬಾಕಲ್ಡು ಸೇನರೆ ಚಾವಡಿ ಅಂಚೆನೆ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ಜುಮಾದಿ ಬಂಟನ ಉಜ್ಜಾಲ ಸೇವಾಂತಿ ಗುತ್ತೋಡ್ಲ ಇತ್ತಂಡು ರಡ್ಡು ಮೂಜಿ ತಿಕ್ಕಡ್ಲ ಉಜ್ಜಾಲ ಇತ್ತಿಂಚಿತನ ಜಾಗ ಅಂಚನೆ ಪೊಯ್ಯದಿಲ್ಲ ಸಂಸಾರ ಅವೇ ಲೆಕ್ಕನೆ ಮಂಚಾಲ ಕೆರೆಬೈಲು ತೋಡ್ದಲ ಮಸ್ತ್ ಜಾಗುಲು ಮಾತ ಈ ಸ್ಥಳಕ್ಕೂ ಸಂಬಂಧಪಟ್ಟಿಂಚಿತನ ಇಲ್ಲ ಅಂಚ ಅದು ಪುನಗ ಓವೇ ಕ್ಷೇತ್ರದ ಅಭಿವೃದ್ಧಿ ಆಪಿಂಚಿತನ ಪುರ್ತುಡು ಮಾತೆಲ್ಲ ಕೈ ಜೋಡಿಸಾಯಿಂಚಿನ ಗೊತ್ತು ಆ ಪ್ರಕಾರವಾದ ದಾದನ ರಡ್ಡು ಕಾಲಗು ದುಂಬು ಆ ದೈವದ ಅಪ್ಪಣೆ ಪ್ರಕಾರವಾದ ಆ ಭಂಡಾರದ ಕೊಟ್ಟಿ ಆವಡು ಐತ ಒಟ್ಟಿಗೆ ಜುಮಾದಿ ಬಂಟನ ಭಂಡಾರಲ ಸರಿಯಾಯಿನ ರೀತಿ ಆವಡು ಪಂಡಿತು ದೈವದ ಅಪ್ಪಣೆ ಆತನ ಆ ಪ್ರಕಾರವಾದ ಭಂಡಾರದ ಕೊಟ್ಟ ನಮ್ಮ ನಿರ್ಮಾಣ ಮಲ್ಪ ಒಂದುಲ್ಲ ನಮ್ಮ ಮಾತಿರ್ಲ ಒಟ್ಟಿಗೆ ಅದು ದಯಪಂಡ ಆಯೇ ಬೇ ಪನ್ಪಿಚ್ಚಿದನ ಅದ ಭೇದ ಇಜ್ಜಂದ ಒಟ್ಟಿಗೆ ಸೇರಿದು ಆ ದೈವದ ಕೆಲಸಲೇನು ಮಾತಿರಲ್ಲ ಯಥಾಶಕ್ತಿ ಆಕಲ್ಡ ಆಪಿಂಚಿದನ ಸಾಕೋರವನ್ನು ಮಾತ ಕೊರ್ದು ಪೊರ್ಲುಡು ಇಡೆಮುಟ್ಟಾಗ ನಡಪಾದು ಕೊರ್ತೇರು ನೀಲೇಶ್ವರ ಉಚ್ಚಿಲ್ತಾಯ ಪದ್ಮನಾಭ ತಂತ್ರಿಲ್ನ ಮುಂದಾಲು ತೋಡು 6/27/21 ತಾರೀಕಿಗೆ ಪ್ರತಿಷ್ಠೆ ಪಂಡದು ಮೂಜಿ ದಿನ ಕೊರ್ತೀರು ಆ ದಿನೊಟ್ಟು ಐನು ನಮ್ಮೈತೆ ನಿಗಂಡು ಮಲ್ತೊಂದು ಆ ದಿನನು ಅಂಚ ಅದು ಪುನಗ ದುಂಬದ ದಿನಕ್ಕಲಡೆ ಈ ಸ್ಥಳಟ್ಟು ಕೆಲಸ ಮಾತ ಆವೋಡ ಐನು ಮಾತ ಮೂಲು ಸೇರ್ದಿಂಚಿತನ ಮಾತ ದೈವಸ್ಥಾನದ ಪೂರ ಆಡಳಿತ ವರ್ಗಲ ಉಂಡು ಮಾತೆರೆಲ್ಲ ಒಟ್ಟು ಮಲ್ಪ ಒಂದು ಎಲ್ಲಂಜಿದಾತ ದಿನಕ್ಕೂ ಆ ಬ್ರಹ್ಮಕಲಶೋತ್ಸವ ಪೊರ್ಲೋಡು ನಡಪಾಡು ಮಾತೆರೆಗಳ ಎಡ್ಡಾವಡು ಯಾನು ಪನ್ಪಿನೇನು ಬುಡ್ದು ನಮಾ ಪಂಡದು ಪೊರ್ಲುಡು ಮಾತೆರ್ಲ ಒಟ್ಟಿಗೆ ನಡಪುದ ಪಂಡದು ವಿನಂತಿ ಬಂತೊಂದು ಈ ಪೊರ್ತುಡು ಯಾನು ಎನ್ನರಡ್ಡು ಪಾತೆರನು ಉಂತ ಒಂದಿಲ್ಲ. ಸಲ್ಮೇಲೆ ಬಾಲಕೃಷ್ಣ ಶೆಟ್ಟಿ ಮೇರೆಗೆ ನನ್ನ ದುಂಬುಗು ಮಲ್ರೆಯ ದೇವಸ್ಥಾನ ಅಲಂಕಾರ ಗುಡ್ಡದ ಆಡಳಿತ ಮುಕ್ತೇಶ್ವರಂಚಿನ ಶ್ರೀ ರವೀಂದ್ರನಾಥ್ ಶೆಟ್ಟಿ ಮೇರೆ ರೆಡ್ ಮದಿಪನ ಕೊರಡನ್ನು ವಿನಂತಿ ಬಂತಂದಿಲ್ಲ. ಮಹಾಗಣಪತಿ ದೇವರಿನ ಮನಸಾರೆ ಸ್ತುತಿಸೊಂದು ಇಂಕಲ್ ನಂಬಿಂಚಿದ ಆರಾಧ್ಯ ದೈವ ದೇವರಿನ ಮಾತಾ ಭಕ್ತಿ ತುಂಬದ ಅವೇ ರೀತಿ ಆನೆ ಚಾಕಿರಿ ಮಲ್ಪುನಂಚಿತ್ತನ ಮಲರಾಯ ಧೂಮಾವತಿ ಅಕ್ಲೇನೆನಿತೊಂದು ಈ ಸಾನ್ನಿಧ್ಯವು ದದನ ಒಂಜಿ ಬರ್ಪುನಂಚಿತ್ತನ ಅವಕಾಶ ಅಂಚಾದ ಪುನಗ ಈ ಅವಕಾಶಗಳ ಹೊಂದಿಸೊಂದು ಈ ನಂಬಿಕೆಯನ್ನು ಮನ್ಪುನಂಚಿತ್ತನ ಅಡಿಪಾಯುಡು ಕಟ್ಟನಂಚಿತ್ತನ ಈ ದೇವೇರು ಈ 14 ಸೂತ್ರ 14 ಕಟ್ಟು ದೈವ ಅಪ್ಯಾಪಿನ ಚಿದನ ಮನೆತನಲ್ಲಿನ ಮಾತ ಒಂಜಿ ಒಟ್ಟು ಕೊಡು ಸಾವೊಂದು ಈ ದೈವಸ್ಥಾನ ಪನ್ಪುನಂಚಿತ್ತನ ಒಂಜಿ ವ್ಯವಸ್ಥೆ ನೆಲೆಬಿಡಾದು ಉಪ್ಪುಂಡು. ನಮ್ಮ ಪೂರ್ವಜರು ಈ ಕಟ್ಟು ಸಂಪ್ರದಾಯಗೂ ಚ್ಯುತಿ ಬರಂದ ಲೆಕ್ಕ ಐನು ಪೂರ ಬಾರಿ ಕ್ರಮೊಟ್ಟು ನಡಪಡ ಒಂದು ಬೈದೇರು ಇನಿದಾತ ದಿನಕ್ಕೂ ಸಂಪ್ರದಾಯನು ಪನ್ಪುನಂಚಿತ್ತನ ಹಿರಿಯಾಕುಲು ಪೋತೇರು ನಮ್ಮ ಕಿರಿಯಾಕುಲು ಉರಿದ ನಂಗೆ ಬಾರಿ ಈ ಅನುಭವದ ಕೊರತೆ ಮಸ್ತು ಜಾಗಲಿಡು ಕೊರತೆ ತೋಜೊಂದುಂಡು ಬೊಕ್ಕ ಅಂಚಾಯನ ಹಿಡಿದವರ ಈ ಕೊರತೆಯನ್ನು ನಮ್ಮ ಐನಾಥ ನಿಗಿಸ ಒಂದು ದೈವಗೂ ದೇವೇರಿಗೂ ಬೋಡಿತ್ತಲೆಕ್ಕ ನಮ್ಮ ಈ ಸಂಪ್ರದಾಯನ ಕೊಣಗುಡುವುದು ಪನ್ಪುನಂಚಿತ್ತನ ವಿಷಯ ನಮ್ಮ ನಿಖಲ್ನ ನೆತ್ತ ಅಧ್ಯಕ್ಷ ಸ್ಥಾನೋಡು ಇಂತನಂಚಿತ್ತನ ಸುಂದರ ನಡ ನಮ್ಮ ಪನ್ಪುನಿ ದಾಯಪಂಡ ಈ ಆಡಳಿತ ಮುಕ್ತೇಶ್ವರೇನು ಪನ್ಪುನಂಚಿತ್ತನ ವಿಷಯ ಆಡಳಿತ ಪೀಠೋಡು ಕುಲ್ಲವೇರು ಮರ್ಯಾದೆ ಕೊರ್ಪೇರು ಬತ್ತನಕಲ್ ಪೂರ ನಮಸ್ಕಾರ ಕೊರ್ಪೇರ ಮರ್ಯಾದಿನ ಕೊಲ್ಲು ಸೀಟ್ರು ಕುಲ್ಲವೇರು ಅಡ ಆ ಮರ್ಯಾದೆ ಸ್ಥಾನ ಮಾಡು ನಡತೊಂದು ನಂಚಿತ್ತನ ಇಂಕಲ ಜವಾಬ್ದಾರಿ ಮಲ್ಸ್ತುಂಡು ದಾಯಪಂಡ ಗುಂಬು ರಾಮರಾಜ್ಯ ಒಪ್ಪನಾಗ ಒಂಜಿ ನಾಯಿಗೆ ಕಲ್ಲು ದಕ್ಕಲ್ನ ನಾಯಿಗೆ ವಿಚಾರಣೆ ಒಂದಿತ್ತನಿಗೆ ಅಂಚಾದು ಪುನಃ ಒಂಜಿ ಇನ್ಸಿಡೆಂಟ್ ಅವ್ಲು ನಡತ್ತನಿಗೆ ಒಂಜಿ ನಾಯಿಗೆ ಒರಿ ಕಲ್ದಕ್ಕಿಗೆ ರಾಮದೇವರನ ಆಸ್ಥಾನಗೂ ದೂರು ಬೋಪುಣಿಗೆ ಆತಾಪನ ಆಸ್ಥಾನ ರಾಮದೇವರ ಇನ್ನು ದೆತ್ತದು ಸಭಾ ನೆಟ್ಟು ಐನು ವಿಚಾರಣೆ ಮಲ್ಪುನಂಚಿದ್ದನ ಸಮಯಡು ನಾಯಿಗಳ ಓಲೆ ಪೋಪುಂಡು ನಾಯಿಲ ಬರ್ಪುಂಡು ನಾಯಿ ಕೇನುಗೆ ನಾಯಿಡ ಮುಲ್ಪ ಕೇನುವರಿಗೆ ದಾದ ನಿಕ್ಕ ಜುಡಿಷಿಯಲ್ ನೆಟ್ಟು ಕೊರಡು ತೀರ್ಮಾನ ಅಪಗಮನ ಪೇರಿಗೆ ಆ ಕಲ್ಲು ದಕ್ಕನಾಗಿ ಹೂವ ತೋಜುನಂಚಿದ್ದನ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಕೊರಲೇನು
ದಯಪಂಡ ಈ ಆಡಳಿತ ಏನು ಪನ್ಪುಣಂಚಿದ ವಿಷಯ ಐತ ಉಲಾಯಿಡ್ದಾಗ ಅನುಭವ ಮಲ್ಪುನಾಗೆ ಐತ ಗೊತ್ತು ಐತ ಏತು ಎಕಡೆ ಸತೀಶ್ ಕುಂಪಲ ಬಂಡೇರು ನೆಟ್ಟು ಏತು ಟೀಕೆ ಟಿಪ್ಪಣಿಲು ಪಿರಾವಡ್ದು ಉಪ್ಪುಂಡು ಆ ಏತು ನಿಸ್ವಾರ್ಥ ಭಾವನೆ ಬೆಂದುಪ್ಪಲೆ ಅಪರೂಪಗೂ ದಾಲಾಳ ತಪ್ಪು ಮಲ್ತನಕಲು ಉಪ್ಪೇರು ದೈವ ದೇವನ ದುಡ್ಡ ಭೂಮಿಯ ಬದುಕ ತಿಂದನಕಲು ಅವು ಬಿಡುದ್ದು ನಿಷ್ಠಾವಂತೇಡು ಕೆಲಸ ಮಲ್ತನಕಲಿಗಲ ಈ ಅಪವಾದ ಅಂತ ಮನ್ಪುಣ ತಪ್ಪುಜಿ ಓಲ್ಲ ಅಂಚಾದ ಉಪ್ಪನಾಗ ಅಂದೊಂಜಿ ಈ ಬ್ರಹ್ಮಕಲಶ ಅಂತ ಮನ್ಪುಣ ಚಿತ್ತನ ವಿಷಯ ಒಂಜಿ ಮಲ್ಪೆರೆ ಏರಿಗೆ ಅವಕಾಶ ತಿಕ್ಕೊಂಡ ಐತೊಟ್ಟಿ ಏರಾದ ಸೇರೋನ್ವೇರ ಅಕ್ಲೆ ಪೂರ ಒಂಜಿ ಪೂರ ಋಣಾನು ಸಂಬಂಧ ಅಂತ ಮನ್ಪುಣ ಚಿತ್ತನ ವಿಷಯ ಐತನೊಟ್ಟು ಐತದ ಚಾಕಿರಿ ವರ್ಗ ಏರಾಯನಕಲು ಪಾತ್ರಿ ವರ್ಗದ ಕುಲ್ಪೇರ ಅತ್ರಂಜಿ ಕಟ್ಟುಣ ವರ್ಗದ ಕುಲ್ಪೇರ ತಲತಲಾಂತರ ಅಕ್ಕಲ ಮನೆತನಾಗದ್ ಮನ್ಪುಣ ಚಿತ್ತನಂಜಿ ಗೌರವಡು ಅವು ಮಾತ ಉಪ್ಪುಡು ಜಾಗ ಏನು ಲಂಚನೆ ಈ ಚಾಕಿರಿ ವರ್ಗ ಲಂಚನೆ ಆಕಲೇಕ ಕಟ್ಟು ಸಂಪ್ರದಾಯ ಪ್ರಕಾರ ಚಾಕಿರಿ ಮಲ್ಪುಣ ಚಿತ್ತನ ವ್ಯವಸ್ಥೆ ಆ ವ್ಯವಸ್ಥೆ ಇನ್ನು ನಡತೊಂದು ಬೋಪನ ನಂಬಿಕೆ ಆ ಮಲರಾಯ ದೈವದ ಸಾನ್ನಿಧ್ಯ ಇನ್ನು ಸುರುಮಲ್ತನಂಚಿತ್ತನ ಈ ಭಂಡಾರ ಮನೆ ಭಾರಿ ಶೋಕಾತ್ ನೆಂದಾಲ ಪನೇರೆಜ್ಜಿ ಒಂದು ಪೊರ್ಲೂಡು ರೂಪಗೊಳಿಸಿದು ಎಲ್ಲಂಜಿ ದಿನೊಟ್ಟು ಬ್ರಹ್ಮಕಲಶವು ಪರಿಪೂರ್ಣವಾದ ಸಿದ್ಧತೆಗೆ ತಯಾರಾದ ಆ ದೈವವು ಪರಿಪೂರ್ಣ ಇಟ್ಟು ಕಲೆದಿಂಜಾದು ನಿಕ್ಲೆಗೆ ಏರಾಯನಕ್ಲು ಭಕ್ತಿಡಿ ನಮ್ಮ ಮಾತನಿಟ್ಟು ಈ ಸೇವೆ ಮಲ್ದನ ಅಕ್ಲೆ ಪೂರ ಪರಿಪೂರ್ಣವಾಯನ ಗಂಧಭೂಲ್ಯನ ಅಕ್ಲು ಕರುಣಿಸಾದು ಕೊರಡು ಉತ್ತರ ಶ್ರೇಯಸ್ಸನ್ನು ಕರುಣಿಸಾಡು ನಮ್ಮ ನಂಬುನ ದೈವ ನಮ್ಮ ನಂಬುನಾಗಿ ಇಂಬು ಕೊರಿ ನಮ್ಮನ್ನು ಬುಡ್ತಿಜೇನು ಪನ್ಪುಣ ಚಿತ್ತನ ಒಂಜಿ ನುಡಿನು ಪಾತಿರೊಂದು ಈ ಮಣ್ಣು ಶ್ರೇಯಸ್ಸಾವಡನ್ನು ಪನೊಂದು ಎಂಕ ಅವಕಾಶ ಕೋರನ ಚಿತ್ತನ ಮಾತಿಡ ವೇದಿಕೆಡಿತನ ಅತಿಥಿ ಗಣ್ಯ ಅಭ್ಯಾಗತಿರಿಗೆ ಎನ್ನ ಮನಸಾರೆ ಪ್ರೀತಿ ಸೊಲ್ಮೇಲಿನ ಪನೊಂದು ಎನ್ನ ಪಾತಿರನ್ನು ಕೊಡ್ತಾರೆ ಮಗಳದ ಶಕ್ತಿ ಅಂಚಿನ ಸೋಮನಾಥಗೆ ತರತಗ್ಗಾದು ಬರಿ ಬಗ್ಗಾದು ವಂದನೆ ಬಂತು ಯಾನು ನಮ್ಮರಂಚಿನ ಅಪ್ಪೆ ಭಗವತಿ ನಾಡಿದವರಿಗೆ ಪ್ರಣಾಮ ಅರ್ಪಿಸುವುದು ಈ ಮಣ್ಣಡು ಶಕ್ತಿಯಾದ ನೆಲೆ ಊರಿನಂಚಿನ ಮಲರಾಯನ ನೆನೆತೊಂದು ಇನಿ ಕೊಟ್ಟಾರ ಸ್ಥಾನದ ಮಲರಾಯನ ಜೀರ್ಣೋದ್ಧಾರದ ಸಲುವಾದ ಊರ್ದ ಸಮಸ್ತ ಜನಕಲೇನು ಸೇರಾದಾರು ದೇವಸ್ಥಾನದ ಕೆಲಸ ಪನ್ಪುನ ಪಂಡಾಂಡ ಅವು ನಮ ಪಡೆದು ಬತ್ತಿನಂಚಿನ ಒಂಜಿ ಭಾಗ್ಯ ಅಂತ ಪನ್ವಲಿ ಇನಿತ ಈ ಒಂಜಿ ವ್ಯವಸ್ಥೆಗೆ ಅಧ್ಯಕ್ಷ ಸ್ಥಾನ ಎಂಗಲ ಮಿತ್ರರಾಯನಂಚಿನ ಸತೀಶ್ ಕುಬ್ಬಳಗೆ ಒದಗದು ಬೈದುಂಡು ಆರ ಒಂಜಿ ಪಾತ್ರ ಪಂಡರು ಬೇತೆ ಜನ ಇತ್ತಂಡು ಪುಗಲು ಪೂರ ಸೇರಿದೆ ಅನ್ನ ತರೇക്ക് ಪಾಡಿಯರು ಅಂತ ನಮ ಒಂಜಿ ನೆನಪೋಡು ಎನ್ನ ಕೆಲಸ ಮನ್ಪೇರೆ ಪಂಡದು ದೈವದ ಆ ಶಕ್ತಿಲು ಉರಿಯನ್ನು ನಿಗಂಡು ಮನ್ಪೇರು ಅಯ್ಯ ತರತೀರ್ಥ ಕಾರ್ಮಿತ್ತ ಮಂತನಲ್ಲ ಅವು ತಪ್ಪುಜಿ ಅವು ವಿಧಿ ನಿಯಮ ಅವು ದೇವರನ್ನ ಆಜ್ಞೆ ಅಯ್ಯನೇ ಸರಿಯಾದ ಪಾಲಿಸುವ ಕರ್ತವ್ಯ ನಮ್ಮ ದಾಯನ್ ಪನ್ನಾಡ ಅವು ಪೂರೇ ರೆಗ್ಲ ತಿಕ್ಕುಜಿ ಯಾನ ಅವನು ಪಂಡಿತನಾಡಲ್ಲ ಏನನ್ ಮನ್ ಪೂಜೆರು ಯಾನು ಬುಡ್ಚಿ ಬನ್ನಾಡಲ್ಲ ಅವನ್ಲಕ್ಕೇನು ಚೇರು ಅವು ಐಕ್ ಪನ್ಪುನಿ ಭಾಗ್ಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯವಯ್ಯ ಅಂತ ಇನ್ನು ಈ ತುಂಜಿ ಸಭೆ ಸೇರೊಡುತ್ತರಲ್ಲ ಒಂಜಿ ಕಾರಣ ಆ ಶಕ್ತಿಲು ಪೂರ ರೆಗಲ ಮನಸ್ಸು ಮಂತದ ನಿನ್ನ ವಾಕೆಲ ಸೈತನ ಬರಿಗದೀರ ಬಲ ಎನ್ನ ಕ್ಷೇತ್ರಕ್ಕೆ ಬಲ ನಿಕ್ಕಲ ಕೆಲಸ ಉಂಡು ನಿಕ್ಕಲ ಕರ್ತವ್ಯ ಉಂಡು ಪನ್ಪುನಂಚಿನ ಆ ಒಂಜಿ ಜ್ಞಾನನ ಕೊರಡೆ ಹಿಡ್ದವರ ನಮ್ಮ ಪೂರ ಇಡ ಬೈದ ನಮ್ಮ ಪೂರ ಕೆಲಸ ಬಿಡ್ದು ಈ ಕೆಲಸಕ್ಕೆ ಬೈದ ಎಲಂಜಿ ಪಂಡಿರ ಬರ್ಪಿನ ದಿನಟ್ಟು ಇದಕ್ಕೆ ಮಸ್ತ್ ಕಾರ್ಯಕರ್ತರ ಅವು ದಾಯನ್ ಪನ್ನಾಡ ಒಂಜಿ ಕ್ಷೇತ್ರ ಒಂಜಿ ಒವೇ ಕೆಲಸ ಹೊಡಿತನಾಡ 10 ಜನ ಒಂದೇ ಮನಸ್ಸಿದ ಕೆಲಸ ಮಂತ್ರಾಡ ಮಾತ್ರ 10 ದಿನ ಟಾಪುನ ಕೆಲಸ 5 ದಿನ ಟಾಪು ಅವೇ ಆ ಮನಸ್ಸು ಅಂಚಿ ಇಂಚೆ ಅನಾಡ 10 ದಿನ ಆಪುನ ಕೆಲಸ 30 ದಿನ ಟಾಪು ಇನ್ನು ಪೂರ ದೈವ ನಿಶ್ಚಿತ ಇನ್ನು ನಮ್ಮ ಮನ್ಪುರತ್ತು ಇನಿ ನಾವು ಸುಂದರಣ್ಣೆ 35 ವರ್ಷದಿಂಚಿ ಇನ್ನಿತ ಸೇವೆ ಮಂತದೇರು
ಈ ಶಕ್ತಿ ನಲನ ಆರೇನು ಬುಡ್ದು ಪಾಡು ಸೇರು ಅವ್ರನ್ನ ಜೀವನ ಅವಧಿ ಮುಟ್ಟ ಆರು ಈ ಕ್ಷೇತ್ರದ ಅಧ್ಯಕ್ಷರ ಅಥವಾ ಗೌರವ ಅಧ್ಯಕ್ಷರ ಅದೇ ಉಪ್ಪುವೇರು ದಾಯನ್ ಪನ್ನಾಡ ಆರು ಕಾಸು ಪಾಡುವೇರಂದತ್ತು ಅರೆಡ್ದು ಮಲಮಲ್ಲ ಕಾಸು ದಕ್ಕಲ್ಲೇರು ಆಂಡ ಕಾಸು ಪಾಡುನಲ ಒಂಜಿ ಭಾಗ್ಯ ಕಾಸು ಪಾಡುನಲ ಒಂಜಿ ಭಾಗ್ಯ ದೇವರು ಅರೆಡ ಪಾಡವನಿ ದಾಯನ್ ಪರಡ ಆರ್ನ ಶುದ್ಧವಾಯಿನ ಕಾಸು ಶುದ್ಧವಾಯಿನ ಮನಸ್ಸು ದೇವರಿಗೆ ಅವು ಮುಖ್ಯ ಅಥಂದೆ ಯಾನ ಎಂಚನ ಸಂಪಾದನೆ ಮಂತ್ರ ಕಾಸು ದೇವರ್ಲ ಅಯ್ಯನ ಮುಟ್ಟು ಚೇರು ದೇವರ್ಲ ಅಯ್ಯನ ಮುಟ್ಟು ಚೇರು ಐಕಬೋಡಾದ 35 ವರ್ಷ ಇತ್ತನ ಆ ಸೇವೆನ ಅರೆಗಾದೆ ಕೊಡ್ತೇರು ಇನ್ನೇನಿಗೆಲ್ಲ ಯೋಜನೆ 1,25,00,000 ಎನ್ನ ಲೆಕ್ಕಡ್ ಒಂಜಿ 60% ಈ ಕೆಲಸ ಮುಗಿದು ಉಪ್ಪು ಒಂದೆನ್ನ ಅನಿಸಿಕೆ ಆಡ 40% ಆ ಹೊಡಿತನಾಡ ನಮ್ಮ ಪೂರ ಕರ್ತವ್ಯ ದೇವರ ಪಂಪರಿಗೆ ಓಣಲ ಮಂತ್ರಾಡ ಎನ್ನ ಅರ್ಧ ನಿನ್ನ ಅರ್ಧ ಎನ್ನ 50 ನಿನ್ನ 50 ಅಂಚ ದೇವರನ ಪಾಲು ಮುಗಿದಿಡು ನನತ ಪಾಲು ಏರ್ನ ಉಪ್ಪನಿ ಪಂಟ ಎಂಗೆಲ್ಲ ಪೂರೇರ್ನಲ್ಲ ನಮ್ಮ ಪೂರೇರ್ನಲ್ಲ ಇನಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪೋಪನೆ ಹತ್ತು ನಮ್ಮಡ್ದು ದಾದ ಅವಳೊಂದು ಕೇನುಡಿ ಅವನಿಕ್ಕೆಲ್ಲ ಕರ್ತವ್ಯ ಅವು ಎಂಕೆಲ್ಲ ಕರ್ತವ್ಯ ದೇವರ ಮನಸ್ಸು ಮಾತನಾಡ ಅವ್ರ ಬೊಡಿತನಾದ ಸಂಪಾದನೆ ಮನ್ಪೇರು ಒಂಜಿ ರಾತ್ರಿ ಒಂಜಿ ಪಗಲಾನಾಗ ಇಂಚರ 10 ಕೊಟ್ಟಾರ ಸ್ಥಾನ ಕಟ್ಟಾವಿರ ದೇವರೇ ಬತ್ತದ ಕಟ್ಟಾವನಾಡ ದೇವರಿಗೆ ವಾಸ್ತಾಲ ಬುಡ್ಚಾರು ಸರ್ವಾಂತರ ಆರು ಓಲ್ಲ ಉಳ್ಳೇರು ಇದು ಪೂರ ಏರಗನ್ ಪನ್ನಡ ನಂಕ್ ದಾಯನ್ ಪನ್ನಡ ನಮ ಬತ್ತದ ಅವಳು ನಟ್ಟು ನೆಚ್ಚದ ಎನ್ನ ಬೊಡ್ದಿ ಜೋಕ್ಲೆ ಗೆಡ್ಡೆ ಕೊರ್ಲಿ ನಮ್ಮ ಏರಾಡ ರಬ್ಬ ಊರಿಗೆ ಎಡ್ಡೆ ಕೊರ್ಲಿ ಅಂತ ಏರಾಡ ನಟ್ಟುವೇರ ನೆಟ್ಟು ಇತ್ತನಕ್ಕಲ ಆಟ ನಮ್ಮ ಪೂಜಾರ ಲೆಕ್ಕಂತ ನಕ್ಕಲು ನಟ್ಟುವೇರು ನಂಕ ಬೋಡಾದ ನಮ್ಮ ದೇವಸ್ಥಾನ ಕಟ್ಟಾವನಿ ಅಪ್ಪ ಏರು ಕಾಸು ಕೊರೋಡು ಏರು ಕೆಲಸ ಮಾಡ್ಬೋಡು ದೇವರ ನಮ್ಮ ಕೆಲಸ ಮಾಡ್ಬೋಡು ನಿಕ್ಕ ದುಮ್ಮಗ ನಿನ್ನ ಜೋಕ್ಲೆ ಗೆಡ್ಡ ಹೊಡಿತನಾಡ ಬಲ ಎನ್ನ ಸೇವೆ ಮನ್ಪು ಆ ಸೇವೆ ಮನ್ಪುನ ಇತ್ತನಾಡ ಸೇವೆ ಮಂತದ ಇತ್ತನಾಡ ದುಮ್ಮದ ಹೆಚ್ಚಿನ ಕೆಲಸ ಅವು ಹೆಂಗ್ ಬಿಡು ಅವು ಯಾನ್ ಮನ್ಪುವೆ ನೀನು ಓಡಿ ಎತ್ತಾವಡು ಯಾರು ಅಡೆ ಎತ್ತಾವೆ ಅನಿ ರಾಣಿ ಹಬ್ಬಕ್ಕನ ಒಂಜಿ ಉಲ್ಲೇಖ ಮಂತೇರು ರಾಣಿ ಹಬ್ಬಕ್ಕಾಗ ಮೂಕುತ್ತಿ ಒಂಜಿ ಮೂಕುತ್ತಿ ಪೋಡಾಡ 4 ಮೂಕುತ್ತಿ ದೊಯ್ದೊಲಿ ಆ ಮೂಕುತ್ತಿನೇ ದಾಯನಾಡೋಡು ಪಲ್ಲೆ ಅವು ಒಂಜಿ ದೃಷ್ಟಾಂತ ಕೊಟ್ಟಾರ ಸ್ಥಾನ ಆವೋಡು ಆ ಮಲರಾಯನ ಮೂಲ ಉದಿಪನ ಮನ್ಪಡು ಆ ಮಲರಾಯನ ನಂಬಡು ಜನಗಳಿಗೆ ಆ ನಂಬಿಕೆಗೆ ಇಂಬು ತಿಕ್ಕೊಡು ಮಲರಾಯನ ಆಶೀರ್ವಾದ ಪೂರೈಗೆ ತಿಕ್ಕೊಡು ಪನ್ಪು ನಚ್ಚಿನ ಆ ಒಂಜಿ ಐಕೆ ಆ ಒಂಜಿ ಹೆಚ್ಚನ ನಿಮಿತ್ತ ಆ ಒಂಜಿ ನಿಮಿತ್ತಡ್ ಅನಿ ಮೂಕುಂತಿ ದಕ್ಕದು ಬೋಂಡು ಮೂಕುತ್ತಿ ನಾಡೇರೆ ಬರ್ತೇವೆ ಅಂಚ ಹಿಡ್ದವರ 800 ವರ್ಷದ ಬಿರವಡು ಈ ಒಂಜಿ ಕ್ಷೇತ್ರ ಆಂಡು ಅಂಚನೆ ಇತ್ತ ಇದಕ್ಕೆ ಜೀರ್ಣೋದ್ಧಾರ ಅಂತಂದು ನಮದಾಯ ಸೇರ್ದ ಇನ್ನೊಂಜಿ ನಿಮಿತ್ತ ಮಿಗ್ಲೇರ್ದು ಪೂರ ಹಿಡ್ದಲ್ಲ ಸೇರ್ದು ಈ ಕ್ಷೇತ್ರ ಲೋಕಾರ್ಪಣೆ ಅವಡು ನಮ್ಮ ಪೂರೆಲ್ಲ ಈ ಕ್ಷೇತ್ರಕ್ಕೆ ನಮ್ಮದು ಎಂಚನ ಹಾಪುಂಡು ತನು ಮನ ಧನ ಈ ಮೂಜೆಯನ್ನು ಮಾತ್ರ ಕೊರ್ನವರಿಯಾಗ ಪುಣ್ಯಾಗೆ ಧನ ಕೊರದು ಏನು ಇಲ್ಲಲ್ ಗುರುನಾಡ ಪುಣ್ಯ ಇಜ್ಜಿ ದಾಯನ್ ಬನ್ನಾಡ ಪುರ್ತಾಪ ಜತ್ತ ದಾಯನ್ ಬನ್ನಾಡ ಒರೇ ಮಲ್ಲ ಸಾಹುಕಾರ ಇದ್ದಯ್ಯ ಆಗ ಮಸ್ತ್ ಬೇರ ಆಗ ಭಾರಿ ಕಷ್ಟ ಬರೋಂತಂದು ಆಚೆ ಜ್ಯೋತಿಷ್ಯರ ನಡೆ ಪೋಯಿ ಜ್ಯೋತಿಷ್ಯರ ಪಂಡರಿಗೆ
ಈ 48 ದಿನ ಶಿವ ದೇವಸ್ಥಾನಕ್ಕೆ ಹೋದು ಅವಳು ಪೂಜೆ ಕೊರ್ದು ದಿನಕ್ಕೆ ಒಂದು 10 ಪ್ರದಕ್ಷಿಣೆ ಬರೋಡು ಒಂದು. ಈ ಸಾಹುಕಾರಾಗ ಪ್ರದಕ್ಷಿಣೆ ದಿನಾಲ 48 ದಿನ ಪ್ರದಕ್ಷಿಣೆ ಬರ್ಪೋಣ ಜನ ಪುರ್ಸೋತಿಜ್ಜಿ ಆಯ್ತಾದ ಮಂತೆ ಕೆಲಸದ ಇರ್ಲಿತ್ತಿ ನಮಾರಯ ಶಿವ ದೇವಸ್ಥಾನಕ್ಕೆ ಪೋಡು ಅವಳು ಎನ್ನ ಲೆಕ್ಕ ಪೂಜೆ ಕೊರೋಡು 10 ಪ್ರದಕ್ಷಿಣೆ ಬರೋಡು ಒಂದು. ಧನಿಕರು ಬಂದಾಗ ಬಿಡ್ಸಿ ಬಂದ್ಪೇನ ಆ ಸ್ವಾಮಿ ಬಡ್ಡಿ 40 ಆಯೆ ಪೋಯೆ ಪೂಜೆ ಕೊರಿಯೆ ಪ್ರದಕ್ಷಿಣೆ ಬತ್ತಿ. ಪ್ರದಕ್ಷಿಣೆ ಬತ್ತದ 2 ವರ್ಷ ಆನಾಗ ಆಯೇ ದನಿ ಕೆಲಸದ ಆಯೆ ಅಂಚ ನಮ್ಮ ಕಾಸು ಉಂಡು ಪಂಡದು ಕಾಸುಗೊರ್ದು ಮನೆ ಪಂದ ಕುಲು ನೆತ್ತ ಕಾಸದ ಒಟ್ಟಿಗೆ ನಮ್ಮ ಸೇವೆನ ಮಂತ್ರಣ ಮಾತ್ರ, ನಮ್ಮ ಮುಲ್ತ ಚಾಕಿರಿ ಮಂತ್ರಣ ಮಾತ್ರ, ನಮ್ಮ ಕರಸೇವೆ ಮಂತ್ರಣ ಮಾತ್ರ, ಮುಲ್ತ ಗಮನ ಇತ್ತಣ ಮಾತ್ರ ನಂಗೆ ಆ ಫಲ ತಿಕ್ಕೊಂಡು ಪಂಡೊಂದು ಇನ್ನು ಪಾತ್ರ ಅವಕಾಶ ಮಂತುಕೊರ್ನ ಈ ಸಮಿತಿಗೆ ತರೆ ತಗ್ಗಾದ ಬರಿ ಬಗ್ಗಾದ ನಮಸ್ಕಾರ ಅಂತ ದೇನ 2 ಪಾತ್ರೆಯನ್ನು ಉಂಟು ಉಂಟು ಸುಲಮೇಲ ಚಂದ್ರ ಸುಳ್ಳಲ್ ಮೇರೆಗೆ ತುಂಬುಗು ಸದಾನಂದ ಬಂಗೇರ ಒಂದು 2 ಪಾತ್ರೆ ವಿನಂತಿ ಮಂತ್ರ 2 ಪಾತ್ರೆ ಸದಾನಂದ ಬಂಗೇರ ರವೀಂದ್ರ ಶೆಟ್ಟಿ ನಮ್ಮ ಅಲಂಕಾರ ಗುಡ್ಡೆ ಮಲ್ಲರಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಮೇರೆ ಈ ಒಂದು ಸಭೆಯಿಂದ ನಿರ್ಗಮಿಸುವವರೆಗೆ ಮಲ್ಲರಾಯ ದೇವಸ್ಥಾನ ಉಳ್ಳಲ ಪರವಾದ ಸೊಲ್ಮೆ ಸಂದೇಹ ಅಂತಂದ್ರೆ ಮಾತಾ ವಿಘ್ನ ನಾಶ ಮಲ್ಪನ ಲಗ್ನತೂಪಂಚಿನ ಮಹಾಗಣಪತಿ ದೇವರನ್ನ ಅಂಚನೆ ಮಾಗಾಣ ದೇವರ ಅಂಚಿತ್ತಿನ ಶ್ರೀ ಸೋಮನಾಥ ದೇವರನ್ನ ಅಂಚನೆ ಅಪ್ಪ ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರನ್ ಅಂಚನೆ ಮೂರ್ತಿನ ಪರಿವಾರ ದೇವರನ್ನ ಅಂಚನೆ ಈ ಕ್ಷೇತ್ರ ಕೊಟ್ಟಾರ ಸ್ಥಾನದ ಮಲರಾಯನ ಪರಿವಾರ ದೇವರನ್ನ ಪ್ರಾರ್ಥನೆ ಮತ್ತೊಂದು ಈಗ ವೇದಿಕೆ ಅಧ್ಯಕ್ಷರಾಯನ ಸುಂದರ್ ಉಳ್ಳಾಳ್ರೆ ಅರ್ಚಕರೇ ಅಂಜನೆ ಪೂರ ವೇದಿಕೆ ಗ್ರೂಪ್ನ ಗಣ್ಯಾತೀತ ಕನ್ಯರೆ ಮುಮ್ಮ ಕೊಡಪ್ಪ ಜಿತ್ತನ ಅಕ್ಕನಕಲೆ ಅಂಜನೆ ಬಂಧುಲೆ ಬಹುಶಃ ಪ್ರಸ್ತಾವಿಕ ವರದಿಡಿ ಈ ದೇವಸ್ಥಾನ ವಾರೀತ್ಯದ ದುಮ್ಮ ಬೈದಿನ ಒಂದು ಬೆಂದಿಸಿಡಿ ನಾವು ಪೂರ ಕೇಂದ್ರ ಅವನ ಅನ್ಬಿಟ್ಟು ಪಣೇರೆ ಪೋಪುಜಿ ಆಳ ಸುಂದರನ ಬಗ್ಗೆ 2 ಪಾತ್ರವೇ ಅಂದ್ಲೆ ಬಂದಾಗ ಸುಂದರನ್ನೇ ನಮ್ಮ ಈ ಏರಿಯಾವು ಕಾಂಟ್ರಾಕ್ಟರ್ ಮಲ್ತದ್ದು ಬಹಳ ಪುದರಪಡಿಯನಾರು ಅವರ ಜವನಾಟಿಗಡಿ ಮಸ್ತ್ ಹೃದಯ ಶ್ರೀಮಂತಿಗೆ ತಿನ್ನರಾರು ಮಾತ್ರೆಗಳ ಇಜ್ಜಿ ಮಂತಿನಾರು ಹತ್ತಾರು ಅವ್ರನ್ನ ಕೈಟಿ ಎತ್ತು ಸಾಧ್ಯ ಆತು ಸಹಕಾರ ಮಲ್ತಿನ ಒಂದು ಭಾರಿ ಮಲದ್ಸಿ ಬಂತ ವ್ಯಕ್ತಿ ನಾನು ದಯ ಪಂಪಿ ಬಂದಾಗ ಸಾಧಾರಣ ಒಂದು 45 ವರ್ಷದ ಎಂಗ್ಲ ಭಾರತ ಪ್ರೌಢಶಾಲೆ ಮಲ್ಪನಾಗ ಎಂಗ್ಲೆ ಭಾರಿ ಕಷ್ಟ ಮಾದ ದಿಕ್ಕಲ್ಲಿ ಎಂಗ್ಲ ಡೊನೇಷನ್ ಬೋತ್ ಇಜ್ಜಿಂದತ್ತಿ ಮಾತ್ರಲ್ಲದಂತೆ ಸಹಕಾರ ಮಲ್ತಿರು ಅದು ಎಂಗ್ಲ ಮೇನ್ ಆಳೊಂದು ಪಯ ಬಹುಶಃ ಬಾಬ್ ಬಂಗೇರಿಗಾರ ಒಂಚೂರು ಪರಿಚಯ ಇತ್ತಂడి ಎಂಕಾರ ಆತ ಪರಿಚಯ ಇಜ್ಜಾಣ ಅದು ಯಾನಪ್ಪ ಪುರ್ತುಡು ಅಧ್ಯಕ್ಷ ಆಯ್ತಂತ ಬಂದು ಎಂಗ್ಲ ಮಾತು ಒಟ್ಟಿಗೆ ಪೋಯಪ್ಪ ಪೋದು ಆರು ತಿಕ್ಕಿಯರು ಎಂಗ್ಲಿಗೆ ತೆಗೆದು ಒಂಜಿ ಹಸನ ಮಗಳು ಎತ್ತು ಕುಲ್ಲೆಯರು ಒಲ್ತು ಬರ್ತೀನಿ ಎಂಗ್ಲಿ ಉಳ್ಳ ಅವಳು ಬರ್ತೀನಿ ನಮ್ಮ ಊರು ದಕ್ಲಿ ದಾನ ಬರ್ತಾರೆ ಕೇಂದ್ರಿ ಅಂಚ ಉಳಾಯಿ ಪೋಯರಿ ಮಾತ ಕಾಫಿ ಮಾತಂಗ್ಲೆ ಕೊರಿಯರಿ ಬತ್ತಿನ ವಿಷಯಂಗ್ಲಿ ಪಂಡ ಭಾಳ ಸಂತೋಷ ಆಡಿ ಅಂಚ ದಾರ ಒಂಜಿ ಮುಲ ದಾಂತೆ ಎಂಗ್ಲಿ ಆ ಪೊರ್ತುಡು ಒಂದು 5,000 ರೂಪಾಯಿ ಕೊಡ್ತಿನ ಒಂಜಿ ದಾನಿ ತಿನ್ನಡ ಬಹುಶಃ ಸುಮ್ಮನೆ ಆ ದಾನಿ ನೆನಪು ಅಂತ ಬಂದಾಗ ಆ ಪೊರ್ತು ಕಾಸು ನಿಮ್ಮ 5,000 ಬಣ್ಣ ಬಾರಿ ಇಲ್ಲೇ ಕಾಸು ಇತ್ತ ನಂಗೆ ಕೋಟಿಲಿ ಯಾವ್ಜಿ ಕೋಟಿ 0 ತೊಂದು ಕೆಲ ಗೊತ್ತಾವನು ಅದು ಇತ್ತೆ ಆ ಪೊರ್ತದ ಕಾಸು ಆ 5,000 ಗುದ್ದಾಲ ಇತ್ತೆ ಎದ್ದು ಬಿಲೆಪ್ಪು ಪಂಪಿ ಅಂಚಾದಿ ಎಂಗೆಲ್ಲ ಈ ಮಗುವೀರ ಸಮಾಜಡು ಎಂಗಾಳು ಏತು ಸಾಧ್ಯ ಉಂಡು ಆತ ಈ ಕೊಟ್ಟಾರ ಸ್ಥಾನಗೂ ಸಹಕಾರ ಮಲ್ಪುವ ಸಹಕಾರ ಕೊಡ್ತಂಗಿಲಿ ಅಂಚನೆ ಬ್ರಹ್ಮಕಲಶೋತ್ಸವಗಳ ಎಂಗೆಲ್ಲ ಜನಗಳ ಪಂಡಿದು ಎಂಗೆಲ್ಲ ಹಾಪಿನಾತು ಸಹಕಾರ ಕೊಟ್ಟ ಪಂಪಿನ ಭರವಸೆಯನ್ನು ಕೊಡದು ಬಹುಶಃ ಹಬ್ಬಕ್ಕಾಗಿ ಒಲಿನ ಮಲರಾಯೇ ನನಗೆ ಮಾತ್ರೆಗಳ ಒಲಿಯಾಡಿ ಈ ಬ್ರಹ್ಮಕಲಶ ಆಪಿನ ಈ ಸಂದರ್ಭಡು ನಾವು ಮಾತೆಲ್ಲ ಒಟ್ಟಾದಿ ಏಕಸ್ಥರಾದಿ ಇವನ್ ಕಾರ್ಯಕ್ರಮ ಮಲ್ಪಗ ಅಂಚನೆ ನಮ್ಮ ಉಳ್ಳಾರಡು
ಏತು ದೇವಸ್ಥಾನ ಬಂದಾಗ ಮಾತು ಒಂಜೆ ಜಾತಿ ದೇವಸ್ಥಾನ ಇದ್ದಲ್ಲ ನಮ್ಮ ಒಂಜಿ ಎಲ್ಲ ಕಿರು ಮಾತು ಒಂದು ಜಾತ್ರೆ ಒಂಜಿ ಊರು ಜಾತ್ರೆ ಆಪು ನಮ್ಮ ಊರುಡಿ ಅಂಚಾದಿ ಗುರುಕಾರ್ನಾಗಲಿ ಐತೆ ಸಮಿತಿದಾಗಲಿ ಮಾತ್ರ ಆ ಜಾತ್ರೆಗಳ ಬರೋಡು ಅಂಚನೆ ಉಳ್ಳಾಲ್ದಿ ದೇವಸ್ಥಾನ ಜಾತ್ರೆ ಆಪುಡು ಒಂದು ಮಾತ ನಮ್ಮ ದೇವಸ್ಥಾನದಲ್ಲಿ ಒಟ್ಟಿಗೆ ಆರಂಡ ಗುರಿಕಾರ್ನಾಗಲ್ಲ ಆಡಳಿತ ಸಂಸ್ಥೆಗಳು ಒಟ್ಟಿಗೆ ನಾಡ ಬಹುಶಃ ಹಿಂದೂ ಸಮಾಜದ ವಾವನಿ ಭಿನ್ನಾಭಿಪ್ರಾಯ ಬರೋ ಸಾಧ್ಯ ಹೆಚ್ಚು ಮಾತಲ್ಲಿ ಒಟ್ಟಿಗೆ ಆದಿ ನಮ್ಮ ಜಾತ್ರೆ ಆದಾಗ ಮಾತಲ್ಲಿ ಸೇರೋಡು ಅವು ಮಾಡಿ ನಮ್ಮಂಜಿ ಒಗ್ಗಟ್ಟನ್ನು ತುಪ್ಪವನ ಪಿರೋಡು ಅಗತ್ಯ ಉಂಡು ಅಂಚಾದಿ ದೇವರು ಮತ್ತು ನಂಗೆ ಮಾತ್ರ ಇಲ್ಲ ಭಾಗಿಯಾದಿ ಆಯುಷ್ಯ ಆರೋಗ್ಯ ವೃದ್ಧನ ಪಡಿ ಆ ಮಲರಾಯೆ ನನಗೆ ಮಾತ್ರ ಕ್ಷೇಮಕರಡಿ ಶಾಂತಿ ಕೊಂಡು ಬಂದು ಎರಡು ಪಾತ್ರ ಬಂದು ನನ್ನ ಪಾತ್ರ ಉಂಟವೆ ಜೈ ಹಿಂದ್ ಜೈ ಕರ್ನಾಟಕ ವಸುದೈವ ಕುಟುಂಬ ಪನ್ಪಲಕನೆ ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪನ ಭಾವನೆ ಕೆಲಸ ಕಾರ್ಯ ಮಂತೊಂದು ಬರ್ಕ ಅಂದು ಬರೀ ಪೊರ್ಲುಡು ಪಾತ್ರ ಮಂತಿನ ಸದಾನಂದ ಬಂಗೇರು ಮೇರೆಗೆ ಸೊಲ್ಮೇಲೆ ನಾನು ತುಂಬಗೂ ಸಭೆ ಹಿಡ್ದು ನಾ ಇವೊಂಜಿ ಬ್ರಹ್ಮಕಲಶೋತ್ಸವದ ಎಂಚ ಮನ್ಪೊಲಿ ಈ ಕಾರ್ಯಕ್ರಮದ ಪೊರ್ಲು ಎಂಚ ಮನ್ಪೊಲಿ ಪನ್ಪನ ಬಗ್ಗೆ ಸಭೆ ಹಿಡ್ದು ನಿಖಿಲ್ನ ಸಲಹೆ ಇತ್ತಿನ ಒಂಜಿ 2-3 ಜನ ಈ ಒಂಜಿ ಸಂದರ್ಭದ ಸಲಹೆ ಸೂಚನೆ ಕೊರಳಿಂದ ವಿನಂತಿ ಬಂತಂದ್ರೆ ಅಂಜಬೇಲಕನೆ ಗ್ರಾಮ ಚಾವಡಿ ಬಿಲ್ಲವ ಸಂಘದ ಅಧ್ಯಕ್ಷರಂಚಿನ ವಿಜೇತ್ ಪಜೀರ್ ಈ ಒಂಜಿ ಸಂದರ್ಭದ ಉಪಸ್ಥಿತಿ ಅರೆಲ್ಲ ಸ್ವಾಗತ ಮಂತದಲ್ಲೇ ಸಭೆದ ನಿಖಿಲ್ನ ಅಭಿಪ್ರಾಯ ಒಂಜಿ ಸಲಹೆಗಳು ಇತ್ತು ನನ್ನ ದಯಮಂತ ಕೊರಲಿ ಮಾತಾಡಿಗಳ ನಮಸ್ಕಾರ. ಮಲ್ರಾಯ ಕ್ಷೇತ್ರದ ಈ ಒಂಜಿ ಬ್ರಹ್ಮಕಲಶ ಉತ್ಸವದ ಈ ಒಂಜಿ ಸಭೆನಲ್ಲಿತ್ತು ನಾವು ಎಂಕ್ಲಿಗೆ ಮಾತಾಡಿಗಳ ಖುಷಿ ಕೊಡ್ತುಂಡು ಐತೊಟ್ಟಿಗೆ ಮಲ್ಲ ಸಭೆಯಲ್ಲೇ ಸೇರಿದಳು ಸುಂದರಣ್ಣನ ಆಶೀರ್ವಾದ ಮಾತಾತಿಕಗಳ ದುಂಬೆ ಇತ್ತಂಡು ನಮ್ಮ ಪುದರೆಡ್ಲ ಬಕ್ಕ ಮಲ್ರಾಯನ ಪುದರೆಡ್ಲ ಈ ಕಾರ್ಯಕ್ರಮ ಖಂಡಿತವಾದ ಯಶಸ್ವಿ ಆಪುಂಡು ಅಂಚನೆ ಮಾತಾ ಸಂಘ ಸಂಸ್ಥೆದಕ್ಕೆಲ್ಲ ನೆಕ್ ಕೈ ಜೋಡಿಸಾವೇರು ಎಂಕ್ಲೆ ಒಂದು ಒಂಜಿ 2ನೇ ಸರ್ತಿ ಯಾನೊಂಜಿ 30 ವರ್ಷದ ದುಂಬೋರ ಒಂಜಿ ಕಾರ್ಯಕ್ರಮಕ್ಕೂ ತಂದು ಯಾನು 2ನೇ ಕಾರ್ಯಕ್ರಮ ಸರ್ತಿ 2ನೇ ಸರ್ತಿ ಬರ್ಪುಣಿ ಆಂಡಲ ಈ ಕಾರ್ಯಕ್ರಮಡು ಪೂರ್ತಿ ಪಾಲ್ದೊತ್ತನೋಡು ಬಕ್ಕ ನೆಕ್ ಬೋಡಾಪುನಂಚಿನ ಎನರ್ದಾಪುನಂಚಿನ ಬೇಲೆ ಯಾನು ಖಂಡಿತವಾದ ಮಲ್ಪೆ ಅಂಚನೆ ಎಂಕಲ್ನ ಊರ್ದ ತೊಕ್ಕೊಟ್ಟು ಉಳ್ಳಾಲದ ಸಂಘ ಸಂಸ್ಥೆನೂ ಭೇಟಿಯಾದ ಮಾತೆರೇನೆಲ್ಲ ಈ ಒಂಜಿ ಒಗ್ಗಟ್ಟಾಯರೆ ಈ ಒಂಜಿ ಕಾರ್ಯಕ್ರಮದ ಭಾಗವಹಿಸ್ಯಾರೆ ಯಾನೆಲ್ಲ ಈ ಒಂಜಿ ಪಾತ್ರ ವಹಿಸೋಣ ಪಣ್ಣೊಂದು ಎನ್ನರಡು ಪಾತ್ರ ಮುಕ್ತಾಯ ಮಾಡ್ತಾರೆ. ಮಲ್ರಾಯ ದೇವಸ್ಥಾನದ ಕಾರಣಿಕೆಯನ್ನು ತುಂಬ ಕೇಳಿದ್ದೇವೆ. ನಾವು ಕೊಂಕಣಿ ಕಮ್ಯುನಿಟಿಯವರು ಮೂಲತಃ ಗೋವಾ ನಮ್ಮ ಮೂಲಸ್ಥಾನ ಇರುತ್ತೆ. ಗೋವಾದಿಂದ ನಾವು ಈ ವಲಸೆ ಬಂದಿರೋದು ಈ ಕಡೆ ಮಂಗಳೂರು ಮತ್ತು ಬೇರೆ ಬೇರೆ ಕಡೆ. ಯಾಕಂದರೆ ನಿಮಗೆಲ್ಲ ಗೊತ್ತಿದೆ ಆ ಟೈಮಲ್ಲಿ ಪೋರ್ಚುಗೀಸ್ ನಮ್ಮದು ಅವರೆಲ್ಲ ಸಮಸ್ಯೆ ಮಾಡುವಾಗ ನಾವು ಅವರ ಜಾಗವನ್ನು ಬಿಟ್ಟು ನಾವು ಬೇರೆ ಬೇರೆ ಕಡೆ ಸ್ಪ್ರೆಡ್ ಆಗಿದ್ದೇವೆ. ಅದೇ ರೀತಿ ನಮ್ಮ ಕೆಲವು ಕುಟುಂಬದವರು ಮುಂಚೆ ಇಲ್ಲಿ ಉಳ್ಳಾಲದಲ್ಲಿ ಬಂದು ನೆಲೆಸಿದ್ದಾರೆ. ಹಾಗೆ ಉಳ್ಳಾಲದ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಮತ್ತು ಅದೇ ರೀತಿ ನಮ್ಮ ಇಲ್ಲಿ ಇರುವ ಸುತ್ತಮುತ್ತಲು ಇರುವ ಎಲ್ಲ ದೇವಸ್ಥಾನದ ಸಾಧಾರಣ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಾವೆಲ್ಲ ನಮ್ಮ ಒಂದು ಏನಿದೆ ನಮ್ಮ ಸೇವೆಯನ್ನು ನಾವು ಸಲ್ಲಿಸ್ತೇವೆ. ಹಾಗೆ ಈ ನಮ್ಮ ಬ್ರಹ್ಮಕಲಶೋತ್ಸವ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಕಡೆಯಿಂದ ನಾವು ತನು ಮನ ಮತ್ತು ಧನ ಸಹಾಯವನ್ನು ಮಾಡ್ತೇವಂತ ಈ ಮೂಲಕ ಹೇಳ್ತೇನೆ. ಧನ್ಯವಾದ. ಮಾತು ಅಲ್ಪ ಒಂಜಿ ಶಕ್ತಿ ಬರ್ಪಣ ತಂದೆ ಒರಿಯರದು ಹೋ ಕೆಲಸ ಆಪುಜಿ ಅಂಚಾಯ ನಡೆದವರ ನಮ್ಮ ಜಾತಿ ಮತ ಭೇದ ಮಾತಾಬಿಡ್ದು ನಮ್ಮನೆ ಬಂದ್ಬಿಡು ಒಂದೇ ಭಾವನೆ ಮಾತೆಲ್ಲ ಸೇರಿದು ಎಲ್ಲ ಜಾಪಂಚಿನ ಆ ಒಂಜಿ ಮಹಾ ಕೆಲಸಗೂ ಮಾತೆಲ್ಲ ಕೈ ಜೋಡಿಸೋದು ಮಾತೆಲ್ಲ ಪುಗೇಲು ಕೊಡ್ದು ನಮ್ಮ ಈ ಕೆಲಸ ಯಶಸ್ವಿ ಆದ ನಂಗೆ ಆ ಮಲ್ರಾಯ ಮಾತೆಗಳ ಅನುಗ್ರಹ ಮಾಡ್ಪಾಡು ಅಂಚನೆ ಎಂಕಲ್ನ ಸಮಾಜದ್ದು ಎಂಕಲ್ನ ಏತು ಸಾಧ್ಯ ಉಂಡು ಆತ ಎಂಕಲ್ನ ಸಹಕಾರ ಕೊಡ್ಕೊಂಡು ಈ ಮೂಲಕ ನಾನು ಭರವಸೆ ಕೊಟ್ಟೆ. ನಗ ತಿರ್ತಡು ಕುಲ್ದಿನಗಳ ನಿಗಲು ಸಲಹೆಕೆಂಡ ಏರ್ಲ ಕೊರ್ಪುಜಿ ದಾಯಪನ್ನಾಗ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಮಲ್ತಿನಂಚಿನ ಓ ನಿರ್ಧಾರ ಉಂಡ ಐಟು ಮಾತೆರ್ಲ ಭಾಗಿಯಾದ ಬರ್ಪಿ ಅವು ಅತ್ತಂದ ಏರ್ಲ ಒಂಜಿ ಸೂಚನೆ ಕೊರ್ಪಿನಂಚಿನ ನೆಟ್ಟಿಜಿ ದಾಯಪನ್ನಾಗ ಅಕಲ್ನ ಒಂಜಿ ಆ ಬ್ರಹ್ಮಕಲಶೋತ್ಸವ ಸಮಿತಿ ಉಂಡು ನಿಖುಲ್ ದಾದ ನಿರ್ಣಯ ದೇತನುವಾರ ಆ ನೆಟ್ಟು ನಮ್ಮ ಸಾರ್ವಜನಿಕವಾದ ಭಾಗವಹಿಸಿನ ಪನ್ನ ನಿಖಲ್ನ ಒಂಜಿ ಚೌಕಟ್ಟು ಇಂಚಿಂಚ ಮಲ್ಪುಗ ಇಂಚಿಂಚ ಮಲ್ ನಿಖಿಲ್ ಒಂಜಿ ಡಿಸೈಡ್ ಮಲ್ತು ಉಪ್ಪುವಾರು ಆ ನೆಟ್ಟು ನಮ್ಮ ಐಟು ಸೇರೊಂದು ಮಲ್ತೊಂದು ಪೋಪಿನಿ ಇನಿ ದಾಯೆ ಪನೊಂದಲ್ಲಿ ವನ್ನಾಗ ಪೂರ ಕ್ಷೇತ್ರ ಲಂಚನಿ ಪಂಡ ಐಕ್ ಪಿದೆ ತಿರ್ತುಕುಲ್ನಾಗಲು ಏರ್ಲ ಪಾತೇರು ಜೇರು ಪಂಡ ಸಲಹೆ ಸೂಚನೆ ಕೊರ್ಪಿನಾಗಲು ಭಾರಿ ಕಮ್ಮಿ ದಾಯ ಪನ್ನ ಐಕ್ಲು ಕ್ಷೇತ್ರಡು ಒಂಜಿ ಐಕ್ ಒಂದು ಮಲ್ತದು ಉಪ್ಪುವಾರು
ನಿಕಲ್ನೊಟ್ಟಿಗೆ ಖಂಡಿತವಾದ್ಲ ಎಂಗಳೊಟ್ಟಿಗೆ ಸೇರೊಂದು ಖುಷಿ ಅವನು ದಾಯ ಬನ್ನಾಗ ಯಾನ ನಮ್ಮ ಇಡೀ ಉಳ್ಳಾಲ ಕ್ಷೇತ್ರಡು ಒರೆದಿದ್ದಿನ ಗಾಲಿ ರಡ್ಡೆ ದೇವಸ್ಥಾನ ಒಂಜಿ ನಮ್ಮ ಶ್ರೀಕರ್ಕಿನ ಉಳ್ಳೇರು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಎಲ್ಲ ಒಂದುಲ ಒಂಜಿ ಜೀರ್ಣೋದ್ಧಾರ ಆಪಿನಂಚಿನಂಜಿ ಒರಿದಿನ ಒಂಜಿ ಕ್ಷೇತ್ರ ಬಂಡ ನಿತಿನ ನಡೆ ಆಪಲ ಪನಂದುತ್ತೆ ದಾಯಗ ಒಂಜಿ ನಮ್ಮ ಒಟ್ಟಿಗೆ ಸೇರಿದ ಒಂಜಿ ಕ್ಷೇತ್ರ ಒಂಜಿ ಮಲ್ರಾಯ ದೇವಸ್ಥಾನ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುಗ ನಿಕನೊಟ್ಟಿಗೆ ನಮ್ಮ ಉಲ್ಲ ದಾಯಪನ್ನಾಗಿ ಇಡೀ ಹಿಂದೂ ಸಮಾಜದ ಒಂಜಿ ಮುಂಚೂಣಿತ್ತಿನಂಚಿನ ಒಂಜಿ ಸಮಾಜ ಆ ಸಮಾಜದೊಟ್ಟಿಗೆ ಇಡೀ ಹಿಂದೂ ಸಮಾಜ ಉಂಡು ಮನಪಿನ ನಿಗಲ್ಲೆಗೆ ತೆರಿಪ ಒಂದು ದಯಮಲ್ತ ನಿಕ್ಕಲು ಹೆಂಚಿನ ನಿರ್ದೇಶನ ಗೊರ್ಪರ ಆ ನಿರ್ದೇಶನೋಡು ಎಂಗಳು ನಿಗನೊಟ್ಟಿಗೆ ಭಾಗಿಯಪ್ಪ ಪ್ರತಿಯೊಂದು ತನು ಮನ ಅದನೊಟ್ಟು ಎಂಗಳು ನಿಗನೊಟ್ಟಿಗೆ ಉಲ್ಲ ದಯಮಲ್ತದ್ದು ಈ ಕ್ಷೇತ್ರ ಕುಡಾದ್ಲ ಇಂಪ್ರಾವಡು ದಯಪನ್ನಾಗ ಒರಿದಿನ ಒಂದೇ ಕ್ಷೇತ್ರ ನಮ್ಮ ಉಲ್ಲಾಲಡು ಒಂಜಿ ಜೀರ್ಣೋದ್ಧಾರ ಒಂದಿ ನಂಚಿನ ಇನಿ ಒಂಜಿ ಮಾತೆರ್ಲ ಬರ್ತದೆ ಈ ಕ್ಷೇತ್ರಡು ಮಾತ ಇಡೀ ಭೇದ ಭಾವ ಬುರ್ದು ಇನಿ ಮಾತೆರಲ್ ನಿಗಳು ಲೇದಾರು ಇಂಚಿನ ನಮ್ಮ ಈ ಜಾಗೆಗೆ ಇಂಚಿನ ಒಂದು ಬೋರ್ಡ್ ದಯ ಬನ್ನಾಗ ಇಜ್ಜಿ ಬಂದ ನಮಗೆ ಇಮೆಟ್ ಬದುಕರೆ ಬಾರಿ ಕಷ್ಟ ಉಂಡು ನಮ್ಮ ಮಾತೆರ್ಲ ಒಟ್ಟಿಗೆ ಸೇರುಂಡು ಇಡೀ ಹಿಂದೂ ಸಮಾಜ ನಿಗಲೊಟ್ಟಿಗುಂಡು ದಯ ಮಲ್ತದ್ದು ನಿಗಲು ದುಂಪೋಲೆ ನಿಗನೊಟ್ಟಿಗೆ ಎಂಗುಲ್ಲ ಬಂಡಿಕೊಟ್ಯ ಮಲರಾಯ ದೇವಸ್ಥಾನ ಕೊಟ್ಟಾರ ಸ್ಥಾನ ದೈತ ಒಂಜಿ ನಿಜವಾದ ನಮ್ಮ ತಪ್ಪು ಅರ್ಥ ಮಲ್ಪನತ್ ನಮ್ಮ ನಿಜವಾದ ದೇವಸ್ಥಾನ ಉಂಡು ಇದು ಮಲ್ಪುನ ನಮ್ಮ ಭಂಡಾರದ ಇಲ್ಲಿಗೆ ನಮಗೆ ಅನಾನುಕೂಲ ಇತ್ತಿನ ಸಂದರ್ಭಡು ಅವೊಂಜಿ ಜಾಗನ ನಮ್ಮ ಅಧ್ಯಕ್ಷರನ್ನ ಒಂಜಿ ಅನ್ನ ಪ್ರಯತ್ನೋಡು ನಮ್ಮ ಆ ಜಾಗನ ಒಂಜಿ ಇರ್ತದೆ ಐಟಿ ಇತ್ತೆ ಒಂಜಿ ಭಂಡಾರದ ಇಲ್ಲಿ ಮಲ್ಪುನ ಬಂದು ನಮ್ಮ ಪಿದಾರ್ದ ದೈವದ ಇಚ್ಛೆ ಇಂಚ ಉಂಡು ಅಭಿಪ್ರಾಯ ಆ ಕೆಲಸ ಅವೊಂದುಂಡು ಈ ಕೆಲಸಗೂ ಮಾತೆಲ್ಲ ಕೈಗೂಡುಂಡ ನಾವುದಲ್ಲ ಮಲ್ಲ ಸಂಗತಿ ಆಯ್ತು ಮಾರ್ಚ್ 28 ಈ ಮೂಜಿ ದಿನಕ್ಕೆ ನಮಗೆ ದಿನಾಲ ತೆಗೆದುಂಡು ಆ ಪೊರ್ತುಡು ನಮ್ಮ ಒವೇ ಒಂಜಿ ಎಲ್ಲಿಯ ಮಲ್ಲ ತಪ್ಪು ಆದಿತ್ತಿನಲ್ಲಿ ನಮ್ಮ ಮಾತೆಲ್ಲ ಒಟ್ಟು ಸೇರುವಂಗ ಒಟ್ಟು ಸೇರಿದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ಪಗ ದಾಯಪಂಡ ಇಂದು ಬಾರಿ ಪಿರಾಕದ ದೇವಸ್ಥಾನ ಇತ ಒಂಜಿ ಪಾತೆರ ಬತ್ತಂಡು ಅಂಡ್ ತಪ್ಪು ಕಲ್ಪನೆ ಮಲ್ಪುಡ್ಸಿ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಎಲ್ಲ ಮಲ್ಲರಾಯ ದೇವಸ್ಥಾನ ಎಲ್ಲ ಬಾರಿ ಪಿರ ಬರ್ತುಂಡು ಬಂದು ನಿಜವಾದ ಐತ ಉಳೈದ ಗುಟ್ಟ ಏರೆಗ್ಲ ಗೊತ್ತಿಜ್ಜಿ ಈತ ಮತ್ತು ನಿರ್ಮಾಣ ಆಂಡ್ ಆತ ಜಿಂದಿಜ್ಜಿ ಆಡಂಬರ ಇಜ್ಜಾಂಡ್ ಪೊರ್ಲುಡೆ ಆಪಿನ ಕೆಲಸ ಹೆಂಚಿನ ಉಂಡು ಅವಿನ ಪೊರ್ಲುಡೆ ಮಲ್ತೊಂದು ಬೈದೇರ್ನದು ಹಿರಿಯಾಕಲು ಈತ ಇನ್ನು ನಮ್ಮ ಸುಂದರ ಉಳ್ಳಾಲರ ಅಧ್ಯಕ್ಷತೆ ಮಾತೇರಲಾರು ಒಟ್ಟು ಮಲ್ತೊಂದು ಪೊರ್ಲುಡೆ ದಾಯಪಂಡು ಆಡಂಬರ ಇಜ್ಜಂದ ಆತು ಪೊರ್ಲುಡೆ ಮಲ್ತೊಂದುಲ್ಲೇರು ಇನ್ನು ಅವೇ ಅರ್ನನೇ ಒಂಜಿ ಪ್ರಯತ್ನ ನೋಡಿ ಇನ್ನು ನಮಕ್ ಭಂಡಾರದ ಇಲ್ಲಿಗೆಲ್ಲ ಒಂದು ಅವಕಾಶ ತೆಗೆದು ಆ ಜಾಗ ಏರ್ನ ಕೈಗೆ ಪೋಪಿನಂಚಿನ ಜಾಗನ ನಮ್ಮ ಒಂಜಿ ಕ್ರಯ ಗುತ್ತೆ ತೊಂದು ಅವೀಟು ಇದು ಭಂಡಾರದ ಇಲ್ಲ ನಮ್ಮ ಮಲ್ತೊಂದು ಉಪ್ಪುನಂಚಿನ ನಮ್ಮ ಈಟು ಜನಕ್ಕೆ ಸೇರ್ಪಾದ ಈ ಒಂಜಿ ಕೆಲಸಗೂ ಮಾತೇರಿಲ್ಲ ಒಟ್ಟು ಮಲ್ಪವನಂಚಿನ ಒಂಜಿ ಸಾಮರ್ಥ್ಯ ಇತ್ತನ್ನು ಪಂದಾಂಡ ನಮ್ಮ ಸುಂದರಣ್ಣನ ಮುಖಾಂತರ ನಮ್ಮ ಮಾತೇರಲ್ಲ ಪ್ರಯತ್ನ ಬರ್ತೀನಿಟ್ಟು ಇಡಮುಟ್ಟದ ಕೆಲಸ ಕಾರ್ಯ ನಡೆದುಕೊಂಡು ನನ್ನ ಲಾಸ್ಟದ ಕಾರ್ಯಕ್ರಮ ನಮ್ಮ ಬ್ರಹ್ಮಕಲಶದ ಆ ಬ್ರಹ್ಮಕಲಶಗೂ ನಮ್ಮ ಮಾತ ಈ ನಮ್ಮ ನೆರೆಕೆರೆಟೀತಿನ ಏತೋ ದೈವಸ್ಥಾನಗಳು ಉಪ್ಪು ಅಂಚೆನೆ ಸಂಘ ಸಂಸ್ಥೆಯಲ್ಲುಪ್ಪು ಅಂಚೆನೆ ನಮ್ಮ ಪರಿಸರದ ಕೊಲು ನಮ್ಮ ಮಾತೆಲ್ಲ ಸೇರಿದು ನಮ್ಮ ದಾದ ಆವಡೊಂದು ಪಂಪಿನ ತೆರೆಯೊಂದು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಮಲ್ತೊನ್ಗ ಪಂಡು ಯಾನು ನಿಗಳ ಮಾತೇಡಲ್ಲ ಒಂದು ವಿನಂತಿ ಮಲ್ತೊಂದಿಲ್ಲ ದಿನ ಮುಟ್ಟ ಬತ್ತಂಡು ಜನವರಿ 4ನೇ ತಾರೀಕು ಬತ್ತಂಡು ಹಣ ರಡ್ಡು ನಡು ತೆಗೊಂಡು ನಂಗೆ 2 ತಿಂಗಳು ಮಾತ್ರ ಆ 2 ತಿಂಗಳು ನಮ್ಮ ಕೆಲಸ ಕಾರ್ಯವನ್ನು ಪೂರ್ಣ ಮಾಡ್ತದೆ ಈ ಒಂದು ಕ್ಷೇತ್ರದ ಪುದರನ್ನು ಒರಿಪಾದ ಕೊರ್ಕ ಪಂಡದು ಪಿರಾಕದ ಪುದರ್ ನಮ್ಮ ಏಪಲ ಒರಿಪಾವಡು ಒಂಜಿ ಗಾದೆಲ್ಲ ಉಂಡು ದುಂಬು ಬತ್ತಿನ ಕೆಬೀರ್ದು ಬೊಕ್ಕ ಬತ್ತಿನ ಕೊಂಬುಗೂ ಜಾಸ್ತಿ ಒಂಜಿ ಮರ್ಯಾದೆ ತಿಕ್ಕೊಂಡು ಬಂದು ಅಂಡ್ ನಮ್ಮ ಪಿರಾಕದ ಬತ್ತಿನ ದೇವಸ್ಥಾನ ಮರಪಂದೆ ಪೊರ್ಲುಡೆ ಕೊಂಜಿ ಕೆಲಸ ಮಲ್ಪಂಜಿ ಸಹಕಾರ ಕೊಡ್ದು ಆ ಕೆಲಸ ಪೊರ್ಲುಡೆ ಮಲ್ಪಾಗ ಬಂದು ಪಂದೊಂದು ಈಗ ಮಾತೆಲ್ಲ ನನವರಕ್ಕೆ ಏನೊಂದು ಎನ್ನ ಪಾತ್ರ ರುಚಿಕೆರಿ ಒಂದು ಮೂರು ಸೇರಿದಿನ ಮಾತೆರೆಗಳ ನಮಸ್ಕಾರ ಮಂತೊಂದು ಕೊಟ್ಟಾರ ಮಲ್ಲರಾಯ ಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ಆವೊಂದುಂಡು ಐತ ಪೂರ್ವಭಾವಿ ಸಭೆ ಬ್ರಹ್ಮ ಕೆಲಸದ ಪೂರ್ವಭಾವಿ ಸಭೆ ಇನಿ ಲೇದರ್ ಅಂಚಾದು ಆ ಕಾರ್ಯಕ್ರಮಗೂ ಈ ಸೇರಿದ ಜನಕ್ಕಲ್ನ ಹಿಂದೇನೆ ಎಂಕ್ಲೆಗೆ ಒಂಜಿ ಬ್ರಹ್ಮ ಕೆಲಸ ಎಡ್ಡೆ ಹಾಕೊಂಡು ಪಂಪ ಒಂಜಿ ಬೈದನು ಅಂಚಾದು ಈ ಕಾರ್ಯಕ್ರಮಕ್ಕೂ ಮಾತೆರಲ ಸಹಕಾರ ಮಂತದು ಐಕ್ ಬಡಿತಿನ ವ್ಯವಸ್ಥೆಗೆ ಬ್ರಹ್ಮ ಕೆಲಸಕ್ಕೆ ಬಡಿತಿನ ವ್ಯವಸ್ಥೆಯನ್ನು ಮಾತೆರಲ್ಲ ಒಟ್ಟು ಕೂಡಿಸ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ಪಡು ಪಂಡದೆ ಕೆಲವೊಂದು ಅಂಚನೆ ಎಂಕಲ್ನ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಅಂದೆತ ಪರವಾದ ಎಂಕಲು ದೇಣಿಗೆಲ್ನ ಕೊರ್ತ ನನಲ ಎಂಕಲು ಈ ಕಾರ್ಯಕ್ರಮಕ್ಕೂ ಎಂಕಲು ಶಕ್ತಿ ಮೀರಿದ ಎಂಕಲು ಪ್ರಯತ್ನ ಮನ್ಪ ಪಂಡದ ಪನೊಂದು ಈ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಅವಾರ್ಡ್ ಪೂರ ಕಾರ್ಯಕ್ರಮ ಎಡ್ಡೆ ಅವಾರ್ಡ್ ಪಂಡದ ಪನೊಂದು ಈ ಎನ್ನ ಪಾತ್ರ ಸೋಮನಾಥ್ ದೇವರಿಗೆ ವಂದಿಸ್ತಾ ನಾವು ಆರಾಧಿಸುವಂಥ ಲಕ್ಷ್ಮೀನರಸಿಂಹ ದೇವಸ್ಥೆಗೆ ಸಾಷ್ಟಾಂಗ ಮಾಡುತ್ತಾ ಇಲ್ಲಿ ಈ ಕ್ಷೇತ್ರದಲ್ಲಿ ಕೊಟ್ಟಾರ ಕ್ಷೇತ್ರದ ಮಲ್ಲರಾಯನಿಗೆ ವಂದಿಸುತ್ತಾ ನಾನು 2 ಮಾತುಗಳನ್ನು ಹೇಳ್ತೇನೆ.
ನಾನು ನನ್ನ ಸಣ್ಣತನದಿಂದ ಬಾಲ್ಯದಿಂದಲೂ ನೋಡ್ತೇನೆ. ಉಳ್ಳಾಲದಲ್ಲಿ ಬಹಳಷ್ಟು ದೇವಸ್ಥಾನಗಳು ಜೀರ್ಣಾವಸ್ಥೆಯಲ್ಲಿತ್ತು. ಪ್ರಥಮವಾಗಿ ನಾನು ನೋಡಿದರಲ್ಲಿ ನಮ್ಮ ದೇವಸ್ಥಾನದ ಎದುರುಗಡೆ ಇರುವ ವೀರಭದ್ರ, ಅದು ಜೀರ್ಣಾವಸ್ಥೆ ಅಂತ ಹೇಳಿದರೆ ಪೂಜೆ ಸಹ ಆಗ್ತಿರಲಿಲ್ಲ. ಅಂಥ ಒಂದು ಪರಿಸ್ಥಿತಿಯಲ್ಲಿ ನಾವು ಉಳ್ಳಾಲದಲ್ಲಿ ನಮ್ಮ ಎಲ್ಲರಿಗೂ ಈಗಿನ ಈ ಎಲ್ಲ ಜನಾಂಗದ ಈಗ ನಮಗೆ ಒಂದು ಭಾಗ್ಯ. ಯಾಕೆಂದರೆ ಉಳ್ಳಾಲದ ಸಾಧಾರಣ 90-95% ದೇವಸ್ಥಾನ ಒಂದೊಂದು ಸಲ ಅಲ್ಲ, ಎರಡೆರಡು ಸಲ ಬ್ರಹ್ಮಕಲಶ ಆಗಿದೆ. ನಾನು ಭಾಳಷ್ಟು ಸಭೆಯಲ್ಲಿ ಹೇಳಿದ್ದೇನೆ. ಭಗವತಿ ದೇವಸ್ಥಾನ ನಾನು ಸಣ್ಣದಿರುವಾಗ ನೋಡಿದ್ದೇವೆ. ನಮ್ಮ ಮನೆ ಕುಲದೇವರು ನಾವು ಭಗವತಿ ನೋಡಿದ್ದೇವೆ. ಹೇಗಿತ್ತು, ಈಗ ಹೇಗೆ ಆಗಿದೆ. ಅವರ ಭಂಡಾರ ಮನೆ ಅಥವಾ ದೈವ ಇದು ನಡಾವಳಿ ನಡೆಯುವ ಮನೆ ಹೇಗೆ ಆಗಿದೆ. ಎರಡೆರಡು ಸಲ ಜೀರ್ಣೋತ್ಸವ ಆಗಿದೆ, ಧ್ವಜಸ್ತಂಭ ಆಗಿದೆ. ಹಾಗೆ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಎರಡೆರಡು ಸಲ ಜೀರ್ಣವಾಗಿ ಆಗಿದೆ, ಬಂಗಾರದ ಮುಖ ಆಗಿದೆ. ಉಳ್ಳಾಲ್ತಿ ಧರ್ಮ ಕ್ಷೇತ್ರ ಸಹ ಎರಡೆರಡು ಸಲ ಜೀರ್ಣೋದ್ಧಾರವನ್ನು ನಾವು ನೋಡಿದ್ದೇವೆ. ಇದು ನಮ್ಮ ಭಾಗ್ಯ. ಯಾಕೆಂದರೆ ನಾವು ಸಣ್ಣದಿರುವಾಗ ಬ್ರಹ್ಮಕಲಶ ಅನ್ನುವ ಶಬ್ದವೇ ಕೇಳಿರಲಿಲ್ಲ. ಈಗಿನ ಕಾಲದಲ್ಲಿ ನಮ್ಮ ಈ ಭಾಗ್ಯದಲ್ಲಿ ನಾವೆಲ್ಲ ಅಲ್ಲಲ್ಲಿ ಬ್ರಹ್ಮಕಲಶ ಆಗ್ತಾ ಇದೆ. ದೇವರು ನಮ್ಮ ಉಳ್ಳಾಲ ಗ್ರಾಮಕ್ಕೆ ಆಶೀರ್ವಾದ ಮಾಡಿದ್ದಾರೆ ಅಂತ ಹೇಳ್ಬೋದು. ಈಗ ಭಾಳಷ್ಟು ಜನ ಉಲ್ಲೇಖ ಮಾಡಿದ್ದಾರೆ. ಒಂದು ಭಾಗ್ಯ ಅಂದರೆ ಒಂದು ಮಲ್ಲರಾಯ, ಒಂದು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ 1920ರಲ್ಲಿ ನಮ್ಮ ಅಜ್ಜನ ಕಾಲದಲ್ಲಿ ಆಗ ಶಿಲಾಮಯ ಗರ್ಭಗುಡಿಯಾಗಿತ್ತು. ಈಗ ಸ್ವಲ್ಪ ಅಜೀರ್ಣಾವಸ್ಥೆಯಲ್ಲಿ ಕಂಬಗಳೆಲ್ಲ ಮರ ಎಲ್ಲ ಹಳೆಯದಾಗಿದೆ. ನಮ್ಮ ದೇವಸ್ಥಾನಕ್ಕೆ ಸಹ 800 ವರ್ಷ ಇತಿಹಾಸ ಇದೆ. ಆದರೆ ನಾವು ಬರುವ ಮೊದಲು ಅಲ್ಲಿ ಒಂದು ಗಣಪತಿ, ಉದ್ಭವ ಗಣಪತಿ ಮತ್ತು ಒಂದು ರಕ್ತೇಶ್ವರಿ ಗುಡಿ ಇತ್ತು. ನಮ್ಮ ಹಿರಿಯರು ಗೋವಾದಿಂದ ಬರುವಾಗ ಲಕ್ಷ್ಮೀ ನರಸಿಂಹ ಮತ್ತು ಶಾಂತಾದುರ್ಗ, ವಿಜಯದುರ್ಗ ತಂದು ಪ್ರತಿಷ್ಠೆ ಮಾಡಿ ನಾವು ಇಷ್ಟದಂಗ ಪೂಜೆ ಮಾಡ್ತಾ ಇದ್ದೇವೆ. ಅದೊಂದು ಈಗ ಪುನರಪಿ ಜೀರ್ಣೋದ್ಧಾರ ಆಗಿದೆ. ಎಲ್ಲ ಪ್ಲ್ಯಾನ್ ವ್ಯವಸ್ಥೆ ಎಲ್ಲ ಆಗಿದೆ. ನಮ್ಮ ಗುರುಗಳು ಎಲ್ಲ ಅದಕ್ಕೆ ವ್ಯವಸ್ಥೆ ಮಾಡಿದ್ದಾರೆ. ಈಗ ಸ್ವಲ್ಪ ಒಂದು ಜಾಗದ ನಮಗೆ ಒಂದು ಸ್ವಲ್ಪ ವಿಸ್ತಾರವಾದ ಜಾಗ ಬೇಕು. ಅದಕ್ಕೆ ಒಂದು ಮನವಿ ಮಾಡಿದ್ದೇವೆ. ಅದು ಆದ ತಕ್ಷಣ ನಮ್ಮ ದೇವಸ್ಥಾನ ಸಾಧಾರಣ ಅಂದಾಜು ಒಂದು 12-15 ಕೋಟಿ ರೂಪಾಯಿ ಆಗ್ಬೋದು. ಅಷ್ಟೊಂದು ಇದರಲ್ಲಿ ನಾವು ಪ್ಲ್ಯಾನಿಂಗ್ ಮಾಡ್ತಾ ಇದ್ದೇವೆ. ಈಗ ಊರಿನ ಎಲ್ಲ ಸಮಸ್ತ ಜನರ ಪ್ರಾರ್ಥನೆಯಲ್ಲಿ ನಾವು ದೇವಸ್ಥಾನ ಆಗಲಿ. ಯಾಕೆಂದರೆ ದೇವರದೊಂದು ಇದುಂಟು, 10 ಜನ ಸೇರಿ ಒಂದು ಕಡೆ ಪ್ರಾರ್ಥನೆ ಮಾಡಿದ್ದರೆ ಅದು ಫಲಿಸ್ತದೆ ಅಂತೇಳಿ ಈಗ ಬಹಳಷ್ಟು ಜನ ಉಲ್ಲೇಖ ಮಾಡಿದ್ದಾರೆ. ಮಲ್ಲರಾಯ ಮತ್ತು ಲಕ್ಷ್ಮೀ ನರಸಿಂಹ ತಮ್ಮೆಲ್ಲರ ಪ್ರಾರ್ಥನೆಯೊಂದಿಗೆ ಈ ಮಲ್ಲರಾಯ ಸಹ ಈ ಲಕ್ಷ್ಮೀ ನರಸಿಂಹ ದೇವರ ಜೀರ್ಣೋದ್ಧಾರ ಆಗಲಿ. ಮಲ್ಲರಾಯ ಇನ್ನೊಂದು 2 ತಿಂಗಳಲ್ಲಿ ಬ್ರಹ್ಮಕಲಶ ಆಗ್ತಾ ಉಂಟು. ಈ ಬ್ರಹ್ಮಕಲಶದಲ್ಲಿ ಭಾಗಿಯಾದವರಿಗೆ ತನು, ಮನ, ಧನ ಅವರಿಂದ ಏನು ಸಾಧ್ಯ ಉಂಟು. ಕೆಲವರಿಗೆ ಧನ ಕೊಡಲಿಕ್ಕೆ ಸಾಧ್ಯ ಇಲ್ಲ. ಅವರು ತನುಮನವನ್ನು ಅರ್ಪಿಸಿ ಇದರ ಕಾರ್ಯದಲ್ಲಿ ಭಾಗಿಯಾಗಿ ಆ ದೇವರು ಮಲ್ಲರಾಯನು ನಮ್ಮ ಮನೆಯಲ್ಲಿ, ಎಲ್ಲರ ಮನೆಯಲ್ಲಿ ಸುಖ, ಶಾಂತಿ, ಸಂತತಿ, ಸಂಪತ್ತಿ, ಸಮೃದ್ಧಿ ನೆಲೆಸಿ ನಮ್ಮ ಇಡೀ ಉಳ್ಳಾಲ ಗ್ರಾಮವು, ಇಂದು ಸಮಾಜವು ಒಳ್ಳೆಯದಾಗಿ ಉತ್ತರೋತ್ತರ ಅಭಿವೃದ್ಧಿ ಆಗಲಿ ಅಂತೇಳಿ ಆ ಎಲ್ಲ ದೇವರಲ್ಲಿ ಪ್ರಾರ್ಥಿಸಿ ನಾನು 2 ಮಾತನ್ನು ಮುಗಿಸ್ತೇನೆ.